For Indian Airforce join our the reason 1962 China War ಆನಾಗ ಯಾನು 8th ಸ್ಟ್ಯಾಂಡರ್ಡ್ ಅದನ್ನೊಳ್ಳೆ ದೇಶದ ಇಟ್ ವಾಸ್ ಆಲ್ಮೋಸ್ಟ್ ಡಿಫೀಟ್ ಓನ್ಲಿ ಎಂಕ್ಲೊಂದು ಪೋಖ್ರಿ ಜಾಸ್ತಿ ಇಲ್ಲ ಅಡಿತೀನಿ ಇಂಚ ಮಕ್ಕಳಿಗೆ ಒಂತೆ ಜಾಸ್ತಿ ಬೊಕ್ಕಲ ಆ ಥ್ರಿಲ್ ಉಪ್ಪುಂಡು ರೀಸೆಂಟ್ ಆದೊಂಜಿ ಕುಡ್ಲಾಡೊಂಜಿ ಇಶ್ಯೂ ಅಂಡ್ ನೆಲ್ಲಿ ದಡಿ ಗುತ್ತದ ಸೋಷಿಯಲ್ ಮೀಡಿಯಾಡ್ ವಾಯ್ಸ್ ರೈಸ್ ಮಲ್ಪಾರ್ ಎನ್ನ ಜಿಯೋ ಬೋರ್ಡ್ ಅಂಡಲ ನೆಲ್ಲಿ ದಡಿ ಗುತ್ತು ಕೊರ್ರೆ ಅಂತ ಯಾರು ಇಲ್ಲ ಪಂಡದು ಈತು ಮಲ್ಲ ದುನ್ನದ ಪಾತ್ರ ದಾಯಿಗೆ ಬೋಡೋದು ಈ ಪಂಡ ಬೇಸಿಕಲಿ ಎಂಗೆ ರಡ್ಡ ಅಮ್ಮೇರು ಒಂಜನ್ನ ಪುಟ್ಟದಿರ ಬಯೋಲಾಜಿಕಲ್ ಅಮ್ಮೇರು ಬೊಕ್ಕೊಂಜಂಗೆ ಜೀವ ಗೊತ್ತಿನ ಅಮ್ಮೇರು ಅವು ಜುಮಾದಿ ನೆಲ್ಲಿ ದಡಿತ ಇಯರ್ 1.5 ಇಯರ್ ಪುನಗ ಏನನ್ನು ಪಿದಾಯಿ ಪಜೆ ಪಾಡ್ದು ಗಬ್ಬರೆ ಬಡ್ದಿತ್ತೇರಿಗೆ ಇಲ್ಲ ಸೊ ಸಡನ್ಲಿ ಆಫ್ಟರ್ ಸಮ್ ಟೈಮ್ ವಾಯ್ಸ್ ಇಜ್ಜಿ ಬತ್ತು ಪಾರ್ ಬತ್ತುನಾಗ ಯಾನು ಕಂಪ್ಲೀಟ್ ಬ್ಲೂ ಆದಿತ್ತೇಗೆ ಡಾಕ್ಟ್ರ್ ಬತ್ತಿತ್ತು ಟೂ ಲೇಟ್ ಅಂದ್ರೆ ಹೋದಾತಂದ್ರೆ ಏನು ಮಣ್ಣು ಬಾಡ್ಲಿ ಆರು ಕೈ ಮುಕ್ಕಿದ್ದು ಅಡೆಗೆ ಜುಮಾದೆ ಏನು ಬಾಲಿರಂಜು ಉತ್ಪಾದ ಕೊರ್ಲ ಪಂಡದು ಜಾಲದ ಮಣ್ಣನ್ನು ಗೆತ್ತು ಒಂದೇ ನಿನ್ನ ಪ್ರಸಾದ ಪಂಡು ಎನ್ನ ಬಾಯಿಗೆ ಬಾಡಿರು ಮಣ್ಣನ್ನು ಒತ್ತೆ ಬಿಡ್ತಾನಾಗ ಸ್ಲೋಲಿ ಬ್ರೀದಿಂಗ್ ಸ್ಟಾರ್ಟ್ ನನಗೆ ಬೊಕ್ಕ ಇಕ್ಕ ಒಂದು ಕಲ್ಲರ್ ಮಾತ ತಿಲ್ಲಿಯರ್ ಸರ್ವಾಂಡ್ ಬ್ಲೂ ಇತ್ತಿನ ನಾರ್ಮಲ್ ಇದಾದ್ರೆ ಶುರು ಅದಾದ ದೆನ್ ಐ ಸರ್ವೈವ್ಡ್ ರೀಸೆಂಟ್ಲಿ ಕುಡ್ಲಾಡ್ ಬರೋ ಅಂತ ಕಮ್ಯುನಲ್ ಇಶ್ಯೂಸ್ ಪೂರ ಬರೋದಿಪ್ಪುಂಡು ಸೊ ತಿರಗ್ ಗೊತ್ತಿತ್ಲೆಕ್ಕನೆ ಒಂದೇ ನಿಕ್ಲಿ ತೂನಾಗ ಒಂಜಿ ಬೇಜಾರದ ಫೀಲಿಂಗ್ಸ್ ಆಪಜೆ ಕೊಡ್ಪಲ್ಲಿ ಬೆಡಿ ಉಂಡೆ ನೋಡ ರಡ್ಡು ಜನ ತೆಪ್ಪುವೆ. ನಮಸ್ಕಾರ ಮಾತಿರೆಗ್ಲ ಇನಿತ ಹೆಗ್ಗೆಗೆ ನಮ್ಮೊಟ್ಟಿಗೂ ಸ್ಪೆಷಲ್ ಗೆಸ್ಟ್ ಆದ ಜಯಂತ್ ಸುವರ್ಣ ಉಲ್ಲೇರು ಮೇರು 12 ವರ್ಷ ಭಾರತೀಯ ವಾಯುಸೇನೆಡು ದೇಶ ಸೇವೆ ಮಲ್ದಿನ ವೀರ ಯೋಧೆ ಅಂಚೆನೆ 7 ವರ್ಷ ಕೊಲ್ಲಿ ರಾಷ್ಟ್ರದ ಬಹರೇನಿಡು ಏರ್ಫೋರ್ಸುಡು ವರ್ಕ್ ಮಲ್ದಿನಾರು ಪ್ರಸ್ತುತ ಇತ್ತೆ ದುಬೈದ ಸೀರಿಯಲ್ ಬ್ಲೈಂಡ್ಸ್ ಪಂಪಿನ ಕಂಪೆನಿದ ಓನರ್ ಆದ ಒಂಜಾತ್ ಉದ್ಯೋಗ ಅವಕಾಶಲೇನು ಸೃಷ್ಟಿ ಮಲ್ದಿನ ಮಲ್ಲ ಮನಸ್ಸದ ಸಜ್ಜನ ವ್ಯಕ್ತಿತ್ವದಾರು ಮೇರೇನು ಇನಿತ ಎಗ್ಗೆಗೆ ಮಸ್ತ್ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಸರ್ ನಮಸ್ತೆ. ನಮಸ್ತೆ. ಎಂಚೊಲ್ಲರು ಸೆಲ್ಯೂಟ್ಲ ಕೊರ್ಪೆ ಎಂಚೊಲ್ಲರು ಸರ್ ಸೌಖ್ಯ. ಇನಿತ ಎಗ್ಗೆಗೆ ಮಸ್ತ್ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಊರು ಹಿಡ್ದು ದುಬೈಗೆ ಬೈದಾರು ಸರ್ ಎಂಚಂಡು ಸರ್ ಇನ್ನಿತ ಇರ್ನ ಜರ್ನಿ ಫ್ಲೈಟ್ ಹಿಡಿದು ಕೋಡೆ ಪೂರ ಎಡ್ಡೆತ್ತನು ಮಾತ ನಮ್ಮ ಎಡ್ಡೆ ಮನಸ್ಸು ಎಡ್ಡೆತ್ತನ ಪೂರ ಎಡ್ಡೆ ನಾಪುಣಿಗೆ ಎವ್ರಿಥಿಂಗ್ ಅಂಟ್ ವೆರಿ ವೆಲ್ ಸರ್ ಪನ್ಲೆ ಇರು ಪುಟ್ಟು ಬಲತ್ತಿನ ಊರು ಕಲ್ದಿನ ಶಾಲೆ ಪುರ ಒಲ್ಪ ಯಾನು ಬೇಸಿಕಲಿ ಬಜ್ಪೆ ಕುಡ್ಲದ ಬಜ್ಪೆ ಊರುದೇ ಬಜ್ಪೆಡೆ ಪುಟ್ಟದು ಬಲತ್ತೀನಿ ಎನ್ನ ಸ್ಕೂಲ್ ಆಯಿ ನವ್ಲೆ ಬಜ್ಪೇಟೆ ಏನಂದರೆ SLC ಮುಟ್ಟ ಬಜ್ಪೇಟೆ ಕಲ್ತದ್ದು ಬೊಕ್ಕ ಏರ್ಫೋರ್ಸ್ ಸೇರಿಯ ಬಾಂಬೆಗೆ ಹೋದು. ಓಕೆ ಮೋಟಿವೇಶನ್ ಬೊಕ್ಕ ಇರು ಕೇನ್ಲಿ ಬೊಕ್ಕ ಪನ್ಪೇನ ಸೊ ಅಲ್ತರ್ದು ಏರ್ಫೋರ್ಸಿಗೆ ಸೇರಿಯ ಡೈರೆಕ್ಟ್ ಏರ್ಫೋರ್ಸ್ ಸೇರಿದು ಎಂಕಲ್ಲ ಏರ್ಫೋರ್ಸ್ಗೆಲ್ಲ ಎಜುಕೇಷನ್ ಎಕ್ಸಾಮ್ಸ್ ಟೆಸ್ಟ್ ಮತ ಉಂಡು ಟ್ರೈನಿಂಗ್ ಮತ ಉಂಡು ವಿಚ್ ವಾಸ್ ಅಪ್ರೂವ್ಡ್ ಆ್ಯಸ್ ಎ ಇಂಟರ್ಮೀಡಿಯೇಟ್ ಅಂಚೆ ಇಂಟರ್ಮೀಡಿಯೇಟ್ ಎಕ್ಸಾಮ್ ಇತ್ತದು ಪಂಜಾಬ್ ಯೂನಿವರ್ಸಿಟಿ ಬಂದ ಡಿಗ್ರಿ ಮಲ್ತೆ ಬೊಕ್ಕ ಸರ್ವೀಸ್ ಬುಡಿ ಬೊಕ್ಕ ಪ್ಯಾರಾನಾರ್ಮಲ್ ಹೀಲಿಂಗ್ ಪೋಸ್ಟ್ ಗ್ರಾಜುಯೇಷನ್ ಮಲ್ತೆ ಅಂಚ ಸರ್ವೀಸ್ ರೂಪನೇ ಕೆಲವು ಡಿಪ್ಲೊಮಾ ಮಾತ ಮಲ್ತೆ ಏರ್ ಕಂಡೀಷನಿಂಗ್ ಬೊಕ್ಕ ಪ್ರೊಸೆಸ್ ಇನ್ಸ್ಟ್ರುಮೆಂಟೇಷನ್ ಅಂಚೆ ಟೆಕ್ನಾಲಜಿ ಎಲೆಕ್ಟ್ರಿಕಲ್ ಟೆಕ್ನಾಲಜಿ ಅಂಚೆ ಮತ್ತೆ ಕೆಲವು ಡಿಪ್ಲೊಮಾ ಕೋರ್ಸ್ಲೆಲ್ಲ ಮಲ್ತದೆ ಅಂಚೆ ಕಲ್ಪನೆಗೆಲ್ಲ ಎಂಡ್ ಇಜ್ಜಿ ಇತ್ತೆಲ್ಲ ಚಾನ್ಸ್ ಇತ್ತೇನೆ ಇತ್ತೆಲ್ಲ ಕಲ್ಪುವೆ ಇಂಡಿಯನ್ ಏರ್ಫೋರ್ಸ್ ಜಾಯ್ನ್ ಅವರೇ ದಾದ ರೀಸನ್ ಇರೆಗೇರ್ಲ ಇನ್ಸ್ಪೈರ್ ಇರ್ತೀರಾ ಅಂದ್ ಒಂಜಿ 1962 ಚೈನಾ ವಾರ್ ಆನಾಗ ಯಾನು 8th ಸ್ಟ್ಯಾಂಡರ್ಡ್ ಅದನ್ನೊಳ್ಳೆ 8th 9th ಅದನ್ನು ಅವಾಗ ಎಂಕ್ಲೆ ಮಸ್ತ್ ಮತ್ತು ಒಂಜಿ ಫೇಕ್ ನ್ಯೂಸ್ ಮತ ಬರೋಯ್ತಂಡು ಅಂತಿಮ ವಿಜಯ ನಮ್ಮದೇ ಅಂದು ಆಂಡ ಜನಕ್ಕೂ ಸಹಿತ ಒಂದೇ ಐತಿದ್ದೀರು
ದೇಶದ ಇಟ್ ವಾಸ್ ಆಲ್ಮೋಸ್ಟ್ ಡಿಫೀಟ್ ಓನ್ಲಿ ಪನ್ ಎಂಕ್ಲೆ ಎಂಕ್ಲೆ ಅಂಚ ಒಂಜಿ ದೇಶಡ್ ಎಂಕ್ಲೆ ಈತ ಒಂಜಿ ಪರಿಸ್ಥಿತಿ ಎಂಕಲ ಹಾಲು ಉಂಡತ್ತ ಎಂಕ್ಲೆ ದಾಯಕ ಡಿಫೆನ್ಸ್ಗೆ ಸೇರ ಬಲ್ಲಿ ಪನ್ಪಿನ ಒಂಜಿ ಆಸೆ ಅಪ್ಪನೇ ಎಂಕ್ಲೆ ಒಂತೆ ಪೋಕರಿ ಜಾಸ್ತಿ ಇಲ್ಲಡಿತ್ತೀನಿ ಇಂಚ ಮಕ್ಳಿಗೆ ಒಂತೆ ಜಾಸ್ತಿ ಬೊಕ್ಕಲ ಥ್ರಿಲ್ ಉಪ್ಪುಂಡು ಲಡಾಯಿ ಮಲ್ಪೋಲಿ ಇಂದು ಪನ್ಪಿನ ಒಂಜಿ ಆಸೆ ಇಪ್ಪುಂಡು ಅಂಚ ಕಂದು ಧೈರ್ಯ ಬೊಕ್ಕ ACC ಇಡ್ಲೈತೆ ACC ಇಡ್ಲೈತೆ NCC ACC ಕ್ಯಾಡೆಟ್ ಕೋರ್ ಪಂಡು 10th ಪುನಗ ಅವಿಡ್ದು 8th ಇಂಚಿರುತ್ತೆ 3 ವರ್ಷ ಐತೆ ಸೊ ಅವಳು ಒಂಜಿ ಆ್ಯಕ್ಟಿವಿಟಿಡ್ ಒಂತೆ ಆ್ಯಕ್ಟಿವ್ ಇರ್ತಿತ್ತ ಅಂಚ ಒಕ್ಕ ಡಿಫೆನ್ಸ್ಗೆ ಒಂಜಿ ಇಚ್ಛೆ ಅಪ್ಪನೇ ಸ್ಟಾರ್ಟ್ ಆಂಡ್ ಬೊಂಬೈ ಬತ್ತಿನ ಬಗ ಏರ್ಫೋರ್ಸ್ ರಿಕ್ರೂಟ್ಮೆಂಟ್ ಇರ್ತಂಡು ಪಕ್ಕ ಎಂಕಲ್ನ ಪಲಾಯನ ಒಂಜಿ ಫ್ರೆಂಡ್ ಇತ್ತೇರು ಎಂಕಲ್ನ ಪಲಾಯ ನೇವಿ ಸೇರಿದಿತ್ತೇರು ನೇವಿಗೆ ಒಂಜಿ ಫ್ರೆಂಡ್ ನೇವಲ್ ಪೈಲಟ್ ಅದು ಇತ್ತೇರು ಸೊ ಅಂಚ ಮಾತ ಕಾನ್ಸೆಂಟ್ ಆದ ಏರ್ಫೋರ್ಸ್ ರಿಕ್ರೂಟ್ಮೆಂಟ್ ಇತ್ತು ಅಂಚ ಏರ್ಫೋರ್ಸ್ಗೆ ಎಲ್ಲ ಸೇರಿ ಮುಂಬೈಡ್ ಪೇಪರ್ ಇಡ್ತೀಯ ಬೊಕ್ಕ ಅವ್ರು ಮೆರಿನ್ ಲೈನ್ಸ್ ರಿಕ್ರೂಟ್ಮೆಂಟ್ ಆವಂತ ಸೊ ಅಡಿ ಪೋದು ಎಕ್ಸಾಮ್ ಅತ್ತ ಪಾಸ್ ಆದ ಬೊಕ್ಕ ಟ್ರೇಡ್ದ ಒಂದು ಇತ್ತು ದೆನ್ ಎಂಕ ಇನ್ಸ್ಟ್ರುಮೆಂಟೇಷನ್ ಇನ್ಸ್ಟ್ರುಮೆಂಟೇಷನ್ ಎಂಚ ಪಂಡ ಯು ವಿಲ್ ನೋ ಆಲ್ ದ ಟೆಕ್ನಿಕಲ್ ಸಬ್ಜೆಕ್ಟ್ಸ್ ಉಪ್ಪುಂಡು ಕವರ್ ಆಪುಂಡು ಸೊ ಅಂಚ ಅವೇನು ನನಗೆ ತಂದು ಬೊಕ್ಕ 6500 ಬೆಂಗಳೂರು ಬತ್ತೆ 65 ಆಯ್ತು ದುಂಬು ಇರೆಗ್ ಅಕ್ಲ ಒಂಜಿ ಟ್ರೈನಿಂಗ್ ಪೂರ ಇಪ್ಪುಂಡು ಸೊ ಫಿಸಿಕಲಿ ಮೆಡಿಕಲಿ ಬೊಕ್ಕ ರೈಟಿಂಗ್ ಎಕ್ಸಾಮ್ಸ್ ಸೊ ಪೂರ ಇಂಚ ಇಪ್ಪುಂಡು ಸರ್ ಟ್ರೈನಿಂಗ್ ನಾರ್ಮಲ್ ಆಫ್ ಕೋರ್ಸ್ ಅವು ಪ್ರೊಸೀಜರ್ ಅಂಚೆನೆ ದಾಯಪಂಡ ಐತೆ ಆರ್ಮಿಗೆ ಒಂಜಿ ಬೇತನೆ ಫಿಸಿಕಲ್ ಫಿಟ್ನೆಸ್ ಆಫ್ ಕೋರ್ಸ್ ಏರ್ ಫೋರ್ಸ್ಗೆ ಒಂಜಿ ಬೇತನೆ ಆರ್ಮಿಗೆ ಮತ್ತ ಫಿಸಿಕಲ್ ಫಿಟ್ನೆಸ್ ಈಸ್ ಮೋರ್ ಇಂಪಾರ್ಟೆಂಟ್ ಎಂಕ್ಲೆ ಮೆಂಟಲ್ ಫಿಟ್ನೆಸ್ ಈಸ್ ಮೋರ್ ಇಂಪಾರ್ಟೆಂಟ್ ಟೆಕ್ನಿಕಲಿ ಸೌಂಡ್ ಯು ಶುಡ್ ಬಿ ಬೊಕ್ಕ ಎಜುಕೇಷನಲಿ ಶುಡ್ ಬಿ ಆಲ್ ರೈಟ್ ಎಂಕಲ್ನ ಎಕ್ಸಾಮ್ ಮತ್ತ ಅಂಚ ಆ ಲೆಮ್ನಡ್ they recruit training first all Bangalore training and that was first 2-3 days it was very crucial ಎಂಕ್ಲು ಬತ್ತಿನ ಬೆರಿಕೆ ಲಾಲ್ ಬಹದ್ದೂರ್ ಶಾಸ್ತ್ರಿ ತೀರ್ಪೋಯ್ರು ಸೊ ಅಪ್ಪಾಗ ಎವ್ರಿಥಿಂಗ್ ವಾಸ್ ಕ್ಲೋಸ್ ನೀರಿಜ್ಜಿ ಒನಸಿಜ್ಜಿ ಬೊಕ್ಕ ಎಂಗ್ಲು ಬಚ್ಚ ಸಾತಕ್ಕೆ ಹೇರ್ ಕಟ್ ಕಟ್ಬಿಡುವರು ಮೀಯರೆ ನೀರಿಜ್ಜಿ ಫೈರ್ ಟ್ಯಾಂಕ್ ಪರ್ರೆ ನೀರು ಮೀಯರೆ ಒಂಜೇ ಟ್ಯಾಂಕ್ ನೀರಿತ್ತೀನಿ ಅವೇನೇ ಯೂಸ್ ಮಾಡ್ತಾ ಫಾರ್ ಲಾಸ್ಟ್ ಮುಜಿ ದಿನೊಟ್ಟು ಒಂಜಿ ಟಫ್ ಟೈಮ್ ದಟ್ ಇನಿಷಿಯಲ್ ಟ್ರೈನಿಂಗ್ ಅವು ಆಂಡ್ ಎಂಕ್ಲಿಗೆ ಬೊಕ್ಕ ಆಫ್ಕೋರ್ಸ್ ಮಿಲಿಟರಿ ಟ್ರೈನಿಂಗ್ ಸೆಟ್ ಆಯ್ತು ಬರಂದು ಸಡನ್ ಬತ್ತದವರ ಫೇಸ್ ಮಾಡಕ್ಕೆ ಬಕ್ಕ ಒನ್ಸ್ ಯು ಆರ್ ಪ್ರಿಪೇರ್ಡ್ ಯು ಆರ್ ಮೆಂಟಲಿ ಯು ಆರ್ ಪ್ರಿಪೇರ್ಡ್ ಮುಂದೆ ಹೋಗ್ಬಿಡು ಡಿಸೈಡ್ ಮಾಡ್ತೀವಕ್ಕ ದೆನ್ ಅದರ್ ಥಿಂಗ್ಸ್ ವಿಲ್ ನಾಟ್ ಟೇಕ್ ಆತಂಜಿ ಬಂಗಂದು ತೋಜುಜಿ ಸೊ ವಿ ಟುಕ್ ಇಟ್ ಇನ್ ಎ ಸ್ಪೋರ್ಟಿವ್ ವೇ ಏರ್ಪುರ ಇರ್ನ ಫಸ್ಟ್ ಟ್ರೈನಿಂಗ್ ಆನಾಗ ಅಲ್ಪ ಕೊಲೀಗ್ಸ್ ಅಪ್ಪಗ ಒಂದು ಇತ್ತು ಊರ್ದಾಗ ಬಂಡ ಒಂಜಿ ಅವಳು ಇತ್ತೇನೆ ಮತ್ತು ದೇಶದ ಮಾತಾಕೊಡ್ದಾಗಲ ಬರ್ಪೇರು ಎಸ್ಪೆಷಲಿ ಬಾಂಬೆ ತಕ್ಲು ಅವಳು ಹೊತ್ತು ಸೇರಿದಿನಕ್ಲ ಅಲ್ಲಿ ತಕ್ಲ ಬೈದಿರು ನಂಗೆ ಒಂಜಿ ಕೊಡಿ ಪೋನಾಗ ಹೊಸತ ಸೇರಿನಾಗ ಊರ್ದಾಕ್ಲಿ ಏರುಳ್ಳಿ ನಾಡು ನಮ್ಮ ಅಂಚ ಒಂಜಿ 2-3 ಜನ ಊರ್ದಾಕ್ಲಿ ಇತ್ತೀರು ಅಂಚ ಎಂಗ್ಲ ಒಂಜಿ ಗ್ರೂಪ್ ಲೆಕ್ಕ ಮಲ್ತದೆ ಎಂಕ ತಿಕ್ಕೊಂದು ಬೈಯದನಗಂತ ತಿಕ್ಕೊಂದು ಮತ್ತು ಪಾತ್ರೊಂದು ಇತ್ತ ನಾರ್ಮಲಿ ಎಂಚನೆ ಹ್ಯಾಪಿನೇ ಹೆಚ್ಚದು ಸೊ ಫಸ್ಟ್ ಏರ್ಫೋರ್ಸ್ಗೆ ಪೋಡು ಬಂದೊಂಜಿ ಡಿಸೈಡ್ ಮಲ್ಪನಾಗ ಇರ್ನ ಈ ಫ್ಯಾಮಿಲಿ ಡಿಸ್ಕಸ್ ಮಾಡ್ತಿದ್ದಾರ ಇರ್ನ ಪಪ್ಪ ಫ್ಯಾಮಿಲಿ ದಾದ ರಿಯಾಕ್ಷನ್ ಎಂಚಿತ್ತು ಎಂಕ್ಲ 16 ಜೋಕುಲು ಸೊ ಇತ್ತದ ಲೆಕ್ಕತ್ತು ಒಂಜಿ 2 ಜೋಕುಲು ಅಂಡ ಐ ಒಡೆ ಪೊಪ್ಪೆ ದಾದ ಮಲ್ಪೆ ಮತ್ತು ಕೇನೋ ನಪ್ಪುಂಡು ಎಂಕ್ಲೆ ಜಾನ್ ಅಪ್ಪಗೆ ಐ ವಾಸ್ ನಾಟ್ ಇವನ್ 18 ಆತ ಜಿಟ ಡಿಫೆನ್ಸ್ ಸೇರ್ರೆ ಸರ್ಟಿಫಿಕೇಟ್ ಅವಳು ಯು ಹ್ಯಾವ್ ಟು ಟೇಕ್ ಎ ಸರ್ಟಿಫಿಕೇಟ್ ಫ್ರಮ್ ದ ಪೇರೆಂಟ್ಸ್ ಅಂಚ ಯಾನು ಮೇರೆಗೆ ಫೋನ್ ಮಲ್ಪಂಡೆ ಏರ್ಪೋರ್ಟ್ಸ್ ಫೋನಲ್ಲಿ ಮೇರೆ ಒಂಜಿ ಓಕೆ ಕೊರಡು ಅವು ಒಡ್ಲ ಪೋಯಿ ರಂಡೇರು ಒಡ್ಲ ಪೋ ಅಂಚ ಅನ್ಪೋಯ್ ಸೊ ಅಬ್ಜೆಕ್ಷನ್ ಪ್ರಶ್ನೆ ಇತ್ತು ಜಿ ಸೊ ದೇರ್ ಹ್ಯಾಪಿ ಆಸ್ ಇಟ್ ಈಸ್ ಬಗ್ಗೆ ಎಂಕಲ್ ಆಲ್ರೆಡಿ ಎಂಕಲ್ ಪಲೈ ನೇವಿ ಸೇರಿದಿತ್ತೀರು ಸೊ ಎಂಕ್ಲಿಗೆಲ್ಲ ಮಲ್ಲದಲ್ಲ ತೊಂದರೆ 7 ಜನ ಆನ್ ಜೋಕ್ಲಿತ್ತೀರು ಸೊ ಒಂಜಿ 2 ಜನ ದೇಶಕ್ಕೆ ಪೋಂಡಲ್ಲ ಮಲ್ಲದಲ್ಲ ಇಶ್ಯೂದಲ್ಲ ಇಪ್ಪಿಜಿಂದ ಎನ್ನಿದಿರೋದನ್ನ ಅಂಚ ಅದು ಪರ್ಯಾವ ಮೋಸ್ಟ್ಲಿ ಸೊ ದೇರ್ ಆರ್ ಹ್ಯಾಪಿ ನೋ ಪ್ರಾಬ್ಲಮ್ ಐ ಅಲ್ಟಿಮೇಟ್ಲಿ ಮೈ ಯಂಗರ್ ಬ್ರದರ್ಲ ಒಂಜಿ ಆರ್ಮಿಗೆ ಸೇರಿ ಸೊ ವಿ ಆರ್ ಯುನಿಕ್ ಫ್ಯಾಮಿಲಿ ಇನ್ ಅವರ್ ಏರಿಯಾ ಮೂಜಿ ಜನ ಇನ್ ಮೂಜಿ ಫೋರ್ಸ್ ಏರ್ಫೋರ್ಸ್ ಸೊ ಒಂಜಿ ಎಂಕ್ಲು ಯುನಿಕ್ ಎಂಕ್ಲು ಬಚ್ಪಿಡು ಇದು ಫಸ್ಟ್ ಏರ್ಫೋರ್ಸ್ ಇರ್ನ ಫಸ್ಟ್ ಡೇ ಎಕ್ಸ್ಪೀರಿಯನ್ಸ್ ಎಂಚೆತ್ತುಂಡು ಫಸ್ಟ್ ಡೇ ಬಂಡ ಎಂಕ್ಲೆ ಅಂತೆ ಇನಿಷಿಯಲ್ ACC ಹಿಡಿತೀನಿ ಹತ್ರ
ಎಂಕ್ಲೆಗೆ ಆತ ಒಂಜಿ ಗೊತ್ತಾಯ್ಜಿ ಬೊಕ ಡಿಫೆನ್ಸ್ ಇಂದ ಪಂಡಗ ಅಂಕ್ಲ ಒಂಜಿ ನಂಗೆ ಐಡಿಯಾ ಉಪ್ಪುಂಡು ರೈಟ್ಲಿ ಎಲ್ಲಿ ಹೊಂಟಡು ಬೊಕ ಉಪ್ಪುಂಡು ವಿ ಆರ್ ರೆಡಿ ಟು ಫೇಸ್ ಅಂಚದ ಟಫ್ನೆಸ್ ಬೊಕ ಇನಿಷಿಯಲ್ ಮತ್ತು ಮಕ್ಕಳು ಬಾರಿ ಮಕ್ಳು GTS ಬಂದು GTS ಉಪ್ಪೇರು ಟ್ರೈನಿಂಗ್ ಆಫೀಸರ್ಸ್ ಮತ್ತು ಅಕ್ಲು ಬಾರಿ ಟಫ್ ತೋಜಾರು ದೇ ವಾಂಟ್ ಟು ಶೋ ದಟ್ ಇಟ್ ಇಸ್ ವೆರಿ ಟಫ್ ತೋಜಾರ ಬಲ್ಪನಕ್ಲು ಬಲ್ಪಲೇಂದು ಉಮ್ಮೆ ಅಂದ್ ಟಫ್ ಅಂದ್ ಬಾರಿ ಜೋರ್ ಮಲ್ ನಾರ್ತ್ ಸೌತ್ ಅಲ್ಲ ಉಳ್ಳೇರು ಅಕ್ಲು ಒಂತೆ ಬಾರಿ ಟಫ್ ಒಂದೇ ಇರಗೆ ಫೀಲ್ ಆವಡುಂದು ಪಂಡ ಇರಗೆ ಪೊಡಿ ಹಾಕೊಂಡು ಆವಡು ಅಯ್ನ ಮಾತು ಓವರ್ಕಮ್ ಮಲ್ತ ಇರು ಒಂತೆ ಎರಡು ದನ್ ವಿಲ್ ಸ್ಟೇ ಬ್ಯಾಕ್ ಇರು ಪನ್ನ ಹಿಂಗೆ ನೆನಪಣ ಹಿಂಗೆ ಲಾಸ್ಟ್ ಟೈಮ್ ಹಿಂಗೆ NCC ಕ್ಯಾಂಪ್ ಪುಡಿಪುನಾಗ ಅಗ್ಲು ಕಮಾಂಡರ್ ಅದು ಬರ್ಪೇರಿ ಟ್ರೈನರ್ ಅಗ್ಲು ಲುಕ್ ಅಂಚನೆ ಇಪ್ಪುಂಡು ಕಾಂಡೆ 4 ಗಂಟೆ ಲಕ್ಕ ಅವಡು ಲಕ್ಕ ಅವನು ಅಂದ್ 4 ಗಂಟೆ ಒಂಜಿ ಗ್ಲಾಸ್ ಜಾಗ ಹೊರ್ಪೇರು ಬಲ್ಪ ಅವನು ಇಡೀ ಉಡುಪಿ ತಿರ್ಗಾವೆ ಅಂದ್ ಅವು ಮತ್ತು ಒಂಜಿ ಟ್ರೈನಿಂಗ್ ಪ್ರೋಸೆಸ್ ಟ್ರೈನಿಂಗ್ ಅವನ್ ಮತ್ತು ನಮ್ಮ ಐಕ್ ಪೋಡ್ದ ಬಲ್ಪರೆ ಆಪುಜಿ ನಂಗೆ ಬಂಗ ಆಪುಂಡು ಇಲ್ಲದ ನೆನಪಾಪಿನಿ ಎಂಕ್ಲೆ ಮತ್ತು ಅಂಚೆ ಮತ್ತು ಇತ್ತಿಜಿ ಪಂಡ ಐ ಟೋಲ್ಡ್ ಎಂಕ್ಲು ಮತ್ತು ಆತ ಸೆಂಟಿಮೆಂಟ್ಸ್ ಮತ್ತು ಎಂಕ್ಲೆ ಇಜ್ಜಿ ಒಂಜಿ ಎರಡು ಜೋಕ್ಲೆ ಇತ್ತಿನ ಇಜ್ಜಿ ಎಮೋಷನ್ಸ್ ಮಾತ ಇಜ್ಜಿ ಎಂಕ್ಲೆಗೆ ಸೊ ಇಲ್ಲಿಡಿಂಚಿಲ ಅಂಚನೆ ಇತ್ತಿನ ಹತ್ರ ಎಂಕ್ಲೆಗೆ ಇಲ್ಲಿಡ್ಲ ಅಂಚನೆ ಏನು ಮಲ್ಲೆ ಆಯ್ತೀನಿ ಒಂಜಿ ಜನರಲ್ ಜನತೆ ಲೆಕ್ಕ ಅಂದ್ ಅವು ಬೊಕ್ಕ ಪನ್ಪೈರೆ ಚೈಲ್ಡ್ಹುಡ್ದ ಅದೇ ಅವೇ ಅದೇ ಡಿಫೆನ್ಸ್ ವರ್ಡ್ ದಟ್ ವಿಕ್ ಬಿಫೋರ್ ದ ಜಾಯ್ನಿಂಗ್ ಎಲ್ಲ ಸ್ಕೂಲ್ ಡೇಸ್ ಎಲ್ಲಿಯ ಯಾನ ಅವೇರು ನೆಲ್ಲಿದಡಿತ ಪಂಡರತೆ ಸೊ ಐಕ್ ಮತ್ತೆ ಒಂಜಿ ಲಿಂಕೇಜ್ ಉಂಡು ಯಾನ ಬಾರ್ನ್ ಇಟ್ ಸೆಲ್ಫ್ ಎನ್ನ ಸ್ಪೆಷಾಲಿಟಿ ಪಂಡ ಯಾನು ಅಮಾಸ್ಯದ ಮನದಾನಿ ಬೂದಿರಿ ಬಿಡ್ತೀನಿ ಒಂದು ಇದಕ್ಕೆ ಟೈಮ್ ಇತ್ತಂಡ ಕೇರ್ನ ಇಂಟ್ರೆಸ್ಟ್ ಇತ್ತಂಡ ಬೂದಿರಿ ಪುತ್ರಿ ಪಂಡ ಆ ಒಂಜಿ ದುಂಬು ದಕ್ಕಲ್ನ ಒಂಜಿ ಒಂದು ಇತ್ತು ಬೂದಿ ಪುಟ್ಟಿನ ಅಮ್ಮೆ ದಾರಂದ ತಾಗನಾಗ ಅಮ್ಮೆನ ಮುಖ ತಿನ್ಪೇಂದು ಅಮ್ಮೆರೇನು ಸೊ ಅಂಚಾದು ಎಂಕಲ್ನ ಅಪ್ಪಗ ಇಲ್ಲಡು ಹೊಸ ಇಲ್ಲಿ ಕಟ್ಟದಿತ್ತೀರ ಅಮ್ಮೇರು ಯಾನು ಎನ್ನ ಪುಟ್ಟನ ಟೈಮ್ ಅಂಚ ಇಲ್ಲೋ ಕೆಳಗೆ ಏನು ಅಮ್ಮನ ಬರ್ರೆ ಬಿಡ್ತೀವಿ ಬಾಲೆ ಪೆದ್ದಿನ ಹತ್ರ ತೊಟ್ಲೆ ಬಾರೆ ಬರ್ರೆ ಇಲ್ಲ ಹೊಸ ಇಲ್ಲ ಬರ್ರೆ ಬಲ್ಲಿ ಅಮ್ಮನ ಮುಖ ತಿನ್ಪಿನಿ ಆಯ್ ಬರ್ರೆ ಬಲ್ಲಿಂದ ಏನು ಇಲ್ಲೋ ಕೆಲ ನಮ್ಮನ್ನು ಬರ್ರೆ ಬಿಡ್ತಿದ್ದೀರು ಸೊ ದಟ್ ಇನಿಷಿಯಲಿ ಏನು ಪುಟ್ಟಿನ ಬೆರಿ ಕಾತಿನ ಇನ್ಸಿಡೆಂಟ್ ಸೊ ಬೊಕ್ಕ ಇಲ್ಲೋ ಕೆಲ ಆಯ್ ಬೊಕ್ಕ ಏನು ಬರ್ತೀನಿ ಅದು ಇನ್ ಫ್ಯಾಕ್ಟ್ ಇಟ್ ಹ್ಯಾಪನ್ ಲೈಕ್ ದಟ್ ಏನು 21 ವರ್ಷ ಆನಾಗ ಏನು ದಾರಂದ ತಾಗರ ಬಂದಾಗ ಎಂಕಲ್ ಅಮ್ಮೇರು ತೀರ್ಬೋಯ್ರು ಅಮ್ಮೇರೆ ನಾ ಜಕ್ಕೆಳ್ಳಿ ತೀರ್ಬೋಯ್ದು ದಟ್ ಇನ್ಸಿಡೆಂಟಲ್ಲಿ ಸೊ ಒಂದು ಇಶ್ಯೂ ಸೆಕೆಂಡ್ ಏನವೇ ಬೆನ್ನ ನೆಲ್ಲಿದಡಿತ ಒಂಜಿ ಇಶ್ಯೂ ಬರ್ತಿನದೆ ಸೊ ಅವು ದೆನ್ ಏನೋ ಒಂಜಿ ಸರ್ವೈವಲ್ ನೆಕ್ಸ್ಟ್ ಸರ್ವೈವಲ್ ಇನಿಷಿಯಲ್ ಒಂಜಿ ಗೊತ್ತುಂಡೆ ನಾನು ಬರ್ರೆ ಬಿಡ್ತಿದ್ದೀರ್ ಸೆಕೆಂಡ್ ಅವು ಒಂಜಿ ಸರ್ವೈವಲ್ ಅಂಚನೆ ಬೊಕ್ಕ ಬೆತ್ತಲಾಗ 2-3 ಇಶ್ಯೂಸ್ ಉಂಡು ವೆರಿ ಸೀರಿಯಸ್ ಇಂಟ್ರೆಸ್ಟ್ ಇತ್ತಿಂದ ಕೇಳ್ ನಕ್ಲಿಗೆ ಯಾನ್ ಎಂಚ ಮತ್ತೆ ಬಚಾವಾತೆ ಅನ್ನೋದು ಎಲ್ಲಿಡಿಂಚೆ ನನ್ನ ಲೈಫ್ ಅಂಚ ಸ್ಟಾರ್ಟ್ ಆಯ್ತು ಸೊ ಯು ಕ್ಯಾನ್ ಆಸ್ಕ್ ಫಸ್ಟ್ ಪೋಸ್ಟಿಂಗ್ ಪ್ರವಲ್ಪ ಮಲ್ತೆ ಏನ ಫಸ್ಟ್ ಫೋರ್ ಪೋಸ್ಟಿಂಗ್ ಆಯ್ನಿ ಹಕಿಂಪೇಟ್ ಸೆಕೆಂಡ್ರಾಬಾದ್ ಅವು ಟ್ರಾನ್ಸ್ಪೋರ್ಟ್ ಟ್ರೈನಿಂಗ್ ಹಿಂಗೆ ಇದ್ದಿತ್ತು ವಂಪೈರ್ ಏರ್ಕ್ರಾಫ್ಟ್ ಅಪಘಾತ ಇತ್ತೆ ಇಜ್ಜವು ಸೊ ಐ ವಾಸ್ ಐತೆ ಮೇಂಟೆನೆನ್ಸ್ ಮಾತ್ರ ಮಲ್ತದಿತ್ತೆ ಅವೆಲ್ಲ ಕೆಲವು ಇನ್ಸ್ಟಿಟ್ಯೂಟ್ಸ್ ಪನೋಲೈತೆ ಟೆಲಿಂಗ್ Yana, of course, I was a very good technician. He's right since beginning. First and technically I was very sound. Strong. Plus, whole pondala yana poor aircraft the ಬಗ್ಗೆ complete தெரியுது. Then I used to be master. Then like dominate malpa avanditthu normally. See, once you're smart in job, people will respect you and they'll listen to you. Anchaitan. So I was specialized in overall maintenance. Like aircraft the overall maintenance. So enkel dana babunjan note pan pere. ಎಂಕಲ್ನ ಒಂಜಿ ಫ್ಲೈಟ್ಲ ಬಂದು ಕಪೂರ್ ಇತ್ತೇರು ಸೊ ಈ ದ ಟೆಸ್ಟ್ ಪೈಲಟ್ ಸೊ ಎಂಕ್ಲ ಯಾನ್ ಸರ್ವಿಸ್ ಮಲ್ದಿನ ಒಂಜಿ ಏರ್ಕ್ರಾಫ್ಟ್ ಟೆಸ್ಟಿಂಗ್ ಹೋಯ್ತೇನೆ ಎಂಕ್ಲ ನಾರ್ಮಲ್ ಇಂಚ ಬಂದು ಮಲ್ಪೊಂಡ ಟ್ರೈನರ್ ಏರ್ಕ್ರಾಫ್ಟ್ ಇತ್ತಂಡ ಸೊ ಒನ್ ಪೈಲಟ್ ಒರಿ ಪೈಲಟ್ ಬತ್ತೇಡ ಸೊ ಒನ್ ಸೀಟ್ ವೇಕೆಂಟ್ ಉಪ್ಪುಂಡು ಸೊ ಎಂಕ್ಲು ಪೋಪ ಆಕ್ಚುಲಿ ಒಂಜಿ ಫ್ಲೈಯಿಂಗ್ ಎಕ್ಸ್ಪೀರಿಯನ್ಸ್ ಉಪ್ಪುಂಡು ದೆನ್ ಸಮ್ಟೈಮ್ಸ್ ಎಲ್ಲ ಟೆಕ್ನಿಕಲ್ ರೀಸನ್ಸ್ ಫ್ಲೈಯಿಂಗ್ ಐತ ಕಂಡೀಷನ್ ಹೆಜ್ಜೆ ಉಪ್ಪುಂಡು ಪಂಡ ಎಂಕ್ಲು ಪೋಪ ಕೆಲವತ್ತು ಅಫಿಷಿಯಲಿ ಪೋಪ ಅನ್ಅಫಿಷಿಯಲಿ ಪೋಪ ಕೆಲವತ್ತಿ ಅಂಜ ಟರ್ನ್ ವೈಸ್ ಸಪೋಸ್ ಇತ್ತೆ ಇರೇ ಪೋರೆತ್ತಂದ ಇರೋನ್ ಸೇರ್ ಪೋಪರು ಯಾನ್ ಇನ್ನು ಪೊಪ್ಪೆ ಮಾರು ಅಂಚ ಪಕ್ಕ ನೆಕ್ಸ್ಟ್ ಯಾನ್ ಪೊಪ್ಪೆ ಅಂಚ ಆನ್ ಪರ್ಟಿಕ್ಯುಲರ್ ಡೇ ಇಟ್ ವಾಸ್ ಮೈ ಟರ್ನ್. So flying up, Kapoor was a very gentleman, very nice pilot he was. Bannane pandir. Yan barpende enkel apaga na podi cadet nakala matta flying suit, helmet matta patondu fighter ati. So we used to go. Ante yaru bannaga pande sir I am coming today. Arin chalche malte Jayanth please don't come today. I am not in mood pandir. Then what happened sir? No just I'll go alone pandir today.
ಓಕೆ ಪಂಡಗ Senior ಅದ, respect ಕೊಡೋದು. ಯಾನ್ ಓಕೆ ಸರ್ ಥ್ಯಾಂಕ್ ಯು ಪಂಡ ಬತ್ತೆ ಯಾರೇನು ಕಸಿ ಆಪಂತ ಕಟ್ಬಿಡಿ ಪೋಯಿನಾರು ಆಫ್ಟರ್ ಸಾಟಿ ಯಾನ್ ಬತ್ತದು ಇಟ್ ವಾಸ್ ಆಲ್ಮೋಸ್ಟ್ ಆಫ್ಟರ್ನೂನ್ ಎಂಗೆಲ್ಲ ಒಂಜರೆಗೆ ಬಿಟ್ಟಿನತ್ತೆ ಸೊ 1 o'clock ಐ ವಾಸ್ ಜಸ್ಟ್ ಇನ್ ದ ಪ್ರೊಸೆಸ್ ಕ್ಲಿಯರಿಂಗ್ ಆಫ್ ದಟ್ ಏರ್ಕ್ರಾಫ್ಟ್ ಬತ್ತದು ಇಂಚ ಬತ್ತದ ಕಣ್ಣೆ ದುಡ್ಡೆ ಬತ್ತದು ಟವರ್ ದಲ್ಪ ಹೈ ಟೆನ್ಷನ್ ವೈರ್ಗೆ ಟಾಗದು ಎಂಗ್ಲ ದುಡ್ಡೆ ಕ್ರ್ಯಾಶ್ ಅಂಡ್ ದಟ್ ಏರ್ಕ್ರಾಫ್ಟ್ ಆ್ಯಂಡ್ ದಟ್ ಪೈಲಟ್ ವಾಸ್ ದೇರ್ ಶೌಟಿಂಗ್ ಸೇವ್ ಮೀ ಪನೋಯ್ತಾರೆ ಎಂಕ್ಲಿಗೆ ಪೋರ ಇಟ್ ಪೊತ್ತೊಂದಿತ್ತು ಸೇವ್ ಮಲ್ಪರಾಯ್ಜಿ ಯಾನ್ ಪೋತು ನಾರು ಬದುಕಿದವರು ಅತಿ ಯಾರೊಟ್ಟಿಗೆ ಪೋತೆ ನಗುತ್ತಿಜ್ಜಿ ಐ ಡೋಂಟ್ ನೋ ಬಟ್ ಇಟ್ ವಾಸ್ ಎ ಮೆಮೊರೇಬಲ್ ಏನೋ ಇನ್ಸಿಡೆಂಟ್ ಇನ್ ಲೈಫ್ ಫಸ್ಟ್ ಟೈಮ್ ನೈನ ಒಂಜಿ ಬೊಕ್ಕ ಆಫ್ಕೋರ್ಸ್ ನಾನು ಪೋತೆ ಒಂದಿಟ್ಟು ಬಟ್ ಅವು ಅಂದು ಉಂಡ ಅವು ಸ್ಪೆಷಲಿ ದ ವೇ ಯು ಆರ್ ಶೌಟಿಂಗ್ ಕ್ರೈಯಿಂಗ್ ಏನನ್ನು ಸೇವ್ ಮಲ್ಪಲೆ ಪಡೆದ ಇಂಕ್ಲು ವಿ ಕುಡ್ ನಾಟ್ ಸೇವ್ ಬಿಕಾಸ್ ಆಯ್ತ ಕಂಟ್ರೋಲ್ ಕೇಬಲ್ ದ ಎಡಿಟರ್ನ ಕಾರ್ ಎಲ್ಲ ತಿಕ್ಕೊಂಡು ಬರೆದು ವಿ ಕುಡ್ ನಾಟ್ ಪುಲ್ ಹಿಮ್ ಔಟ್ ಫೈನಲಿ ಮತ್ತೆ ತೆಕ್ಕದ ಆಯ್ ಬಕ್ಕನೆ ವಿ ಕುಡ್ ಟೇಕ್ ಹಿಮ್ ಬಟ್ ಬೈ ದ ಟೈಮ್ ವಿ ಲಾಸ್ಟ್ ಇಲ್ ಲೈಫ್ ಐಜ್ ಯಂಗ್ ಫೆಲೋ ಆ್ಯಂಡ್ ಇನ್ಸಿಡೆಂಟ್ಲಿ ಎಂಕ್ಲ ಮತ್ತು ಫ್ಯೂನಲ್ ಮತ್ತು ಮಲ್ತಿತ್ತ ఆయన ಪೇರೆಂಟ್ಸ್ ಬತ್ತಿತ್ತೀರು ఆయన ಲೈಫ್ ದ ಕಂಪ್ಲೀಟ್ ಹಿಸ್ಟ್ರಿನ ಡೈರೆಕ್ಟ್ ಬರೀ ಎಂಕ್ಲ ಏನೋ ಡೈರೆಕ್ಟ್ ಕರೆಕ್ಟ್ ಮಲ್ತಿದ್ದಾರನ ಏನೋ ಇಂಚಿನ ಏಜ್ ಮದ್ ಮ್ಯಾಪಿನಿ ಇಂಚಿನ ಜೀತಿ ಜೋಕ್ಲಾವಡು ನೀತಿ ಇಂಚಿನ ಮಲ್ಪಡು ಇಂಚ ಮಾತಾಡ ಲೈಫ್ ಪ್ಯಾನ್ ಅವ ತೂದು ಎಂಕ್ಲೆಗೆ ವಿ ಆರ್ ಕ್ರೈಯಿಂಗ್ ವರ್ಚುವಲಿ ಒಂಜಿ ಇನ್ಸಿಡೆಂಟ್ ಭಾರಿ ಬೇಜಾರ್ದ ಆಯ್ನೆ ಸೊ ದಟ್ ವಾಸ್ ಮೈ ಫಸ್ಟ್ ಯೂನಿಟ್ ಫಸ್ಟ್ ಇನ್ಸಿಡೆಂಟ್ ವೆರಿ ಸೂನ್ ಆಫ್ಟರ್ ಜಾಯ್ನಿಂಗ್ ಜಾಬ್ ಇದು ಇನ್ಸಿಡೆಂಟ್ ಆಯ್ತು. Maybe it is not a threat, it was encouragement. It may be given more courage to me in later stages. ಅದು ಪರ್ಯಾವ ಏರ್ ಫೋರ್ಸ್ ಬೊಕ್ಕ ಆರ್ಮಿ ದಕ್ಲು ಒಂಜಿ ಗಟ್ಟಿ ಮನಸ್ಸಾಕ್ಲು ಒಂದು ಒನ್ ಪೇರು ಪಂಡ ಅಕ್ಲ ಅಕ್ಲೇಪಗ್ಲ ಧೈರ್ಯ ಉಡುಪೇರು ಧೈರ್ಯ ಫೋರ್ಸ್ ಟು ಬಿ ಧೈರ್ಯ ಉಡುಪೋಡು ಜನ ನಿಕ್ಲೆಗ್ ಒಂಜಿ ಎಮೋಷನಲ್ ಫೀಲಿಂಗ್ಸ್ ಎಂಕ್ಲೆಗೆ ಒಂಜಿ ಫಸ್ಟ್ ಕಲ್ಪನೆ ಜೋ ಡರ್ಗಯ ಮರ್ಗಯ ಅಂಚ ಗೊತ್ತಂಡೆ ಫಸ್ಟ್ಗೆ ಪಂದಿಪ್ಪೇರು ಡರ್ನೆ ಕನೈ ಡರೇಗ ಅಥವಾ ಮರೇಗ ಅಂತ ಅಂಚ ಉಪ್ಪುಜಿ ಆ್ಯಕ್ಚುಲಿ ಈವನ್ ವಾರ್ ಟೈಮ್ ಆಲ್ಸೋ ಪೋಟಿಗೆ ಮತ್ತೆ ಬರ್ಪುಜಿ ಆ ಸೆಂಟಿಮೆಂಟ್ಸ್ ಮತ್ತೆ ಉಪ್ಪುಜಿ ಒಂಜಿ ಏಮ್ ಉಪ್ಪುನಂಗಲ್ ನಾವು ವಿನ್ನಿಂಗ್ ದ ವಾರ್ ಆರ್ ಎನಿಮಿ ಇಸ್ ದೇರ್ ಕಿಲ್ ದೆಮ್ ಅದರ್ವೈಸ್ ಯು ವಿಲ್ ಡೈ ಅಂಚ ಸೊ ಆರ್ಮಿ ದಕ್ಲೆ ಪಂಡ ದೇರ್ ಹ್ಯಾಂಡ್ ಟು ಹ್ಯಾಂಡ್ ಫೈಟ್ ಮಲ್ಪೇರು ದೇರ್ ಡೈರೆಕ್ಟ್ ಇನ್ವಾಲ್ವ್ ಎಂಕ್ಲು ಅಂಚತ್ತು ಎಂಕ್ಲು ಬೇಸ್ ಇರುಪುನು ಬಟ್ ಎನಿಮಿಗೆ ಟಾರ್ಗೆಟ್ ಎಂಕ್ಲು ಆಕ್ಲೈಡ್ ದೆಚ್ಚ ಪಂಡ ಎಂಕ್ಲು ಡ್ಯಾಮೇಜ್ ಮಲ್ಪುನು ಎಂಕ್ಲ ಏರ್ಕ್ರಾಫ್ಟ್ ಹೋದು ಸೊ ಏರ್ಕ್ರಾಫ್ಟ್ ದ ಏರ್ ಬೇಸ್ ಹಾಲಂಡ ಡ್ಯಾಮೇಜ್ ಅಂಡ ದೇರ್ ಹ್ಯಾಂಡಿಕ್ಯಾಪ್ಟ್ ಸೊ ಅಕ್ಲ ಟಾರ್ಗೆಟ್ ಎಂಕ್ಲು ಜಾಸ್ತಿ ಅಕ್ಲೆಗೆ ಟಾರ್ಗೆಟ್ ಮಲ್ಪುನು ಎಂಕ್ಲು ಆರ್ಮಿ ದಕ್ಲು ಜಾಸ್ತಿ ಆರ್ಮಿ ದಕ್ಲ ಲೈಫ್ ಇಸ್ ರಿಯಲಿ ಟಫ್ ದೇ ವಿ ಕಾಂಟ್ ಇಮ್ಯಾಜಿನ್ ಎಂಕ್ಲಿಗೆ ಅಂಚಿನ ಲೈಫ್ ಟಫ್ ಲೈಫ್ ಇಜ್ಜಿ ಫಿಸಿಕಲಿ ಲಜ್ಜಿ ಎಂಕ್ಲೆ ಬಂಡಂಗೆಲ್ಲ ಕೆಲಸ ಇಂಪಾರ್ಟೆಂಟ್ ಟೆಕ್ನಿಕಲ್ ವರ್ಕ್ ಈಸ್ ಮೋರ್ ಇಂಪಾರ್ಟೆಂಟ್ ಆ ಟೈಮ್ ಉಡು ಇರ್ನ ಏರ್ ಫೋರ್ಸ್ಡು ಇರಗೊಂಜಿ ರೋಲ್ ಮಾಡೆಲ್ ಪಂದು ಏರಿತ್ತೀರ ಅಪ್ಪಗ ಇರ್ನ ಸೀನಿಯರ್ಸ್ ಕಮಾಂಡರ್ ಅಂಚಪುರ ಒಂಜಿನ್ನತ್ತು ಯಾರನ್ನ ಸುರುಟ ಲೆಕ್ಕನೆ ಆ್ಯಸ್ ಐ ವಾಸ್ ಸ್ಮಾರ್ಟ್ ಇನ್ ಜಾಬ್ ಇಂಕ ಮಾತಿರ್ಲ ಐ ವಾಸ್ ಎಡ್ ಐತಿರು ಕ್ಲೋಸ್ ಇತ್ತಿರು ಜಯಂತ್ ಪಂಡ ಒಂಜಿ ಸ್ಪೆಷಲ್ ಜನ ಅಂತಲ್ಲ ದೇ ಟು ಸಪೋರ್ಟ್ ಮೀ ಮೆನಿ ಟೈಮ್ಸ್ ನಾನು ಇವನ್ ವಾರ್ ಟೈಮ್ ಆಲ್ಸೋ ಏನವರ ರಜೆಟ್ ಕಟ್ಬಿದ್ದಿರು ಇನ್ಸಿಡೆಂಟ್ಲಿ ಫಾರ್ ಇಟ್ ಕಪಲ್ ಆಫ್ ಡೇಸ್ ಪಣ್ಣ ಎಂಚಿನ ಪಣ್ಣಲ್ಲ ಇಂಕೊಂಜಿ ನೋವೊಂದು ಬರದು ನಿಂತಿಜಿ ಐ ಹ್ಯಾಡ್ ಅಡ್ವಾಂಟೇಜ್ ಆಫ್ ದಟ್ ಒನ್ ದಟ್ ಈಸ್ ಓನ್ಲಿ ಬಿಕಾಸ್ ಇಫ್ ಯು ಆರ್ ಗುಡ್ ಇನ್ ಜಾಬ್ ಇಟ್ ಆಬ್ವಿಯಸ್ಲಿ ಇಟ್ ಹ್ಯಾಪನ್ಸ್ ಅಂಚ ಇತ್ತಿನ ಸೊ ಅಂಚ ಜನ ಉಳ್ಳೇರು ಒಂಜಿ ಗ್ರೂಪ್ ಸ್ಕಾಲರ್ಡ್ ಸೈನ್ ಇಂದಿತ್ತೇರು ಏನ ಕಮಾಂಡೆಂಟ್ ಬಕ್ಕೊಂಜಿ ವಿಂಗ್ ಕಮಾಂಡರ್ ಅಂಚಿನ ಸಿಂಗ್ ಸರ್ದಾರ್ಜಿ ಇತ್ತೀರು ಎಂಕ್ಲು ಒಟ್ಟು ಗೊಬ್ಬೊಂದು ಮತ್ತಿತ್ತು ಹಾಕಿ ಗೊಬ್ಬೊಂದಿತ್ತು ಆರು ಕಮಾಂಡರ್ ಇತ್ತೀರು ಎಂಕ್ಲಿಗೆ ಈ ರೀತಿ ನಿಗ್ಲು ಫಸ್ಟ್ ಜಾಯಿನ್ ಆನಾಗ ಏರ್ ಫೋರ್ಸ್ಗೂ ಅಕ್ಲು ನಿಗ್ಲೆ ಪೂರ ಎಂಚ ಸಪೋರ್ಟಿವ್ ಆದಿತ್ತೇರು ಪಂಡ ಎಂಚ ಇಪ್ಪೋಡು ವರ್ಕ್ ಎಂಚ ಮಲ್ಪೋಡು ಇರ್ನ ಸೀನಿಯರ್ಸ್ ಇತ್ತೀರು ಪಂಡರತ್ತೆ ಸೀನಿಯರ್ ಇಟ್ ಡಿಪೆಂಡ್ಸ್ ಹೌ ಯು ಇನಿಷಿಯೇಟ್ ಯುವರ್ ಸೆಲ್ಫ್ ಇರೇಗೆ ಬೋರ್ಡು ಇದು ಕಲ್ಪೈತೆ ಇಫ್ ಯು ವಾಂಟ್ ಟು ಎ ಗುಡ್ ಸ್ಟೂಡೆಂಟ್ ಯು ಹ್ಯಾವ್ ಟು ಹ್ಯಾವ್ ದ ಮೈಂಡ್ ಆ್ಯಂಡ್ ಇನಿಷಿಯೇಟಿವ್ ಟು ಸ್ಟಡಿ ಥಿಂಗ್ಸ್ ಇರ್ನಾತ ಬತ್ತಿಗೆ ಎಂಕ ಕಲ್ಪಾಡು ಬಂಡ ಈ ಕಾಣ್ ಬಿ ಗುಡ್ ಎಂಕ್ಲು ಪೋದು ಕೇನೋಡು ಇಂಟ್ರೆಸ್ಟ್ ಕೇನೋಡು ಅಕಲ್ಡ ಒಂದಿಂಚ ಕ್ರಾಸ್ ಕ್ವಶನ್ ಪಾಡೋಡು ಅಕೌಂಟು ವಿರಿಯೋಡು ಅಕ್ಲೆಂತ ಮಸ್ಕ ಮಾಡ್ಬಿಡು ಆಕೆ ಪನ್ಲಿಗೆ ಕೇನೋಡು ಬಾಜಲ ನೀರ್ಕಂತ ಬರೋಡು ಅಕ್ಲಿಗೆ ಸ್ವಲ್ಪ ಸ್ಮಾಲ್ ಥಿಂಗ್ಸ್ ಇಟ್ ಹ್ಯಾಪನ್ಸ್ ಅಕ್ಲೆ ಒಂಜಿ ಪ್ರೀತಿ ಪುಂಡು ಸೊ ಅಕಲ್ನ ಕೆಲವು ಇನಿಷಿಯಲ್ ಅಕಲ್ನ
ಕೆಲವು ಸ್ಕಿಲ್ನೆಸ್ ಹೈಯರ್ ಸ್ಕಿಲ್ನೆಸ್ ಉಪ್ಪು ಅಕ್ಲು ಸಾಧಾರಣ ಕೆಲ ಪನ್ಪುಜರು ಟ್ರೇಡ್ ಸೀಕ್ರೆಟ್ ಪನ್ಪರುತ್ತೆ ಅಕ್ಲು ಪನ್ಪುಜರು ಅವು ಪನೋಡ ದೀಸ್ ಥಿಂಗ್ಸ್ ಯು ಹ್ಯಾವ್ ಟು ಡೂ ಯು ಹ್ಯಾವ್ ಟು ಟೇಕ್ ದಮ್ ಟು ಪಾಕೆಟ್ ಅಂಚ ಅಕ್ಲು ಪನ್ಪೇರು ಅಂಚ ಹ್ಯಾಡ್ ದ ಅಡ್ವಾಂಟೇಜ್ ಏನು ಅಕ್ಲು ಮತ್ತು ಸೀನಿಯರ್ಸ್ ಇತ್ತೇರು ಮೆನಿ ಥಿಂಗ್ಸ್ ದೇ ಟಾಟ್ ಮೀ ಅಫ್ಕೋರ್ಸ್ ಯಾನಂಚೆ ಆ ಹ್ಯಾಬಿಟ್ ಇಜ್ಜಿ ದೆಂಗನು ಯಾನ ಪತ್ತೇನು ಕಲ್ಪವೆ ಬಿಕಾಸ್ ನಮ್ಮ ಕಲ್ಪಂಡನೇ ಬೇಕಾದ ಕಲ್ಪಂಡ ಇಟ್ ವಿಲ್ ಬಿ ನಂಗೆ ಎಡ್ಡೇನು ಆ್ಯಕ್ಚುಲಿ ಬಟ್ ಕೆಲವರು ಉಪ್ಪುನ ಒಂದು ವೀಕ್ನೆಸ್ ಅಕ್ಲ ಸ್ಪೆಷಲ್ ಕೆಲವು ಟ್ರೇಡ್ ಸೀಕ್ರೆಟ್ ಉಪ್ಪುಂಡು ಆ್ಯಕ್ಚುಲಿ ಅಂದ ಬುಡ್ದು ಹೊರಬುಜಿರು ಅಕಲ್ನ ಇಂಪಾರ್ಟೆನ್ಸ್ ಪೋಪುಣ ಅಕ್ಲು ಪನ್ಪುಜಿರು ಅವು ಪನೋಡ ಅಕ್ಲು ಕಾನ್ಫಿಡೆನ್ಸ್ ಬೋಡು ಬೇತಾಗಲೇ ಪನಯೇ ಅಂತ ಹೆಂಗೆ ಪಂಡ ತೊಂದರೆ ಪನ್ಪೀರು ಸೊ ಅವು ಹೆಂಗೆ ಕೊಂಚ ಅಡ್ವಾಂಟೇಜ್ ಇತ್ತಂಡು ಬಟ್ ದ್ಯಾಟ್ ಐ ಕುಡ್ ನಾಟ್ ಕೀಪ್ ಅಪ್ ವಿತ್ ಮೈ ಸೆಲ್ಫ್ ಯಾನ್ ಹಿಂಗೆ ಹೋಯ್ತಿಲ್ಲ ಐ ಟು ಟೆಲ್ ಅದರ್ಸ್ ಅವು ಗ್ರೋ ಅಪ್ಡತ್ತೆ ಮತ್ತು ಇನ್ಸ್ಟಿಟ್ಯೂಷನ್ ವಿಲ್ ಬೆನಿಫಿಟ್ ಇದ್ ದ್ಯಾಟ್ ಅಂತ ಇತ್ತೇನೆ ಸೊ ಓಕೆ ಇದು ಇರು ಏರ್ ಫೋರ್ಸ್ಡು ಜಾಯ್ನ್ ಆದು ಇದು ಫಸ್ಟ್ ಟೈಮ್ ಊರಿಗೆ ಬರ್ಬಾರ ಎಸ್ ಸೊ ಅಪ್ಪಾಗ ಊರ್ದಾಗ ರಿಯಾಕ್ಷನ್ ಬರ ಎಂಚ ಇತ್ತು ಊರುಡು ಅಪಗದ ಸಿಚುವೇಶನ್ ಅಂಚ ಪಂಡ ಡಿಫೆನ್ಸ್ ಬಗ್ಗೆ ಹೆಚ್ಚು ಜನಕ್ಕೆಲ್ಲ ಗೊತ್ತಿಜ್ಜಿ ಬೊಕ ಮಲ್ಲ ಒಂಜಿ ಡಿಫೆನ್ಸ್ ಪೋಯಿ ಸತ್ತಕ್ಕೆ ಮಲ್ಲ ಒಂಜಿ ರೆಸ್ಪೆಕ್ಟ್ ಉಂಡು ಎಲ್ಲ ಪಂಡ್ರೆ ಆಪುಜಿ ಇತ್ತ ಮಾತ್ರ ಅದ ಒಂಚ ಡೆವಲಪ್ ಆತನ ಅತ್ತಂದೆ ದಾಯಪಂಡ ಊರು ತಕ್ಕಲೆ ಪೆಟ್ಟಿ ತಿಂತಜೀರ್ ವಾರದ ಎಫೆಕ್ಟ್ ಊರು ತಕ್ಕಲೆಗೆ ಇಜ್ಜಿ ಸೊ ನಾರ್ತ್ ಇಂಡಿಯಾ ಇರ್ಪೊಂಡ ಇಂಕ್ಲೈತೆ ಇವನ್ ವಾಟೈಮ್ ಮತ್ತು ಇಂಗ್ಲು ಮಾರ್ಗೋಡು ಪೋನಾಗಲ್ಲ ಉಂತಾದ ಇಂಕ್ಲೇನೆ ಇಲ್ಲಡೆಯಲ್ಲ ತಂಪೋದು ಮೋನೆಗೆ ಆರತಿ ಮಲ್ತದ್ದು ಒಂಜೀತ ಮಲ್ಲ ಗ್ಲಾಸ್ ಪೇರು ಮತ್ತು ಪರ್ಪದು ಸ್ವೀಟ್ ಕೊರ್ದು ನಾಮ ಮತ್ತು ಪಾಡ್ದು ಕಟ್ಬಿಡುವಿರು ಖಂಡಿತ ಮಾತಿಲ್ಲ ನ್ಯೂ ಇಯರ್ ಎಲ್ಲಿ ದೇ ಡೂ ಇಟ್ ಇದು ಸಾಧಾರಣ ಆಮೇಲೆ ಪೊಂಡ ಊರುಡೆ ಮಿಲಿಟರಿದೇನೆ ಇವನ್ ಮಾತಿನ ಪೊಣ್ಣುಗೊರಗೆ ಏನು ಜರು ಮಿಲಿಟರಿ ತಗ್ಲಿಗೆ ಸೊ ಆತಂದು ಇತ್ತೆ ಒಂತ ಒಂದು ಕಾನ್ಸೆಪ್ಟ್ ಚೇಂಜ್ ಆಯ್ತು ಸೋಷಿಯಲ್ ಮೀಡಿಯಾ ಇಜೆಂಡ ಸೇರ್ನ ಅಕ್ಲು ಸೈ ಮಿಲಿಟರಿ ಬಪ್ಪಿನ ಸೈಯರ್ ಬಪ್ಪಿನ ಮನ್ಪಿನಿ ಇತ್ತೆ ಮತ್ತು ಅವು ಅವು ಉಂಡು ಇತ್ತಲ್ಲ ಇತ್ತೆ ಮಕ್ಕಳು ಜಾಸ್ತಿ ದೇಗೊಂಡ ಜೋಕುಲು ಕಡಿಮೆ ಒಂಜಿ ರಡ್ಡಿ ಜೋಕುಲು ಪುನಃ ಇತ್ತೆ ಎನ್ನ ಮಗನ ಯಾನ್ ಕಾಡ್ಬಿಡ್ದು ಹಿಂಗೆ ಕೋರಿಯ ಮಗಿ ಸೊ ನ್ಯಾಚುರಲ್ ಬಟ್ ಅಕ್ಲೆಲ್ಲ ಇಂಟ್ರೆಸ್ಟ್ ಬೋಡು ಹೆಂಗೆ ಏನಾನ ಫೋರ್ಸ್ ಮಲ್ತಾಗ ಎಲ್ಲ ಕಾಡ್ಬಿಡ್ದು ಜೀರು ಅಯ್ಯ ವಾಲಂಟಿಯರ್ಲಿ ಅಂದು ಹೆಂಗೆ ಒಂಜಿ ಇತ್ತು ಮನಸ್ಸಿಡು ಕಷ್ಟ ಆಡ್ಸೋಕೆ ಹೊರಟ ಮೇಲೆ ಒಂಜಿ ದೇಶ ಮಲ್ಪುಡು ಮೈಪಿನ ಒಂಜಿ ಆಸೆ ಇತ್ತು ಅಂಚ ಹೋತೀನಿ ವೆಕೇಶನ್ ಬರ್ಬರತ್ತೆ ಊರುಡು ಇಂಚ ಬ್ರೋ ಒಡೆಬ್ರು ಹೋಗ್ತಾರೆ ಇದು ಓಲು ವೆಕೇಶನ್ ಏರ್ ಫೋರ್ಸ್ದ ವೆಕೇಶನ್ ನನಗ ಫ್ರೆಂಡ್ಸ್ ಬೊಕ್ಕ ಇಲ್ಲಡು ಎಂಗಲ ಮಲ್ಲ ಫ್ಯಾಮಿಲಿ ಐತಿ ಸೊ ಇಲ್ಲಡ್ದೇ ಗಮ್ಮತ್ತ ಹೋಯ್ತಂದು ಪೊಲ್ಲ ಕಂಡುನು ತಾರಾಯಿ ಬೊಂಡ ಕಂಡುನು ಕೋರಿ ಕಂಡುನು ಬೊಕ್ಕ ಪದ ಕೋರಿ ಶಿವರಾತ್ರಿಗೆ ಮತ್ತು ಬತ್ತಿಂದ ಅವಂಚ ಮತ್ತು ಟೈಮ್ ಪಾಸ್ ಆಗುತ್ತೆ ರೆಡ್ಡೆ ಲೈಕ್ ಒಂದು ನಾರ್ಮಲಿ ನಿಕ್ಲಿಗೆ ಏರ್ ಫೋರ್ಸ್ದಾಗಲಿ ಇತ್ತ ವೆಕೇಶನ್ ಬಂದು ನಾರ್ಮಲಿ 30 days ಇಟ್ಕೊಂಡ ಇಯರ್ಲಿ ಇಟ್ಕೊಂಡ 60 days ಎಂಗ್ಲ ರಜೆ ಬಂಡ ವೆರಿ ಎಲಾಬ್ರೇಟ್ 60 days ಆ್ಯನುವಲ್ ಲೀವ್ 1 month ಕ್ಯಾಜುವಲ್ ಲೀವ್ ಕೂಡ ಸಿಕ್ ಲೀವ್ ವಾಟ್ ಎವರ್ ರಿಕ್ವೈರ್ಡ್ ಅಂಚೆ ಮತ್ತು ರಜೆಕ್ಕೆ ಎಲ್ಲ ಪ್ರಾಬ್ಲಮ್ ಇದೆ ಎಮರ್ಜೆನ್ಸಿ ಕಾಲ್ ಬತ್ತಂಡ ನಿಕ್ಲು ಪೋಪಿನಿ ಪೂರ ಬ್ಯಾಕ್ ಮಂತ್ ರೆಡಿ ಇಪ್ಪೋಡು ಅವು ಆಲ್ವೇಸ್ ಇವರು ಸರ್ವಿಂಗ್ ಫಾರ್ ದಟ್ ಒನ್ ಪರ್ಟಿಕ್ಯುಲರ್ ಟೈಮ್ ಅಪಗ ಪೋಯಿಡ ಅವು ಇಟ್ಸ್ ನಾಟ್ ರೈಟ್ ಇದು ಫಾರ್ ಎಕ್ಸಾಂಪಲ್ ನಮ್ಮ ಕುಡ್ಲಾಡ್ ಪ್ರತಿಯೊಂದು ಕಾಲೇಜ್ ಇಡ್ಲ NSS NCC ಇಂಚಿನ ಮಾತ ಕೋರ್ಸ್ ಮಾತ ಇಟ್ಕೊಂಡು ಬಟ್ ಅನ್ಫಾರ್ಚುನೇಟ್ಲಿ ನಮ್ಮ ಮಕ್ಕಳು ನೆಟ್ ಸರ್ಟಿಫಿಕೇಟ್ಸ್ ಗೆತ್ತೊನ್ವೇರು ಬಟ್ ಬೇತ ರೂಟ್ಗೆ ಜಾಯ್ನ್ ಆಗ್ಬೇರು ಗೌರ್ಮೆಂಟ್ ತಿಕ್ಕುನ ಆಪರ್ಚುನಿಟಿನ ಯೂಸ್ ಮಲ್ಪೇರು ಸೊ ಆರ್ಮಿಗೆ ಏರ್ ಫೋರ್ಸ್ಗೆ ದಾಯಿಗೆ ನಮ್ಮ ಮಕ್ಕಳು ಕಮ್ಮಿ ಸೌತ್ ಇಂಡಿಯನ್ಸ್ ಈಗ ಪರ್ಮೇನ ವೆರಿ ರೈಟ್ ಆ್ಯಕ್ಚುಲಿ ಮಾತಾ ಜೋಕ್ಲಿಗ್ಲ ಅವೊಂಜಿ ಆ ಟ್ರೈನಿಂಗ್ ಬೋರ್ಡ್ NSS ಮತ್ತು ಸೇರೋಡು ಅಕ್ಲಿ ಸೇರಿದು ಅಕ್ಲಿಗೆ ಇನಿಷಿಯಲಿ ಒಂಜಿ ಅಕ್ಲಿಗೆ ಒಂಜಿ ಆಯ್ತು ಡಿಫೆನ್ಸ್ ಮಿತ್ತು ಒಂಜಿ ಪ್ರೀತಿ ಭಾವನೆ ನಾಲೆಜ್ ಬರ್ಕೊಂಡು ದೇಶ ಪ್ರೇಮ ಬರ್ಕೊಂಡು ಬೊಕ್ಕ ಒಂಜಿ ಕರೇಜ್ ಬರ್ಕೊಂಡು ಬೊಕ್ಕ ಮೇನ್ಲಿ ಪಂಡ ಒಂಜಿ ಡಿಸಿಪ್ಲಿನ್ ಬರ್ಕೊಂಡು ಜೋಕ್ಲಿಗೆ ಇದು NCCನೇ ಸ್ಮಾಲರ್ ವೇ ಡಿಸಿಪ್ಲಿನ್ ಬರ್ಬೋದು ದ್ಯಾಟ್ ಡಿಸಿಪ್ಲಿನ್ ವಿಲ್ ಹೆಲ್ಪ್ ವಿಲ್ ಟೇಕ್ ಅದು ಕಂಪೇರ್ ಮಾಡ್ಕೊಂಡು ಬಾಕಿದಾಗಲೇ ಕಂಪೇರ್ ಮಾಡ್ಕೊಂಡು ಅಕ್ಲೆಲ್ಲ ಕಂಪೇರ್ ಮಾಡ್ಕೊಂಡು ದಟ್ ಇಸ್ ಡಿಫರೆನ್ಸ್ ಸೊ ಅಕ್ಲು ಸೇರೋಡು ಬಟ್ ಇನಿಷಿಯಲಿ ಇತ್ತೆ ಜಾಪನ್ ಮಂಡ ಇತ್ತೆ ಸೊಸೈಟಿಡ್ ಎನ್ವೈರ್ಮೆಂಟ್ ಬಂದು ತೂನಾಗ ವಿನ್ ದಿ ಗ್ರೋ ಅಪ್ ವೆನ್ ಅಕ್ಲು ಒಂಜಿ ಅಕ್ಲ ಡಿಗ್ರಿ ಅಥವಾ ಒಂಜಿ SLC PUC ಆನಾಗ ಅಕ್ಲು ಇತ್ತೆ ಮಾತ IT ನಾವು ಮನಿ ಮ್ಯಾಟರ್ಸ್ ದುಂಬು ಕಾಸದ ಮ್ಯಾಟರ್ ಅದು ಇತ್ತೆ ಮನಿ ಮ್ಯಾಟರ್ಸ್ ಕಾಸು ಒಲ್ ಮಲ್ಪ ಆಪುಂಡು ಇಂಚ ಆಪುಂಡು ಬಲ್ಪ ಆಪುಂಡು ಅವೇನು ತೂಪಿ ನಾಡು ಬಪ್ಪೀರು ಮಿಲಿಟರಿ ಕಾಸು ಆಪುಂಡು ಇತ್ತೆ ಇನ್ಫ್ಯಾಕ್ಟ್ ಇತ್ತೆ ಮಿಲಿಟರಿ ದಕ್ಲೆ ಇಲ್ಲ ಕಾಸು ಕಡಿಮೆ ಇಜ್ಜಿ ದುಂಬಾ ದುಪ್ಪರೆ ಇತ್ತೆ ಇಜ್ಜಿ
ದೇ ಆರ್ ವೆಲ್ ಸೆಟ್ ಮಿಲಿಟರಿದಾಗಲಿ ಬಟ್ ಒಂದೇನು ಮತ್ತು ಆತ ಹೈಲೈಟ್ ಆಗ್ಬುಜಾಕ್ಲಿ ಜನಕ್ಲೆ ಮತ್ತು ಬೊಕ್ಕ ಒಂಜ ಒಲ್ಲ ಕೋರ್ಸಸ್ ಜನಕ್ಲ ಒಂಜಿ ಅಡ್ವರ್ಟೈಸ್ ಜನಕ್ಲಿಂಗೆ ಎನ್ಕರೇಜ್ಮೆಂಟ್ ಮತ್ತು ಕೊರ್ಪಿನ ಕಡಿಮೆ ಈ ಸ್ಕೂಲ್ ಮತ್ತು ತಿಂಗಳು ಬಂದ ಕೆಲವತ್ತು ಈ ಸ್ಕೂಲ್ ಮತ್ತು ಪೋದು ಮತ್ತು ಎನ್ಕರೇಜ್ ಮಲ್ತೊಂದು ಉಪ್ಪು ಯಾನು ಇತ್ತೆಲ್ಲ ಮಲ್ಪೆ ಸ್ಕೂಲೇ ಮತ್ತು ಪೋದು ಬಟ್ ಅವು ಮಚ್ಚಿದ ಎಫೆಕ್ಟ್ ಒಂಜಿ ಜನ ತೂನಾಗೈತೆ ಯೂನಿಫಾರ್ಮ್ ಮೆಡಲ್ ಮತ್ತು ತೂನಾಗ ಪನ್ನಾಗ ಆಸೆ ಹಾಕೊಂಡು ಬೊಕ್ಕ ಇಲ್ಲಡ ಬಂದಾಗ ಯಾನು ಸುಮಾರು ಜನ ಪಂಡದ ಜೋಕ್ಲಿಗೆ ಅಕ್ಕ ಪಂಡು ಅಂಕಲ್ ಏನು ಪೋಪೆ ಬಣ್ಣಗೆ ಇಲ್ಲ ಬಣ್ಣ ತಾಯ್ ಸೈಯರ್ನ ಬುಡ್ಚಿ ನಿಕ್ ಬುಡ್ಚಿ ಯಾ ಪಂಡ ಸೈಯರೇ ಸ್ವಲ್ಪ ಸೈ ಬುಜರು ಮಾರ್ಗೋಡ್ ಪೋತೆ ಸೈಪಿಡ್ರು 2 ವೀಲರ್ ಪೋತು ಸೈಪಾರ ಡಿಕ್ಲು ಅಟ್ಲ ಒಂದು ಸೈತಂದ ಡಿಫೆನ್ಸ್ ಡೇ ಸೈತಿನಾಕ್ಲೆ ಮಾತ್ರ ಒಂಜಿ ಉಪ್ಪುನು ನೇಷನಲ್ ಫ್ಲಾಗ್ ಪಾಡ್ದು ಯಾಕಲ್ನ ಫ್ಯೂನರಲ್ ಮಲ್ಪಾರೆ ನಿಕ್ಲೆ ಓಲು ಏತ್ ಕಾಸೈತನೆಲ್ಲ ಬಿಡ್ಬೇರ ಇಜ್ಜತ್ತ ಸೊ ದಟ್ ಇಸ್ ಅಡ್ವಾಂಟೇಜ್ ನಿಕ್ಲು ಬಲಿ ಲೈಫ್ ಇಸ್ ಎಂಟೈರ್ ಡಿಫರೆಂಟ್ ಸೆಟಲ್ಡ್ ಲೈಫ್ ಉಪ್ಪು ನಿಕ್ಲಿಗೆ ಸೈನ ಮುಟ್ಲೈತೆ ಇಂಕ ಇತ್ತೆಲ್ಲ ಪೆನ್ಷನ್ ಬರ್ಪುಂಡು ಒಂದಿಟ್ಟು ಬರ್ಪುಂಡು ಬರ್ಬುಜಿ ಸೊ ಅಂಚ NCC ಕಾನ್ಸೆಪ್ಟ್ ಬಡ್ಡೆ ಮಲ್ದಿನ ಬಟ್ ಇಟ್ ಇಸ್ ನಾಟ್ ಎಫೆಕ್ಟಿವ್ನೆಸ್ ಸೋ ಮಚ್ ಡಿಫೆನ್ಸ್ ಪೋಪುಜಿ ಇತ್ತು NDA ಮತ್ತು ಪೋಪೇರು NDA ಸೆಲೆಕ್ಟ್ ಮತ್ತು ವೆರಿ ಟಫ್ ಉಂಡು NDA ಪೊಂಡ ಅಲ್ಟಿಮೇಟ್ಲಿ ದೇ ವಿಲ್ ಗೋ ಜಾಯಿನ್ ಡಿಫೆನ್ಸ್ ದಾಯ ಪಂಡ ಇತ್ತೆ ಫಾರ್ ಎಕ್ಸಾಂಪಲ್ ನಮ್ಮ ಕುಡ್ಲಾಡು ಪ್ರತಿಯೊಂದು ಇಲ್ಲಾಡ್ಲ ದುಬೈಡೋರು ಇಲ್ಲೇನೆ ಒಳ್ಳೆ ನಾರ್ತ್ ಸೈಡ್ ಪೋಂಡ ಪ್ರತಿಯೊಂದು ಒಂಜಿ ಇಲ್ಲಾಡು ಆರ್ಮಿ ಏರ್ಫೋರ್ಸ್ ಉಳ್ಳೇರೆ ಅವಾಗಲೇ ಪ್ರೈಡ್ ಒಂಜಿ ಅಕ್ಲ ಒಂಜಿ ಪ್ರೈಡ್ ಬಟ್ ಅಕ್ಲ ಒಂಜಿ ಟಾರ್ಗೆಟ್ ಅತ್ಪಂಡ ಅಕ್ಲ ಒಂಜಿ ಇಪ್ಪುಂಡು ಮನಸ್ಸು ಒಂಜಿ ಅಪ್ಪೆಗೆ ಐನ್ ಜೋಗ್ಲು ಇತ್ತುಂಡು ಐಟ್ ಒರಿ ಆಂಡಲ ಒಂಜಿ ಪೋಪೆ ಆರ್ಮಿಗೆ ಏರ್ಫೋರ್ಸ್ ಪೋಪೆ ಬಟ್ ನಮ್ಮ ಅಕ್ಕಲ ಒಂಜಿ ಕುಡ್ಲಾಡು ಮಸ್ತ್ ಕಮ್ಮಿ ನಾಡಂಡಲ 18 ಒಂಜಿ ಐನ್ ಆಜಿ ನಮ್ಮ ರಡ್ ಡಿಸ್ಟ್ರಿಕ್ಟ್ ಉಡುಪಿ ದಕ್ಷಿಣ ಕನ್ನಡ ತಿಕ್ಕು ಸೊ ಫಾರ್ ಎಕ್ಸಾಂಪಲ್ ಪಂಡ ಇತ್ತೊಂಜಿ ಯೂತ್ಸ್ಗು ಸೊ ನೆಕ್ಕೊಂದು ನಮ್ಮ NCC NSSಗೆ ಸೊ ನನ್ನಲ್ಲ ಒಂಜಿ ಗೈಡ್ ಮಲ್ಪನಕ್ಲು ಅಂತ ಕಮ್ಮಿಲ್ಲೇರಿಂದು ಒಂಜಿ ಎನ್ನ ಇಫ್ ಯು ಆಸ್ಕ್ ಮೀ ಮಾತಾಡಲು ಅಂತ ಅಟ್ಲೀಸ್ಟ್ ಒಂಜಿ 2 ವರ್ಷ 5 ವರ್ಷ ಮಿನಿಮಮ್ ಮಿಲಿಟರಿ ಟ್ರೈನಿಂಗ್ ಬೋರ್ಡೆ ದಕ್ಕೆ ಸೊ ಕಂಪ್ಲೀಟ್ ಸೋಷಲ್ ಒಂದು ಕಾನ್ಸೆಪ್ಟೇ ಚೇಂಜ್ ಆಪುಂಡು ಜನಕ್ಕಲ್ನ ಈ ಮತ್ತು ಅನ್ವಾಂಟೆಡ್ ಥಿಂಗ್ಸ್ ಅನ್ವಾಂಟೆಡ್ ಪಾಲಿಟಿಕ್ಸ್ ಮತ್ತು ಹೋಪುಂಡು ದಯಪಂಡ ಜನಕ್ಲಿಗೆ ಅವರ ಡಿಸಿಪ್ಲಿನ್ ಲೈಫ್ ಬತ್ತಂಡ ಎಜುಕೇಷನ್ ಆ್ಯಂಡ್ ಡಿಸಿಪ್ಲಿನ್ ಬತ್ತಂಡ ಇಟ್ಸ್ ಆಲ್ ಅನ್ವಾಂಟೆಡ್ ಥಿಂಗ್ಸ್ ವಿಲ್ ಆಫ್ ಹೋಪುಂಡು ಐಕಾತ್ರ ಮಾತೆಲ್ಲ ಸೇಡು ಈವನ್ ಸ್ಟಾರ್ಟಿಂಗ್ ವಿತ್ NSS ಆಲ್ಸೋ NSS NCC ವಾಟ್ ಎವರ್ ಇಟ್ ಈಸ್ ಬೋರ್ಡೆ ಜನಕ್ಲೆ ಸ್ಕೂಲ್ ಶುಡ್ ಮೇಕ್ ಇಟ್ ಕಂಪಲ್ಸರಿ ಫಾರ್ ಎವ್ರಿಬಡಿ ಅಟ್ಲಿ ಒಂತಂಡಕ್ಲ ಚೇಂಜಸ್ ಆಪುಂಡು ಈಚಂಡ ಅವು ಬರ್ಪಿನೇಜಿ ಬೊಕ್ಕ ಪೇರೆಂಟ್ಲ ಅಂಚೆನಿ ಒಂಜಿ ಜೋಕ್ಲ ನನಗೆ ಅಕ್ಲೇನವರು ಏನು ಮನ್ಲಕ್ಕೆ ಮಿಲಿಟ್ರಿ ಸೇರಿನ ಅಕ್ಲು ಸೈಪಿರು ಅಕ್ಲು ಅಕ್ಲ ಇಜ್ಜಿ ಗಲ್ಫ್ ಪೋಯ್ಡ ಅಂತ ಕಾಸು ಮಲ್ಪಿ IT ಬೈದು IT ಮಾತಾಡಿಲ್ಲ ಕಂಪ್ಯೂಟರ್ ಸೈನ್ಸ್ ಆಗಿತ್ತು ಸೊ ಅಂಚ ಮೇನ್ ಮನಿ ಬೇಗ ಸೆಟ್ಲ್ ಆವಡು ಬೇಗ ರಿಟೈರ್ಡ್ ಆವಡು ಬೇಗ ಸೆಟ್ಲ್ ಆವಡು ಕಾಸು ಮಲ್ಬಿಟ್ಟು ಬೇಗ ರಿಟೈರ್ಡ್ ಆವಡು ಎಂಜಾಯ್ ದ ಲೈಫ್ ಅಂಚ ಐತೆ ಅಂಚತ್ತೆ ಟು ಸರ್ವ್ ಸೋ ಮೆನಿ ಇಯರ್ಸ್ ಬಟ್ ಇವನ್ ಇಟ್ಸ್ ನಾಟ್ ನೆಸರಿ ಒಂದು ವರ್ಷ ಆದಲ್ಲ ಇದೆ ಪೇರಲ್ಲಿ 15 years ಯು ಆರ್ ಬಿಕಮ್ ಎ ಪೆನ್ಷನರ್ ಸೊ ಸರ್ವ್ ಲೈಕ್ ದಟ್ ಫಾರ್ ಎಕ್ಸಾಂಪಲ್ ಜಸ್ಟ್ ಒಂಜಿ ಪಾತ್ರೆಗಡ್ಡಗು ಏರ್ಫೋರ್ಸ್ ಅವಡ ಆರ್ಮಿಡ್ ವರ್ಕ್ ಮಲ್ದನಕ್ಲೆಗ್ ಸೊ ಐಕ್ ಅಕ್ಲ ರಿಟೈರ್ಡ್ ಬೊಕ್ಕ ಅಕ್ಲಿಗೆ ದಾದ ಬೆನಿಫಿಟ್ಸ್ ಇಪ್ಪುಂಡು ಬೆನಿಫಿಟ್ ಮಸ್ತ್ ಉಂಡು ಬಟ್ ಮೆನಿ ಪೀಪಲ್ ಆರ್ ನಾಟ್ ಅವೇರ್ ಆಫ್ ಇಟ್ ಸೆಕೆಂಡ್ಲಿ ಜನಕ್ಲೆ ಗೊತ್ತುಪ್ಪುಜಿ ಆ್ಯಂಡ್ ಸಪೋರ್ಟ್ ಇಪ್ಪುಜಿ ಮತ್ತು ನಮ್ಮ ಊರುಡು ಐತೆ ಎಂಕ್ಲಿಗೆ ಮತ್ತು ಲ್ಯಾಂಡ್ ಕೊರೋಡು ಇದು ಹೆಂಗೆ ತೆಗೆದನು ಆಫ್ಕೋರ್ಸ್ ಅಂತ ಲ್ಯಾಂಡ್ ಬೊಕ್ಕ ಜಾಬ್ ರಿಸರ್ವೇಷನ್ ಉಂಡು ಬೊಕ್ಕ ಎಜುಕೇಷನ್ ಮಲ್ಪಲ್ಲಿ ಬೊಕ್ಕ ಮಾತ ಗೌರ್ಮೆಂಟ್ ಮತ್ತು ರಿಸರ್ವೇಷನ್ ಉಂಡು KS ಮತ್ತು ರಿಸರ್ವೇಷನ್ ಉಂಡು ಮಲ್ಪೇರು ಎಲ್ಲರೂ ಹೋಗ್ಪುಜರು ಎಲ್ಲ ಗೊತ್ತುಜ್ಜಿ ಅಂಚ ದೇರ್ ಇಸ್ ಲಾಟ್ ಆಫ್ ಬೆನಿಫಿಟ್ ಗೌರ್ಮೆಂಟ್ ಇಸ್ ಗಿವ್ಸ್ ಬಟ್ ಇತ್ತದಕ್ಲೆ ಕೊರೆಲ್ಲ ಬಿಡ್ಚಿ ಪಂಡ ಇಂಪಾರ್ಟೆನ್ಸ್ ಇಜ್ಜಿತ್ತೆ ಸೌತ್ ಇಂಡಿಯಾ ಬತ್ತೆರಡ ಬತ್ತನ ನಮ್ಮ ಇವನು ಇತ್ತೆ ರಾಜಕೀಯದಕ್ಲಿಗ್ಲ ಮಿಲಿಟರಿದಾಗ ಎಂಚಿನ ಬಿಡು ಎಲ್ಲ ಇತ್ತಂದಕ್ಲ ಮಿಸ್ಯೂಸ್ ಮಾಡಿ ಸೊ ಕೊರ್ಪುಜೀರು ಇತ್ತು ಜಾಗ ಇತ್ತದ ಕೊರ್ಪಿನೇ ಇಜ್ಜಿ ಇದು ಆಲ್ಮೋಸ್ಟ್ ನಮ್ಮ ಇತ್ತು ಉಂಡ ಇತ್ತು ಫಾರ್ ಇತ್ತದ ಪ್ರೆಸೆಂಟ್ ಸಿಚುವೇಶನ್ ಪೊಲಿಟಿಕಲಿ ಅದು ಜನ ಜಾಸ್ತಿ ಹೋಗ್ಬೇಕು ಲೈನ್ ಅಂತೂ ಅಂದು ಪೊಲಿಟಿಕಲ್ ಕಲ್ಪೊಡುಂದುಜ್ಜಿ ಕಲ್ಪೊಡುಂದುಜ್ಜಿ ಎರಡು ಜನಕ್ಕೆ ಆಕರೆ ತರಿ ದಿಕ್ಕೊಂಡು ಭಾಷಣ ಕೊರೆ ದಿಕ್ಕೊಂಡು ಕಾಸು ಆಟೋಮೆಟಿಕ್ ಬರ್ಕೊಂಡು ಬೇಕಾ ಬೇಯ್ತದೆ ಈಗ ಇತ್ತು ನಮ್ಮ ಆರ್ಮಿ ಅವಡು ಏರ್ಫೋರ್ಸ್ ಪ್ರೆಸೆಂಟ್ಲಿ ಮಕ್ಕಳ ರಿಕ್ವೈರ್ಮೆಂಟ್ ಪೂರ ಬತ್ತಂಡ ಎಂಚ ಗೊತ್ತಾಪಿನಿ ಅಕ್ಲದಲ್ಲ ವೆಬ್ಸೈಟ್ ಉಂಡು ಪೇಪರ್ ಉಂಡು ಅವು ಇತ್ತ ಗೂಗಲ್ ಪಂಡ ಈ ಕ್ಯಾನ್ ಫೈಂಡ್ ಔಟ್ ಎವ್ರಿಥಿಂಗ್ ಪೇಪರ್ ಬರೋದು ಇಪ್ಪುಂಡು ಐಕೊಂಜಿ ನಾರ್ಮಲ್ ಏಜ್ ಇಂದ ಇಪ್ಪುಜೆ ಏಜ್ ಉಂಡು ಫಾರ್ ಎವ್ರಿಥಿಂಗ್ ನಾರ್ಮಲಿ ಫಾರ್ 18 to 21 ಇಸ್ ದ ಬೇಸಿಕ್ ಏಜ್ ಬಟ್ ದೇರ್ ಆರ್ ಟ್ರೇಡ್ಸ್ ವಿಚ್ ಆರ್ ಡಿಫರೆಂಟ್ ಡಿಪಾರ್ಟ್ಮೆಂಟ್ಸ್ ಡಿಗ್ರಿ ಅವಡು ಅಂಚಿನದಲ್ಲ ಡಿಗ್ರಿ ಆತಿನ ಇಕ್ಲ ಉಂಡು ಕಂಪಲ್ಸರಿ ಡಿಗ್ರಿ ಉಂಡು SLC ಇಸ್ ದ ಬೇಸಿಕ್ ಥಿಂಗ್ಸ್ ಓಕೆ PUC
subject wise science arts mata, but there are various trades, departments are there, trades are there. For individual trades and departments the individual requirements are there. So anta ina akle podchilake use ಮಾಡ್ಬೋದು. ಇತವರಿ ಎರ್ಸಲ್ಸೆ ಅದು ಎರ್ಸಲ್ಸೆ ಅವನ್ನೇನಕ್ಕೆ ಹೋಗ್ನಲ್ಲ ಉಂಡು ಸೋಲ್ಜರ್ ಅದು ಪೋಲಿ ಹಾಕ್ಲಿ ರಿಕ್ರೂಟ್ಮೆಂಟ್ ಉಂಡು ಅವೇ ಮನಸ್ಸು ಬಿಡು ಈ ಜನ ಊರುಡ್ದೆಲ್ಲ ಗಿಡಪಡು ಅಂಚ ಅವತ್ತನ್ನ ಪೇರು ಕೆಲವೇರು ಬೈ ಮಿಸ್ಟೇಕ್ ಬಲ್ ಬರ್ಬೋಬಿನಲ್ಲಿ ಸೊ ಈ ಜಂಡ ಬರ್ಪಜೀರು ವಿಲ್ಫುಲಿ ಡಿಗ್ರಿ ಮಲ್ತ ಬರ್ತಾರಲ್ಲ ಯು ಕ್ಯಾನ್ ಗೋ ಆಸ್ ಎ ಕಮಿಷನ್ಡ್ ಆಫೀಸರ್ ಟು ಇನ್ ಎ ಡಿಫರೆಂಟ್ ಫೀಲ್ಡ್ ಯು ಕ್ಯಾನ್ ಸರ್ವ್ ದ ನೇಷನ್. ಸರ್ವಿಂಗ್ ದ ನೇಷನ್ ಆಲ್ಸೋ ಇಸ್ ಅಪರ್ಚುನಿಟಿ ಅತ್ತೆ ಈ ಕಡೆ ಸ್ಟೇಟಸ್ ಇಟ್ ಸೆಲ್ಫ್ ನಾವು ಅಂಜಿಕೊಂಡು. ಓಕೆ ಬ್ಯಾಕ್ ಟು ನಮ್ಮ ಕೂಡ ಏರ್ಫೋರ್ಸ್ ಅಡಿಗೆ ಹೋಗಿ ಇದು ಇರು ಫಸ್ಟ್ ಏರ್ಫೋರ್ಸ್ ಉಡು ಫಸ್ಟ್ ಟೈಮ್ ಏರ್ಕ್ರಾಫ್ಟ್ ಟೇಕಪ್ ಮಲ್ದಿನ ತಲೊಂಜಿ ಎಕ್ಸ್ಪೀರಿಯನ್ಸ್ ಕೊನಲ್ಲಿ ಫಸ್ಟ್ ಇಚಲ್ ಬಾಬು ಜೋಲ್ಟಿಂಗ್ ತಿಕ್ಕಿನ ಪಂಡೆ ಕಡೆ ಇವಾಗ ಆಫ್ಟರ್ವರ್ಡ್ಸ್ ಏನು ನಾನ್ ಫ್ಲೈಯಿಂಗ್ ಯೂನಿಟ್ ಹಿಡಿತೆ ಅವಾಗ ವಾರ್ ಬರ್ತಂಡೆ. ಸೊ 71 ವಾರ್ ವಾಸ್ ವೆರಿ ಕ್ರೂಷಿಯಲ್ ವೆರಿ ಆ್ಯಕ್ಟಿವ್ಲಿ ವಾರ್ ಎಕ್ಸ್ಪೀರಿಯನ್ಸ್ ಅಪ್ಪ ನೋಡಂಡ ಇದು ಐ ಥಿಂಕ್ ಸಪ್ರೇಟ್ಲಿ ಟು ಟೆಲ್ ಯಾಪಂಡ ಎನ್ನ ಅವಾಗ 71 ವಾರ್ ಐ ವಾಸ್ ಇನ್ ಫಜಿಲ್ಕಾ ಏರಿಯಾ ಬಾರ್ಡರ್ ಸಿರ್ಸಾಡಿತ್ತೆ ದಟ್ ಸಪೋರ್ಟಿಂಗ್ ಯೂನಿಟ್ ಆ್ಯಕ್ಚುಲಿ ಅಪ್ಪ ಮಾತ ಈ ಸ್ಕ್ವಾಡ್ರನ್ಸ್ ಅಂತ ಬಲ್ತದ್ದು ಅಲ್ತಿದ್ದು ಆಪರೇಷನ್ ಮಾಡ್ತು ಇಂತೀರು. ಫಸ್ಟ್ ಡೇ ಇಟ್ ಸೆಲ್ಫ್ ವಿ ಆರ್ ಬಾಂಬಾರ್ಡೆಡ್ ಎಂಗಲ್ ಏರ್ ಬಂದಿದ್ದೀರಿ ಅಂಗಲ್ ಟಾರ್ಗೆಟ್ ಎಂಗಲ್ ಫಸ್ಟ್. ಸೊ ಫಸ್ಟ್ ಟಾರ್ಗೆಟ್. ಸೊ December 4th 1971 4th ಮಿಡ್ ನೈಟ್ 4 ಬಾಂಬ್ ಪಾಡಿವಿರಿ ಎಂಗಲ್ನ ಏರ್ಫೀಲ್ಡಿಗೆ ಎಂಕ್ಲೆ ಗೊತ್ತ ವಾರ ಇದಕ್ಲೆ ಆತನ ಆಲ್ರೆಡಿ ದುಮ್ಮನೆ ಬೈಯಡೆ ಗೊತ್ತಾತಂದು ವಾರ ಆಪುಂಡು. ಸೊ ಎಂಗ್ಲು ಪ್ರಿಪೇರ್ ಮಲ್ತಂದು ಇತ್ತು ವಾರ್ಗೆ. ಸೊ ಅವು ಟಂಚ್ ಮಲ್ಪನು ಇದು ಪ್ರಾಕ್ಟೀಸ್ ಮಲ್ಪನು ಸೈರನ್ ಆಪಿನ ಮತ್ತು ಬಿಫೋರ್ ವಾರ್ ಇಟ್ ವಾಸ್ ಪ್ರಾಕ್ಟೀಸ್ ಅಂದು. ಸೊ ಬೊಂಬಾರ್ಡ್ಮೆಂಟ್ ಆಂಡು ಬೊಂಬಾರ್ಡ್ಮೆಂಟ್ ಅದು ಬತ್ತೀರು ಮಾತಲ್ಲಿ ಎತ್ತೀರು ಊರ್ದಾಕ್ಲು ಬತ್ತೀರು ಎಂಗ್ಲು ಬತ್ತ ಪಂಡ ವಾರ ಎಂಚ ಬಂಡ ಬಾಂಬ್ ಎಂಚ ಬಂಡ ಎಂಗ್ಲು ರನ್ವೇ ಡ್ಯಾಮೇಜ್ ಆದಿತ್ತಂದು ಆಕ್ಲು ಭಾರಿ ಹುಷಾರ್ದಾಗ ಬಂಡ ಪಿನ್ ಪಾಯಿಂಟ್ ಬಾಂಬಿಂಗ್ ದೇ ಡಿಡ್ ಬಿಕಾಸ್ ದೋಸ್ ಪೈಲಟ್ಸ್ ಮಸ್ಟ್ ಹ್ಯಾವ್ ಬಿನ್ ಫ್ಲೈಯಿಂಗ್ ಅರ್ಲಿಯರ್ ಬಿಫೋರ್ ಇಂಡಿಪೆಂಡೆಂಟ್ ಇಂಡಿಯನ್ ಏರ್ಫೋರ್ಸ್ ಇತ್ತೇರು ಅದನ್ನು. ಸೊ ಎಂಗೆಲ್ಲ ರನ್ವೇನೇ ಬಾಂಬಾರ್ಡ್ ಮಲ್ತೀರು ಆಯ್ತು 4 ಬಾಂಬು ರನ್ವೇಗೆ ಬಿಡ್ದು ರನ್ವೇ ಪಂಡ ಬಾಂಬು ಬಂದ ರನ್ವೇ ಇಟ್ಟು ಮಲ್ಲ ಒಂಜಿ ಕಟ ಒಂದು ಆಡಪುಂಡು ಎಂಜಿನ ಮಲ್ಲ ಕಲ್ಪನೆದ ಲೆಕ್ಕನೇ ಆಪುಂಡು ಆತ ಬೊಕ್ಕ 4 ಬಾಂಬು ಕಚ್ಚಾಡ ಪಡೆದಿರು ಟೈಮ್ ಬಾಂಬ್. ಸೊ ಎಂಕ್ಲು ಬರ್ತದ್ದು ಇಂಜಿನೆ ಅವೇನು ಪೂರಕ್ಕೆ ಎಡ್ಮ ಗಂಟೆಗೆ ಎಂಕಲ್ನ ಆಪರೇಷನ್ಗೆ ಪೋಡಿತ್ತುಂಡು 8 o'clock ವಾರ್ ಪಿಡಿತ ಏರ್ಕ್ರಾಫ್ಟ್ ಪೂರ ಲೋಡ್ ಆದು 8 o'clock ಟೇಕ್ ಆಫ್ ನೈಟ್ ಎಂಕಲ್ ಒಂದಾಂಡು. ಸೊ ಮಾರ್ನಿಂಗ್ ಎಂಕ್ಲ ರನ್ವೇ ರೆಡಿ ಮಾಡಿ ಪೊಡಿತ್ತುಂಡು. ಸೊ ಮಾತ ಈ ಎಂಕಲ್ ಯೂನಿಟ್ ಅಕ್ಲು ಪಬ್ಲಿಕ್ ಸಿವಿಲಿಯನ್ಸ್ ಮತ್ತು ಬರ್ತದ್ದು ಅವೇನು ಮತ್ತೆ ಇಂಚ ಗೋರೊಂದು ದಿಂಜ ಬಿಡತ್ತೆ ಇನ್ನು. ಸೊ ಎಂಕ್ಲು ಇಂಚನೆ ಪಾತ್ರನೂ ಇತ್ತ ಆಲ್ಮೋಸ್ಟ್ ಸೇಮ್ ಡಿಸ್ಟೆನ್ಸ್. ಸೊ ಅವು ಟೈಮ್ ಬಾಂಬ್ ಒಂದು ಮುಲ್ತುಡು ಒಂಜಿ 4 feet ಇಟ್ಟು ದುಂಬು ಅವು ಎಕ್ಸ್ಪ್ಲೋಡ್ ಆನ್ ಟೈಮ್ ಬಾಂಬ್ ಪಡ್ದಿನ. ಸೊ ಯಾನ ಇಂಚ ಫೇಸ್ ಮಾಡ್ತಾ ಸೊ ಐ ಕುಡ್ ಸಿ ದ ಒಂದು ಸಾಯಿಲ್ ಒಂಚೂರು ಮುಂದಿತ್ತು ಮೂನ್ಲೈಟ್ ಇತ್ತಿನಪ್ಪಾಗ ಸಾಯಿಲ್ ವಾಸ್ ಕಮಿಂಗ್. ಸೊ ಯಾನು ಬೊಬ್ಬೆ ಪಡ್ದು ಬೂರಿಯೇ ಈರು ಏನಂತ ತೂದು ಬೂರ್ನತಿ. ಸೊ ಟೈಮ್ ಗ್ಯಾಪ್ ವಾಸ್ ಇರ್. ಸೊ ಮೈ ಫ್ರೆಂಡ್ಸ್ ಲಾಸ್ಟ್ ಮರಿ ನಾ ಕೆಪ್ಪೆ ಪುಂಡು ಕೆಲವು ವಿ ಲಾಸ್ಟ್ ಸಮ್ ಲೈವ್ಸ್ ಈ ರೆಕಾರ್ಡ್ ಪಂಡಿರ್ತಿ ಎದುರು ಐತೆ ಇಂಚ ಫೀಲಿಂಗ್ ಅಂದು ಯು ಕ್ಯಾನ್ ಇಮ್ಯಾಜಿನ್ ಎಂಗೆ ಪಾತ್ರ ಇತ್ತ ಪಾತ್ರಂದು ಇಂದು ಮಣ್ಣು ಪಡ ಇತ್ತ. ಸೊ ಇಮಿಡಿಯೇಟ್ಲಿ ಉಂದಾಂಡು ಬಿಕಾಸ್ ದಟ್ ಇಂಪ್ಯಾಕ್ಟ್ ಮಾತೆಲ್ಲ ಬುಬ್ಬೇರು ಕೆಲವರು ಜನ ಸೈದೇರು ಕೆಲವರು ಮತ್ತು ಕೈ ಕಾರು ಕೆತ್ತ ಬಾಂಬ್ ಸ್ಪ್ರಿಂಟರ್ ಅಂಚೆನೆತ್ತೆ ಇಟ್ ಈಸ್ ರೆಡ್ ಹಾಟ್ ಪ್ಲಸ್ ಬ್ಲೇಡ್ ಶಾರ್ಪ್. ಸೊ ಆಯ್ತು ಆ ಬೂರ್ದ ಆ ಡಿಸ್ಟೆನ್ಸ್ ಸ್ಪ್ಲಿಟ್ ಸೆಕೆಂಡ್ ಡಿಫ್ರೆನ್ಸ್ ಮೇಡ್ ಲಾಟ್ ಆಫ್ ಡಿಫ್ರೆನ್ಸ್ ಇಂಚೆ ಫೇಸ್ ಮಲ್ತಿನ ಹತ್ರ ಯಾನು ಒರಿಯಂದು ಬೊಕ್ಕ ಹೋಗ್ತಾಯಿ ನಂಗೆ ಬೂರ್ದಿತ್ತ. ಸೊ ಮಿತ್ತು ಆ ಮಣ್ಣು ಮತ್ತು ಮಿತ್ತುಬೋದು ಮೇಯ್ಕ್ ಬೂರ್ನಾಗ ಬೇನೆ ಒಂದುಂಡು ಯಾನೇನು ಅಂಜನ ಜೂ ಅಲ್ಲೇ ನಂದು ಇದು ಬೇನೆ ಔಟ್ ಜೂ ಹೋಗ್ತಾ ದೆನ್ ಐ ವಾಸ್ ಥಿಂಕಿಂಗ್ ದಟ್ ಮೀನ್ಸ್ ಐ ಲೈಕ್ ಒಂಚೂರು ಒಂದು ಬರ್ತಾನೆ ದೆನ್ ಗೊತ್ತುಜ್ಜಿ ಓ ಮತ್ತು ಪೋತುಂಡು ಉಂಡು ಗೊತ್ತಾಯ್ಜಿ ಸ್ಲೋಲಿ ಇಂಚಾಗಿ ಬಿರಿಯಲ್ಲ ಮತ್ತು ಪಂದಾದು ಕೈ ಇಂಚೊಚ್ಚು ಪಂದಾಡು ಓ ಉಂಡು ಸಮ್ಮಂಡು ಗೊತ್ತಾವಡೆ ಕೈ ಪಂದುಂಡು ಕಾರು ಚೂರು ಪಂದುಂಡು ಪೊಡಿ ಆಪು ಪಂದಾರೆ ಪಂಡ ಉಂಡಾಜನ್ನು ಗೊತ್ತು ಜೊತೆ ಅಂಚೆ ಒಂದಾದ ಪಕ್ಕ ಮೆಲ್ಲ ಇಂಚ ದೇರ್ತದೆ ಅವನು ಪಕ್ಕ ಬಲ್ಪಿರು ಒಂಜೇದು ಪಂದು ಬಲ್ತದ್ದು ಬಲ್ಪರು ಪಂಡ ಇವತ್ತು ಕಂಬಕ್ಕೆ ಆಗಿನ ಜಾಬ್ ಉಂಡತಿ ಪಕ್ಕ ಮಾತು ಕೂಡ ಎತ್ತಿಂಡು ಒಂತೆ ಪ್ರತೊಂದು ಕೂಡ ಒಂತೆ ನೆಕ್ಸ್ಟ್ ಬಾಂಬ್ ಪುಡ ಕೂಡ ಕೆಲ ಏರಿ ಡ್ಯಾಮೇಜ್ ಆಯ್ತು. ಸೊ ದಟ್ ವಾಸ್ ದ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ವಾರ್ ಎಕ್ಸ್ಪೀರಿಯನ್ಸ್ ಫ್ಲೈಯಿಂಗ್ ಎಕ್ಸ್ಪೀರಿಯನ್ಸ್ ಅವು ಪಂಡೆದೆ ದಟ್ ಆಲ್ಸೋ ವಿಸ್ ವೆರಿ ಥ್ರಿಲ್ಲಿಂಗ್. ದಿಸ್ ಈಸ್ ಮೋರ್ ಥ್ರಿಲ್ಲಿಂಗ್ ದನ್ ದಟ್. ಅಫ್ಕೋರ್ಸ್ ದಟ್ ವಾಸ್ ಕಂಟಿನ್ಯೂಸ್ 4 days ವಿ ಹ್ಯಾವ್ ಬಿನ್ ಬಾಂಬಾರ್ಡೆಡ್. ಇದು ಏರ್ಫೋರ್ಸ್ ಒಂಜಿ ಇಂಟೆಲಿಜೆನ್ಸ್ ಟೀಮ್ ಪಂದೆ ಪೂಜೆ ನಮಕ್ ಇದು ಇನ್ ಕೇಸ್ ಅಗೇನೆಸ್ಟ್ ಕಂಟ್ರಿ ನಮ್ಮ ಅಪೋಸಿಷನ್ ಕಂಟ್ರಿ ನಮ್ಮ ಮಿತ್ ಅಟ್ಯಾಕ್ ಮಲ್ಪೇರಿಂದ ಪನ್ನಾಗ
ಸೊ ನಂಗೆ ಒಂಜಿ ದಾದಂಡಲ ಒಂಜಿ ಕ್ಲೂ ಇಸ್ ಪಂಡ ಅತ್ತ ನಮ್ಮನ ಇಂಟೆಲಿಜೆನ್ಸ್ ಟೀಮ್ ಎಂಚ ಆಕ್ಟಿವ್ ಇಪ್ಪುಂಡು ಆ ಟೈಮ್ ನಮ್ಮಲ್ಲಿ ಉಂಡು ಅಕಲಲ್ಲಿ ಉಂಡತ್ತೆ. ಓಕೆ. ಸೊ ಬೋತ್ ಆರ್ ವರ್ಕಿಂಗ್ ಈಕ್ವಲಿ, ಬೋತ್ ಆರ್ ಸ್ಮಾರ್ಟ್ ಅಂಚ ಎಂಕಲ್ನ ಅವು ವಾರದ ಏನು ಪಂಡತೆ ದೆನ್ ಯು ವಿಲ್ ನೋ ವೈ, ಬಿಕಾಸ್ ಫೇಲಿಯರ್ಸ್ ಆಲ್ಸೋ ದೇರ್, ಸಕ್ಸಸ್ ಆಲ್ಸೋ ದೇರ್. ನಂಗೆ ಗೊತ್ತಾಬ್ಜಿ ನಮ್ಮ ಒಂಜಿ ನೆಟ್ಟು ಪೋಂದು ಪೂಡ ಅಕ್ಕಲ್ ಒಂಜಿ ಬೇತನೆ ಮುನ್ನಿಟ್ಟು ಬರೋದು ಎಂಗಲ ರನ್ವೇ ಪೈಲಟ್ ವಾಸ್ ಕಮಿಂಗ್ ಎಕ್ಸಾಕ್ಟ್ಲಿ ವಿತ್ ಅಕ್ಕಲ್ನ ಪಾಸ್ವರ್ಡ್ ಹಿಡ್ದು ಅಕ್ಕಲ್ನ ಪೂರ ಪಣ್ಣದು ಬರೋದು ಇತ್ತೆ ಬೊಮ್ಮಲ್ಪರೆ. ಅವು 2-3 ದಿನದ ಎಕ್ಸ್ಪೀರಿಯನ್ಸ್ ಉಂಡತ್ತೆ. ದಟ್ ಇಸ್ ಗ್ರೇಟ್ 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 ಅಂತ ಪನ್ಪಿನ ಮಾತ್ರ ಇಟ್ ಇಸ್ ಸೋ ಫಿಯರ್ಫುಲ್ ಅಂಚೆತ್ತು ಏನು ಇಮ್ಯಾಜಿನ್ ಮಲ್ಪಲೆ. ನೆಕ್ಸ್ಟ್ ಡೇ ಅಗೇನ್ ಸೇಮ್ ಏರ್ಕ್ರಾಫ್ಟ್ ಕ್ಯಾನ್ಬೆರಾಸ್ ಬತ್ತದು ಎಂಕಲ್ನ ಎದುರುಡೆ ಬಾಂಬ್ ಮಲ್ತ ಹೋಗಿ ಆಯ್ಕೆ ಫೈರಿಂಗ್ ಆವೊಂದಿಜ್ಜಿ ಆಯ್ಕೆ ಶೂಟ್ ಮಲ್ತು ನಿಜ್ಜೇರು ಎಂಚ ಜಸ್ಟ್ ಇಮ್ಯಾಜಿನ್ ಮಲ್ಪಲೆ ಆ ಬಾಂಬ್ ಪೂರ್ಣ ತೋಜಿನ ಪಾಕಿಸ್ತಾನ ಆಂಬುಲೆನ್ಸ್ ತೋಜಿಂಡು ಏರ್ಕ್ರಾಫ್ಟ್. ಓಕೆ. ಸೊ ವಿ ಆರ್ ಹೆಲ್ಪ್ಲೆಸ್. ಈ ಸರ್ದಾರ್ ಎಂಕ್ಲ ಚಿಕ್ಕ ರೆಜಿಮೆಂಟ್ ಎಂಕಲ್ನ ಕಾರ್ನಲ್ ಐ ಎನ್ ರೈ ಇಂದಿಲ್ಲ ಕುಡ್ಲಾಡು ಈ ವಾಸ್ ಇನ್ಚಾರ್ಜ್ ದಟ್ ಟೈಮ್ ಎಂಕ್ಲ ಇತ್ತೆಲ್ಲ ತಿಕ್ಕೊಂದು ಪೋ ಆರು ಪನ್ಪೇರು ಆ ಫೀಲಿಂಗ್ ಎಂಕಲ್ಲ ಸರ್ದಾರ್ನ ಅಕ್ಲು ಮತ್ತು ರೈಫಲ್ ಮತ್ತೊಂದು ಉಂಟು ಅಕ್ಲು ಬಟ್ ಬೊಬೆ ಹೊಡೆದಿಲ್ಲ ಎಂಕ್ಲ ಫೈರ್ ಮಲ್ಪ ಅಂದು ಫೈರಿಂಗ್ ಆರ್ಡರ್ ಪೂಜಿ ಆರಾಮ್ ಮಾಡಿ ಬಾಂಬ್ ಮಲ್ತ ಮೂವೈತೆ. ಸೊ ದಟ್ ಇಸ್ ಇಂಟೆಲಿಜೆನ್ಸ್ ಫೇಲಿಯರ್ ಅಕಲ್ನ ಸಕ್ಸಸ್ಫುಲ್ ಇಂಟೆಲಿಜೆನ್ಸ್ ಅಂಜೆ. ಸೊ ದಟ್ ವಿಲ್ ಬಿ ಕವರ್ಡ್ ಲೇಟರ್ ಬಿಕಾಸ್ ಅವು ಕೆಲವು ಪ್ರೊಸೀಜರ್ ಉಂಟು. ಎಂಕಲ್ನ ಏರ್ಕ್ರಾಫ್ಟ್ ಅಟ್ಯಾಕ್ ಪೋನಾಗ ಅವ್ರ ಗನ್ಸ್ ವಿಲ್ ಬಿ ಟೈಟ್. ನಾರ್ಮಲಿ ಗನ್ಸ್ ಟೈಟ್ ಪಂಡ ಫೈರಿಂಗ್ ಔಟ್ ಬಿಕಾಸ್ ದಟ್ ವಿಲ್ ಮಿಸ್ ಫಸ್ಟ್ ಡೇ ಇಟ್ಸ್ ಅವನೇ ನೆನಪಾವಣೆ ಎಂಕ್ ಫಸ್ಟ್ ಡೇ ಇಂಜಿನ್ ಪಂಡ ಏನು ಪಂಡತಿ ಫಸ್ಟ್ ಡೇ ಬೊಮ್ಮಾಡಿ ಪಂಡದು ಎಂಕ್ ಮಲ್ತೋಯ್ತತಿ. ದೆನ್ ಸಡನ್ಲಿ ಒನ್ ಏರ್ಕ್ರಾಫ್ಟ್ ಕಮಿಂಗ್ ಒಂಜಿ ಪಾಸ್ ಆಂಡ್ ಕೂಡ ಸ್ಲೋಡ್ ತಿರ್ತರ ಬರ್ರೆಂಡು ಎನದರ್ ಕ್ಯಾನ್ಬೆರಾ ತೋ ದೇ ವಾಪನ್ ದ ಫೈರ್ ಮಕ್ಕಳು ಎಂಗ್ಲ ಬೇಸ್ದಕ್ಲು ಫೈರ್ ಸ್ಟಾರ್ಟ್ ಮಾಡ್ತೀರಿ. ಫೈರ್ ಮಲ್ತಾನಾಗ ಇಟ್ ವಾಸ್ ಅಂಬ್ರೆಲಾ ಫೈರಿಂಗ್ ನಾರ್ಮಲ್ ಇದಿಟ್. ದಟ್ ಪೈಲಟ್ ವಾಸ್ ಸೋ ಸ್ಮಾರ್ಟ್. ಇಂಕ ಮಾಡಿ ವಿಲ್ಸನ್ ಅಂದು ಇವು ಟ್ರೈನಿಂಗ್ ಪೋತಿನ ಇನ್ಸ್ಟ್ರಕ್ಟರ್ ಅದು ಬೈದಿನಾರು ಸರ್ ರಷ್ಯಾಡ್ದು. ಸೊ ಯು ಎಕ್ಸೆಪ್ಷನಲಿ ಸ್ಮಾರ್ಟ್. ಸೊ ಹೀ ಸ್ಟ್ರೈಟ್ಲಿ ಡ್ರಾಪ್ ದ ಏರ್ಕ್ರಾಫ್ಟ್ ಬರ್ತದೆ. ಸೊ ಫೈರಿಂಗ್ ವಾಸ್ ಲೈಕ್ ದಿಸ್ ಆ್ಯಂಡ್ ಏರ್ಕ್ರಾಫ್ಟ್ ವಾಸ್ ಫ್ಲೈಯಿಂಗ್ ಲೈಕ್ ದಿಸ್ ಕಂಟಿನ್ಯೂಸ್ಲಿ. ಇಸ್ ಎಸ್ಕೇಪ್ಡ್ ಹೋದ ಪಕ್ಕ ದೆನ್ ಬತ್ತನೆ ಎಂಗ್ಲಿಗೆ ಬಂಬು ಹೊಲ್ತಿಡ್ದು ಹೌ ಯು ಫೈರ್ ಅಂಚ ಇಂಚ ಎವ್ರಿಬಡಿ ವಾಸ್ ದೇರ್ ಇನ್ ದ ರನ್ವೇ. ಸೊ ಹಿ ವಾಸ್ ಕಮಿಂಗ್ ರನ್ನಿಂಗ್ ಎಂಕ್ಲು ಇನ್ನೇ ಪಾಕಿಸ್ತಾನ ಕೂಡ ಬತ್ತೀನಿ ಬಾಂಬ್ ಮಲ್ಪರೆ ಮಕ್ಕಳು ಫೈರಿಂಗ್ ಸ್ಟಾರ್ಟ್ ಮಲ್ತೀರಿ. ಹಿ ಹಸ್ ಸರ್ವರ್ಡ್ ಗಾನ್ ಬೊಕ್ಕ ಎಂಗ್ಲ ಕಮಾಂಡೆಂಟ್ ಪೂರ ಪೋಯ್ತು ಬೇಸ್ ಆಫ್ ಡೆಲ್ಲಿ ಲೆತ್ತೀರಿ ಇಂಚಿನ ನಿಕ್ಲು ವುಡ್ ಅರ್ನ ಜಾಗ ಬೇತೆ ಇರಲಿ ಪುನಃ ದಟ್ ವುಡ್ ಹ್ಯಾವ್ ಬೀನ್ ಲಾಸ್ಟ್ ಫಾರ್ ಅಸ್. ವುಡ್ ಹ್ಯಾವ್ ಬೀನ್ ಶಾಟ್ ಡೌನ್ immediately. Then another procedure was changed. And aircraft poi boka firing malpare ballindu. See, that fellow came when fire gun was tight and he came and bombarded our base next day. See, imagine encha boka matte kuda anchene and next day continue on 4-5 days. The 5th day then we shot him down. ಮತ್ತು ఆయన ಏರ್ಕ್ರಾಫ್ಟ್ ಹಾಕೊಂಡು ఆయన ತಿರ್ತು ಜಪರಿ ಬಿಡಿ ಆ್ಯಕ್ಚುಲಿ ಜಿನೆವಾ ಕನ್ವೆನ್ಷನ್ ಒಂದು ಮಲ್ಪರೆ ಇಜ್ಜಿ ಫೈರ್ ಮಲ್ಪರೆ ಇಜ್ಜಿ ಇಜೆಕ್ಟ್ ಆಗ್ಬೇಕ ಈ ಸರ್ದಾರ್ ನಕ್ಲಿ ಬಿಡ್ಪೇರ 4 ದಿನ ಬೊಂಬಾಡಿ ಮಲ್ತಿನ ಗರ್ವ ಆಯ್ತಾನೆ ಆಗಿ. ದೆನ್ ಆಫ್ಟರ್ ದಟ್ ಅಂಕ್ಲು ದ ಸೇಫ್ ಆಯ ಆಫ್ಟರ್ 5th day. ಸೊ ದಟ್ ಇಸ್ ವಾರ್ ಟೈಮ್. ಮಿಕ್ಸಪ್ ಆಗುದಿಲ್ಲ ನಮ್ಮ ಐ ಡೋಂಟ್ ನೋ. ಫಸ್ಟ್ ಟೈಮ್ ವಾರ್ಡೀರು ಏತ್ ವಾರ್ಡೀರು ಪಾರ್ಟಿಸಿಪೇಟ್ ಮಾಡಿ ಫಸ್ಟ್ 65 ವಾರ್ ವಾಸ್ ದಟ್ ಟೈಮ್ ಜಸ್ಟ್ ಜಾಯಿಂಡ್ ಏನು ಪಂಡೈತಿ 65 ಲಾಸ್ಟ್ ಜಾಯಿನ್ ಆಯ್ತು ನಾನು. ಅಪ್ಪಾಗ ಟ್ರೈನಿಂಗ್ ಪೀರಿಯಡ್ ಇತ್ತೆ. ಸೊ ಐ ಇಸ್ ನಾಟ್ ಆ್ಯಕ್ಟಿವ್ಲಿ ಇನ್ವಾಲ್ವ್ಡ್ ಮಚ್. ಓನ್ಲಿ ಪುದರ್ ಮಾತ್ರ ಯಾನು ಟೈಮ್ ಡಿ ಏರ್ಫೋರ್ಸ್ ಇತ್ತೆ ಅಂದು. 71 ಐ ವಾಸ್ ಆ್ಯಕ್ಟಿವ್. ದೆನ್ ವಾಸ್ 91 ವಾರ್ 91 ದ ಗಲ್ಫ್ ವಾರ್. Gulf War also was very thrilling. If you and I was in Bahrain Air Force. War and India the first go forward. Boka Bahrain go boka warpan. And war the panner. So there is another war. Third war was third that. war is Bahrain. Second main war was 71. Bangladesh liberation. War alert korpel namak or ಇಂಚಿನ ಡೇಟ್ ಫಿಕ್ಸ್ ಆಪ. ಸೊ ಅವಾಗ ನಮ್ಮ ಒಂಜಿ ಪ್ರಿಪರೇಷನ್ಸ್ ಡೇಟ್ ಫಿಕ್ಸ್ ಆಪು ಜಾವು ಮತ್ತೆ ಮತ್ತೆ ದೂರದ ಟೈಮ್ ಮತ್ತೆ ಇಂಗ್ಲಿಂದ ಇತ್ತೆ ಮತ್ತೆ ಅಂದ್ರೆ ಇತ್ತದಾದಂದು ಜಿ ಅಂದು ಫೈರ್ ಆಂಡ ವಾರದ ಲೆಕ್ಕ ಆಪರೇಷನ್ ಸ್ಟಾರ್ಟ್ ಆಯ್ತು ಅದಕ್ಕೆ ವಾರದ ಲೆಕ್ಕ ಟೇಕ್ ಇಟ್ ದಟ್ ವೇ. ಆ ಟೈಮ್ ಉಡು ನಿಖಲ್ನ ಒಟ್ಟಿಗೆ ಟೀಮ್ ಪೂರ ಇಂಚ ಸೆಟ್ ಆಗೊಂದಿತ್ತು ನಿಖಲೆ ಗೈಡ್ಲೈನ್ಸ್ ಪೂರ ಇಂಚ ಇತ್ತು ವಾರ್ ಪಂಡ ಸಿ ಎವ್ರಿಥಿಂಗ್ ವಾಸ್ ಪ್ರೀ ಪ್ಲ್ಯಾಂಡ್. ವಾರ ಬತ್ತ ಸಹ ಎಂಕ್ಲಿಗೆ ಅಂಚೆ ಬಲ್ಪುಡು ಇಂಚೆ ಮಲ್ಪುಡು ದಾದ ಮಲ್ಪುಡು ಬಂದು ಪ್ರಿಪರೇಷನ್ ಐಪೂಜಿ. ಎವ್ರಿಥಿಂಗ್ ಇಸ್ ಸ್ಟ್ರೀಮ್ ಲೈನ್ಡ್. ದುಂಬೆ ಎಂಕ್ಲು ವಾರ ಅಪುಣ್ಣ ಹತ್ರ ಸಿ ಗಾದೆನೇ ಉಂಡು ಮೋರ್ ಯು ಸೆಟ್ ಡ್ಯೂರಿಂಗ್ ವಾರ್ ಲೆಸ್ ಯು ಬ್ಲೀಡ್ ಡ್ಯೂರಿಂಗ್ ವಾರ್ ಅಂದು.
more you set during peace, less you bleed in during war. ಅವನು ಸೇಯಿಂಗ್ ಅಂಕ್ಲೆ ಅಂಚೆ ಅಂಕ್ಲೆ ವಾರ್ ಇದು ಗೊತ್ತುಪ್ಪುಣತ್ತೆ ಪೊಲಿಟಿಕಲಿ ವಿಲ್ ಬಿ ನೋಯಿಂಗ್ ವಾರ್ ದ ಸಿಂಪ್ಟಮ್ಸ್ ಇತ್ತಂಡ ಈವನ್ ಅದರ್ವೈಸ್ ನಾರ್ಮಲ್ ಟೈಮ್ ಆಲ್ಸೋ ದ ವಾರ್ ಎಂಗೆಲ್ಲ ಜಾಬ್ ಹೆಂಚಿನ ಯು ಆರ್ ಮೆಂಟ್ ಫಾರ್ ದ ಪ್ರೊಟೆಕ್ಟ್ ಇನ್ ದ ಕಂಟ್ರಿ ಸೊ ಐಕ್ ಬುಡಿತಿನ ಮಾತ್ರ ಎಂಜಿನಿಯರಿಂಗ್ ಮಲ್ತೊಂದೇ ಪೋ ಸಿ ಐಕ್ ಬುಡಿತಿನ ಇಂಚ ಸೈರನ್ ದಾದ ಮಲ್ಪಡು ಎಮರ್ಜೆನ್ಸಿ ದಾದ ಮಲ್ಪಡು ಇಂಚ ಎಮರ್ಜೆನ್ಸಿ ಲೋಡಿಂಗ್ ಅನ್ಲೋಡ್ ಏರ್ಕ್ರಾಫ್ಟ್ ಇಂಚ 24 hours ರೌಂಡ್ ದ ಕ್ಲಾಕ್ ವಿ ಹ್ಯಾವ್ ಟು ಕೀಪ್ ಅಪ್ ಟು ಡೇಟ್ ಟೈಮ್ ಐಕ್ ಅವರ ಡ್ಯೂಟಿ ಬಂದಂಗಿಲ್ಲ ರೌಂಡ್ ದ ಕ್ಲಾಕ್ ಇತ್ತೆ ಡ್ಯೂಟಿ ಅವರ್ಸ್ ಇತ್ತು 7:30 to 9:30 ಅಂಗಿಲ್ಲ ವರ್ಕಿಂಗ್ ಅವರ್ಸ್ ಬಟ್ ಅವು ಜಸ್ಟ್ ಫಾರ್ ಸೇಯಿಂಗ್ ಎನಿ ಟೈಮ್ ಫಾರ್ ಡ್ಯೂಟಿ ವಿ ಆರ್ ದೇ 24 hours ಈಗಲೂ ಇಲ್ಲಾಡ್ದು ದುರುಡ್ದು ಬತ್ತನ ಬರೋಡಿತ್ತಿಲ್ಲ ಕೆಲವರು ಫ್ಯಾಮಿಲಿ ತಿನ್ನಕ್ಕಿಲ್ಲ ಯಾನು ಇಲ್ಲಾಡಿತ್ತ ಹೆಂಗೆ ಬುಡದೆ ಬುಡಿಜಾಲು ಪಂಡ್ರ ಇಜ್ಜಿ ಎಷ್ಟು ಬಿದ್ದೇದು ಈ ಜಂಡ ವಿ ಡೋಂಟ್ ಥಿಂಕ್ ದಟ್ ವೇ ಎನ್ನು ಜರ ಆ್ಯಕ್ಚುಲಿ ಅಗತ್ಯ ಬಂದಾಗ ದೇಶ ಅಗತ್ಯ ಬಂದಾಗ ಎಂಕ್ಲು ಬಲ್ತಿಂದ ಬಲ್ಪಿನ ಪ್ರಶ್ನೆ ಇಜ್ಜತಿ ಅದು ದೆನ್ ಈಸ್ ನಾಟ್ ಎ ಸೋಲ್ಜರ್ ಅಟ್ ಅಂಚ ಇದು ಫಸ್ಟ್ ಇರ್ನ ನಮಕೊಂಜಿ ಶೆಡ್ಯೂಲ್ ಇಪ್ಪುಂಡು ಆರ್ಮಿ ದಕ್ಕಲ್ನ ಒಂಜಿ ಬೇತೇನೆ ಫೀಲ್ಡ್ ಏರ್ ಫೋರ್ಸ್ ದಕ್ಕಲ್ನ ಒಂಜಿ ಬೇತೇನೆ ಟೆಕ್ನಿಕಲ್ ಸೈಡ್ ಸೊ ಇರ್ನ ವರ್ಕ್ ಶೆಡ್ಯೂಲ್ ಪೂರ ಎಂಚ ಇಪ್ಪುಂಡು ಎಂಗಲ ವರ್ಕ್ ಶೆಡ್ಯೂಲ್ ಎಂಗಲ ವಿ ಹ್ಯಾವ್ ಟು ಕೀಪ್ ದ ಆಲ್ ದ ವೇಸ್ ಇನ್ ದ ಏರ್ವರ್ದಿನೆಸ್ ಆಫ್ ದ ಏರ್ಕ್ರಾಫ್ಟ್ ಸೊ ಆಲ್ವೇಸ್ ಅವು ಅಪ್ಡೇಟೇ ಉಪ್ಪುಡು ಬೈಕ್ ಬಂದು ಸರ್ವಿಸಿಂಗ್ ಉಪ್ಪುಂಡು ಡೈಲಿ ಸರ್ವಿಸಿಂಗ್ ಮಂತ್ಲಿ ಸರ್ವಿಸಿಂಗ್ ಬೇಕಾ ಅವರ್ಸ್ ಇರ್ತವೆ ಮೇಜರ್ ಸರ್ವಿಸಿಂಗ್ ಮತ್ತು ಓವರ್ ಆಲ್ ಮತ್ತು ಉಪ್ಪುಂಡು ಅವೇನು ಮತ್ತು ಟೈಮ್ ಟು ಟೈಮ್ ಅಂತ ಶೆಡ್ಯೂಲ್ ಉಪ್ಪುಂಡು ಅವು ಕೀಪ್ ಇಟ್ ವರ್ದಿ ಇನ್ ಬಿಟ್ವೀನ್ ಎಕ್ಸಸೈಸ್ ಮತ್ತು ಉಪ್ಪುಂಡು ರೆಡಿನೆಸ್ ಉಪ್ಪುಂಡು ಬೊಕ್ಕ ಇಂಚ ಎಕ್ಸಸೈಸ್ ವಾರ್ನ್ ಲೆಕ್ಕನೆ ಕ್ರಿಯೇಟ್ ಮಲ್ತದ್ದು ಮತ್ತು ಪ್ರಾಕ್ಟೀಸ್ ಮಲ್ತು ಉಪ್ಪಿರು ಬೊಕ್ಕ ಎಮರ್ಜೆನ್ಸಿ ದಾದ ಮಲ್ಪುಡು ಬೊಮ್ಮಡಾಂಡ ದಾದ ಮಲ್ಪುಡು ರಂಡ ಸಪೋಸ್ ಬ್ಲ್ಯಾಕ್ ಔಟ್ ಉಪ್ಪುಂಡು ಆ ಟೈಮ್ಡು ದಾದ ಮಲ್ಪುಡು ಮತ್ತು ಆನ್ ಆ್ಯಂಡ್ ಆಫ್ ಟ್ರೈನಿಂಗ್ ಉಪ್ಪುಂಡು ಅಂತ ಹಿಂಗೆ ಅಂಚಾದಿಂಕ್ಲಿಗೆ ವಾರ್ ಟೈಮ್ಡು ಜಾಸ್ತಿ ಡ್ಯಾಮೇಜ್ ಆಪುಜಿ ಯಾಕಂದ್ರೆ ಎವ್ರಿಬಡಿ ಪ್ರಿಪೇರ್ಡ್ ಆಲ್ ದ ಟೈಮ್ ಅಂಚಾದ ಗೊತ್ತುಪ್ಪುಜಿ ಒಂದು ಮಸ್ತದಲ್ಲ ಪ್ರಾಬ್ಲಮ್ ಅವೇ ಮಸ್ತ್ ವರ್ಷ ವಾರದಲ್ಲ ಆಯ್ಜಿಡ ಅವಂತ ಡಲ್ ಆಪರು ಜನಕ್ಕಳು ಅದಕ್ಕೆ ವಾರ ಅಂತ ಅಟ್ಲೀಸ್ಟ್ ಅಪ್ಪ ಆವಂದಿತ್ತಂಡ ಒಂಚೂರು ಅಲರ್ಟ್ನೆಸ್ ಜಾಸ್ತಿ ಇಪ್ಪುಂಡು ಎಕ್ಸ್ಪೀರಿಯನ್ಸ್ ಇಪ್ಪುಂಡು ಇತ್ತದೆ ದೇರ್ ಆರ್ ಸೋ ಮೆನಿ ಸೋಲ್ಜರ್ಸ್ ಹೂ ಆರ್ ನಾಟ್ ಸೀನ್ ಎ ವಾರ್ 17 ಬಕ್ಕ ಕಾರ್ಗಿಲ್ ವಾರ ಐನಿ 98 ಅದನ್ನು ಅದೇ ಸಮಥಿಂಗ್ ಇದೆ ಸೊ ಇನ್ ಬಿಟ್ವೀನ್ ಬತ್ತ ಪೋಯಿನಾಕ ಮಸ್ತ್ ಜನ ಸೇರ್ದು ಬುಡ್ದು ಪೋತೀರಿ ಅಕ್ಲೆ ವಾರದ ಕಮ್ಮನೆ ಗೊತ್ತು ಇದು ಕೆಂಡರ ವಾರದ ಇಂಚನ ಪನೋಲಿ ಯಾರು ವಾರ ಇರೋದು ಅದು ಬಟ್ ಯು ನೋ ಅನ್ಲೆಸ್ ಯು ಪಾರ್ಟಿಸಿಪೇಟ್ ಫಿಸಿಕಲಿ ಯು ವೋಂಟ್ ಎಂಜಾಯ್ ದಟ್ ಇದೀಗ ಅಥವಾ ವೈಸ್ ಎಂಜಾಯ್ಮೆಂಟ್ ಆಗ್ತಿಲ್ಲ ಇದು ಥ್ರಿಲ್ ಎಂಜಾಯ್ಮೆಂಟ್ ಥ್ರಿಲ್ ಇಸ್ ದರ್ ಎಂಜಾಯ್ಮೆಂಟ್ ಥ್ರಿಲ್ ಬರ್ಪಣೆ ಎಂಜಾಯ್ಮೆಂಟ್ ಅನ್ನ ಮಾತ್ರ ಪೋಡ್ದ ತಂದಿರೆ ಥ್ರಿಲ್ ಬರ್ಬುಜಿ ಕೋಆರ್ಡಿನೇಷನ್ ಪೂರ ಎಂಚ ಇಪ್ಪುಂಡು ಅಲ್ಪ ಆನ್ ಇತ್ತ ಆರ್ಡ್ ಇಪ್ಪುನಾಗ ಕೋಆರ್ಡಿನೇಷನ್ ಸ್ಪಂಡ ಐಕ್ ಪೂರ ದೇರ್ ಆರ್ ಡಿಫರೆಂಟ್ ಡಿಪಾರ್ಟ್ಮೆಂಟ್ ಬೇಸ್ ಆಫ್ ಮೇನ್ ಇದು ಕಂಟ್ರೋಲ್ಡ್ ಬೈ ಬೇಸ್ ಆಫ್ ಆಪರೇಷನಲ್ ಬೇಸ್ ಬೇತಿನೇ ಉಪ್ಪೇರು ಆ ಟೈಮಿಗೆ ಆಮೇಲೆ ದುಮ್ಮೆ ಮಲ್ತುಪ್ಪೇರು ಆಮೇಲೆ ನಾರ್ಮಲ್ ಎಂಕ್ಲೆ ಮತ್ತೆ ಗೊತ್ತು ಮಲ್ಪೊಡು ಇಜ್ಜಿ ತೆರೆಯೋಡು ಇಜ್ಜಿ ಎಂಕ್ಲೆ ಡ್ಯೂಟಿ ಮಲ್ಪೊಡು ಪ್ಲಸ್ ಜನರಲ್ ಡ್ಯೂಟಿ ಪತ್ತಿಂದ ಜನರಲ್ ಡ್ಯೂಟಿ ಜನರಲ್ ಏಟ್ ಮತ್ತು ಅಸಿಸ್ಟಿಂಗ್ ಮತ್ತು ಉಪ್ಪುಂಡು ಕೋಆರ್ಡಿನೇಷನ್ ಮತ್ತು ಮಲ್ಪ ಉಪ್ಪುಂಡು ಅವು ಸ್ಟೆಪ್ ಬೈ ಸ್ಟೆಪ್ ಫಸ್ಟ್ ಇರೆಂಟ್ ತೋಡು ಬೊಕ್ಕ ಯಾರು ಎಮರ್ಜೆನ್ಸಿ ಟೀಮ್ ಒಂಜಿರ್ತದೆ ದೇರ್ ಆರ್ ಡಿಫ್ರೆಂಟ್ ಟೈಪ್ಸ್ ಇದು ಟ್ರೇಡ್ ವೈಸ್ ಬ್ರಾಂಚ್ ವೈಸ್ ಬೆತ್ತ ಜನ ಕುಳಿಪೇರು ಇತ್ತೆ ಒಂಜಿ ಯೂನಿಟ್ ಅಂಡ ಒಂಜಿ ಯೂನಿಟ್ ಅಥವಾ ಒಂಜಿ ಬ್ಯಾಚ್ ಒಂಜಿ ಗ್ರೂಪ್ ಅಂಡ ಸೊ ಆಲ್ ದ ಟ್ರೇಡ್ಸ್ಮೆನ್ ಪೀಪಲ್ ಆಲ್ ಡಿಫರೆಂಟ್ ಇತ್ತ ಒಂಜಿ ಏರ್ಕ್ರಾಫ್ಟ್ ಉಂಡು ಇತ್ತು ಒಂಜಿ ಏರ್ಕ್ರಾಫ್ಟ್ ಖಾಲಿ ಒಂಜಿ ಏರ್ಕ್ರಾಫ್ಟ್ ಪಂಡ್ರೆ ಮಾತ್ರ ಐಟ್ ಫ್ಯೂಸಲೇಜ್ ಉಂಟು ಇಂಜಿನ್ ಉಂಡು ವಿಂಗ್ಸ್ ಉಂಡು ಇನ್ಸ್ಟ್ರೂಮೆಂಟ್ಸ್ ಉಂಡು ಎಲೆಕ್ಟ್ರಿಕಲ್ ಸಿಸ್ಟಮ್ ಉಂಡು ಸೊ ಆಲ್ ದೋಸ್ ಪೀಪಲ್ ಆರ್ ದೇ ಹ್ಯಾವ್ ಟು ಕೋಆರ್ಡಿನೇಟ್ ಯಾನ್ ಒರಿ ಮಲ್ಪುಜಿ ಒಂಡ ಏರ್ಕ್ರಾಫ್ಟ್ ಕ್ಯಾನ್ ಫ್ಲೈ ಎವ್ರಿಬಡಿ ಹ್ಯಾಸ್ ಟು ಬಿ ಸಿನ್ಸಿಯರ್ ಅಂಚ ಅವು ಡೇ ಟು ಡೇ ವರ್ಕ್ ಅವು ಓಕೆ ಇತ್ತೆ ಬೊಕ ಆತ್ಮದ ಇಂಟೆಲಿಜೆನ್ಸ್ ಅಗತ್ಯ ಇಲ್ಲ ಇತ್ತೆ ಬಂಡ ಪೂರ ಸ್ಪೇರ್ ಇತ್ತೆ ಒಂದು ಆಲಾಂಡ್ ನಾವಿನ ಗೆತ್ತ ರಿಪ್ಲೇಸ್ಮೆಂಟ್ ದುಮ್ಮಂಚ ರಿಪೇರ್ ವರ್ಕ್ ರೋಲ್ಸ್ ಇರ್ ಯು ಹ್ಯಾವ್ ಟು ಲೊಕೇಟ್ ದ ಸ್ನ್ಯಾಕ್ ಯು ಹ್ಯಾವ್ ರಿಪೇರ್ ಇಟ್ ಮತ್ತು ಒಂಚೂರು ಎಕ್ಸ್ಪರ್ಟೈಸ್ ಇಸ್ ರಿಕ್ವೈರ್ಡ್ ಇತ್ತಂಚ ಈ ಮೆಟ್ಟು ಪ್ರಾಬ್ಲಮ್ ನಾವಿನ ಗೆತ್ತದು ಬೇತ ಬಿಟ್ಟು ಇದು ಗಾಡಿಗೆ ಮತ್ತದು ಬುಜಾರಿ ಅಂಚೆ ವಾರ್ಡ್ ಇಂಡಿಯಾ ಪಾಕಿಸ್ತಾನ ಈ ಜವಾರಾನಾಗ ಇಂಡಿಯಾಗೆ ಜಯ ಆಪುಂಡು ಅಪಗ ಪಬ್ಲಿಕ್ ನಾರ್ಮಲಿ ಸೆಲೆಬ್ರೇಷನ್ಸ್ ಇಪ್ಪುಂಡೆ ಸೊ ನಿಕ್ಲೆಗ್ ಅಲ್ಪ ಎಂಚ ವಿನ್ನಿಂಗ್ ಎಂಗಲ ಎನ್ನ ಎಕ್ಸ್ಪೀರಿಯನ್ಸ್ ಇದ್ದು ವಾರ್ಡ್ ಆ್ಯಕ್ಚುವಲ್ ವಾರ್ 71 we can't enjoy panna enkla thrill bathi dayapanda because of political reasons maybe enkla see whatever we gone enkla piralittir whatever we won the places we have been called back enkla matte demoralized anappa mast war winning onjitte uppundu enjoyment but idu adepodu iru pira barle bannaga encha apundu ಮತ್ತೆ ಪೀಪಲ್ ಆರ್ ಕ್ರೈಯಿಂಗ್ ಇವನ್ ಆರ್ಮಿದಾಗ ಮತ್ತೆ ದೇ ವರ್ಚುವಲಿ ಯಾಕೆ ಬೀಳ್ತೊಂದಿತ್ತೀರಿ
ಕರುವಡು ದಾದ ಮಲ್ಪ ರಾಬ್ ಜತೆ ಹೆಲ್ಪ್ಲೆಸ್ನೆಸ್ ಬ್ಯಾ ಬರ್ಪು ಜನ್ಮಲ್ಲಿ ಕೊಲ್ಲ ಬಂದ್ರೆ ಹಾಪಂಡಿ ಈ ಜಂಗಲ್ ಆತಂದು ಅದು ಆತಜಿ ಇಂದ ಕಂದು ಕಾಲ್ಡ್ ಇಸ್ ಬ್ಯಾಕ್ ಲಾಹೋರ್ ವೆರಿ ನಿಯರ್ ಟು ಲಾಹೋರ್ ಬಿಡ್ಜೇರು ಇಲ್ಲ ಬಲ್ಲಿ ಎತ್ಕೊಂಡಿರು ಅಕ್ಲು ಮತ್ತು ಆತು ಏತು ಜನ ಸೈತಿದ್ರು ಏತು ಏರ್ಕಾಡ್ ಹೋಗ್ತುಂಡು ಆತು ಅದು ಪೀರ ಬಂದಾಗ ಅಕ್ಲನ ದೇವೆ ಮೇ ಬಿ ದೇರ್ ಓನ್ ರೀಸನ್ಸ್ ಗವರ್ಮೆಂಟ್ ಅಥವಾ ಪಾಲಿಟಿಕ್ಸ್ ವಾಟ್ ಎವರ್ ಇಟ್ ಈಸ್ ಲಾಸ್ಟ್ ವಾರ ಏನ ಅವೇ 91 ಸಿವಿಲ್ ಬತ್ತಿ ಬೊಕ್ಕ ಬೊಕ್ಕ ಯಾನ ನಿಕ್ಕು ಪೋಯೆ 71 ವಾರಾಯಿ ಬೊಕ್ಕದೆ ಇನ್ ಗೌಹತಿ ಏನು ಮಕ್ಕಳನ್ನ ಈ 93,000 ಸೋಲ್ಜರ್ಸ್ ಪೀರ ಬಂದಾಗ ಬಾಂಗ್ಲಾದೇಶ್ ಹಿಡಿದು ದೆನ್ ಬಾಂಗ್ಲಾದೇಶ್ ವಾರ ಮತ್ತೆ ರಿಕವರಿ ಮತ್ತು ಆನಾಗ ಐ ವಾಸ್ ದೇರ್ ಅಂಚೆ ಬಾಂಗ್ಲಾದೇಶಲ್ಲಿ ಒಂಜಿ ಹೋಯ್ತೆ ಅವರ ಯಾಕಂದ್ರೆ ನಮ್ಮ ತಲ್ದ ರಿಕ್ರೂಟ್ಮೆಂಟ್ ಕನಾವರೆ ಮತ್ತು ವಾರ್ ಮುಗಿಬೇಕ ಆ್ಯಂಡ್ ಐ ಹ್ಯಾಡ್ ಬಿನ್ ಟು ದಟ್ ರಿಫ್ಯೂಜಿ ಕ್ಯಾಂಪ್ ಲ್ಯಾಕ್ಸ್ ಆಫ್ ಪೀಪಲ್ ವೇರ್ ಪುಟ್ ಇನ್ ಇಂಡಿಯನ್ ಪ್ಲೇಸ್ ಹಾಕ್ಲಿಕ್ಕೆ ಮತ್ತು ಫುಡ್ ಗಿಡ್ ತೂದು ಮತ್ತು ಹಾಕ್ಲೇನು ಮತ್ತು ತೊಗೊಂಡಿತ್ತೀರಿ ಬೊಕ್ಕ ಆಲ್ ದೋಸ್ 93,000 ಎಂಕ್ಲೆ ಮತ್ತು ಕಲ್ದಾಕದ ಹಾಕ್ಲಿಕ್ಕೆ ಟ್ರೈನ್ ಪೋನಾಗ ಆ ಸೋಲ್ಜರ್ ಅಂಕ್ಲೆ ಪಿರಗಡು ಇರುತ್ತೆ ಸರೆಂಡರ್ ಆತೇನು ಹಾಕ್ಲೇನು ಬಾಂಗ್ಲಾದೇಶ್ ಪಾಕಿಸ್ತಾನಿ ಸೋಲ್ಜರ್ಸ್ ಆಗ್ಲೇ ಬುಡ್ನೆತ್ತೆ ಗವರ್ಮೆಂಟ್ ಸರೆಂಡರ್ ಆತೇನು ಹಾಕ್ಲೇನು ಪಿರಗಡು ಧರ್ಮ 72 ಐ ಥಿಂಕ್ ಲೆಫ್ಟ್ ಔಟ್ ಐ ಥಿಂಕ್ 72 ಎಕ್ಸಾಕ್ಟ್ಲಿ ಡೇಟ್ ಐತೆ ಹಿಂಗೆ ನೆನಪಾಬುಜಿ ಬಟ್ ಅವಾಗ ಉಳ್ಳೆ 72 or 73 ಸಮಥಿಂಗ್ ಲೈಕ್ ಅಲ್ಪ ಏನಪ್ಪ ಡಿಬ್ರುಗಢ ಉಳ್ಳೆ ಸೊ ದಟ್ ಪ್ಯಾಸಿ ದೇವರು ಪಾಸಿಂಗ್ ದ ಟ್ರೈನ್ ಫುಲ್ ಇತ್ತಿರಕ್ಲಿ ಹಾಕ್ಲಿಕ್ಕೆ ನೇರ ಒಂದು ಕಾಲದಾಗ ನಿಂತು ಸೈಡ್ ಇಡ್ತು ಇದು ಇರ್ನ ಏರ್ಫೋರ್ಸ್ಡು ಇರ್ನ ವಾರ್ ಬೊಕ್ಕ ಒಂದು ಪೂರ ಕಂಪ್ಲೀಟ್ ಆಯ್ ಕೂಡಲೇ ಸೊ ಇರಗ ಮ್ಯಾರೇಜ್ದ ಇಂಚಿನ ಕಾನ್ಸೆಪ್ಟ್ದೆಲ್ಲ ಕಂತಿಜಾರ ಫ್ಯಾಮಿಲಿ ಲಕ್ಲು ನಾರ್ಮಲ್ ಪ್ರೊಸೀಜರ್ ಎಂಕ್ಲೆ ಬಡ್ಡ ಪಂಡೈತೆ ಎಂಕ್ ಜೋ ಜಾಸ್ ಸಿಸ್ಟರ್ಸ್ ನಕ್ಲು ಇತ್ತೀರಿ ಸೊ ಎಂಕ್ಲ ಇಂಡಿಪೆಂಡೆಂಟ್ ಮ್ಯಾರೇಜ್ ರೈತಜಿ ಎಂಕ್ಲ ಎಂಕಲ ಫ್ಯಾಮಿಲಿ ಒಂಜಿ 2-3 ಜನ ಎಕ್ಸ್ಚೇಂಜ್ ಮ್ಯಾರೇಜಸ್ ಒಂಜಿ ಪುಣ್ಣನ ಕಲ್ತ ನಾಲ್ತ ಆಣನ ಎಂಕ್ಲ ಕನ್ನವಡು ಅಂಚ ಎಂಕಲ ಪುಣ್ಣನ ಒಂಜಿ ಕೊರ್ದು ಅಲ್ತ ಪುಣ್ಣನ ಎಂಕ್ಲ ಅವಡು ಎಂಕ್ಲ ಅಂಚೆನೆ ಆತೀನಿ ನಾರ್ಮಲಿ ಆರ್ಮಿ ಏರ್ಫೋರ್ಸ್ ಒಂದು ಬಂದಾಗ ಆಗ್ಲಿ ಪೊಣ್ಣು ಕೊರ ಒಂಚೂರು ದುಂಬು ಬೀರ ತೂಪೇರು ಅಂದು ಊರು ಮತ ಆತ ಮಲ್ಲಜ್ಜಿ ಇತ್ತದ ಲೆಕ್ಕಲತ್ತು ಅಕ್ಲೆ ಏರ್ಪೋರ್ಟ್ ಹುಡುಗಿ ಅಡ್ಡೆ ಎತ್ತನ ಆನಂದ್ ಅಕ್ಲೆ ಒಂಜಿ ಕನ್ಸೆಪ್ಟ್ ಒಮ್ಮೆ ಎಡ್ಡೆ ತೊಂದರೆಜ್ಜಿ ಗಂಗಸರೆಲ್ಲ ಪರ್ರಯ್ಯವು ಜಾಸ್ತಿ ಅಣ್ಣ ಮಲ್ಲೆ ಜಿಂದೋದು ಇಂಟ ಅದೆನ್ ಎಷ್ಟು ನೆಗೋಷಿಯೇಟ್ ಮಾಡ್ತಾ ಇತ್ತೀರಿ ಜನಕ್ಕೆ ಸೊ ಅಂಚ ಎಂಕ್ಲಿಲ್ಲ ಅಂಡು ಸೊ ಏನು ಐ ಮ್ಯಾರಿಡ್ ಏಜ್ ಆಫ್ 29 ಆ್ಯಂಡ್ ಐ ಹ್ಯಾಡ್ ಎ ಸಿಸ್ಟರ್ 29 ವರ್ಷ ಮದ್ಮೇನಾಗ ಸೊ ಯಾನ್ ಜಾಯಿಂಟ್ ವೆರಿ ಅರ್ಲಿ ಐ ಜಾಯಿಂಟ್ 18 ಇಯರ್ ಪಂಡೈತೆ ವಿತ್ ದ ಕ್ಲಿಯರೆನ್ಸ್ ಫ್ರಮ್ ದ ಪೇರೆಂಟ್ ಅಂಚ ಮದ್ಮೇಂಡ್ ఒక ಎಕ್ಸ್ಚೇಂಜ್ ನನ್ನ ಮಿಸಸ್ ತಂಗಡಿನ ಅಲ್ಲ ಪಲಾಯ ಕೊರ್ದು ಬಲ್ಲ ಎಂಕಲ್ ಎಕ್ಸ್ಚೇಂಜ್ ಮ್ಯಾರೇಜ್ ಅಂಡ್ ದಾವೆ ಲವ್ ಮ್ಯಾರೇಜ್ ಅರೇಂಜ್ ಲವ್ ಆಪ್ಷನ್ ಇಜ್ಜತೆ ದೇರ್ ಇಸ್ ನೋ ಆಪ್ಷನ್ ಲವ್ ಇತ್ತನ ಇತ್ತು ಪರ್ಲೆ ಆ್ಯಂಡ್ ಬಟ್ ಮದ್ವೆ ಆಗಲ್ಲ ಕಜ್ಜಿ ಮದ್ವೆ ಸಿಸ್ಟರ್ ಮದ್ವೆ ಆಗ್ಬಿಟ್ಟಿದೆ ಬೋರಿಗಲ್ಲು ಸೊ ಆಪ್ಷನ್ ಇಜ ರೆಸ್ಪಾನ್ಸಿಬಿಲಿ ಫ್ಯಾಮಿಲಿ ರೆಸ್ಪಾನ್ಸಿಬಿಲಿ ಇತ್ತನಾಗಲಿ ಇಫ್ ನೋ ಕನ್ಸರ್ನ್ ಎಟ್ ಆಲ್ ದೆನ್ ಐ ಕುಡ್ ಹ್ಯಾವ್ ಡು ಆನ್ ಬಟ್ ಫ್ಯಾಮಿಲಿ ಪೀಪಲ್ ಅತ್ತೆ ದುಮ್ಮದಕ್ಲೆ ಮತ್ತೆ ಫ್ಯಾಮಿಲಿ ಟೆನ್ಷನ್ ಉಪ್ಪುಂಡು ಓ ವರ್ಷ ಇರ್ನ ಮ್ಯಾರೇಜ್ 76 ಎಂಚೈತೆ ಅಪಗದ ಈ ಪೊಣ್ಣು ತುಪ್ಪಿನ ಪೂರ ಕಾನ್ಸೆಪ್ಟ್ ಪೂರ ಎಂಚೈತೆ ಎಸ್ ಪೊಣ್ಣು ತೂರೆತ್ತುಂಡು ಆಂಗ್ಲ ಪೊಣ್ಣದು ಪೊಣ್ಣು ಬಾರಿ ನಾಚಿಕೆದಾಲು ತೂಜಾಲು ಎಂಕೊಂಜಿ ಕುದ್ದ ಕುಜಲ್ದ ಕಲ್ನ ಒಂಜಿ ಬಾರಿ ಉಂದಿತ್ತಿಂದು ಅಪಗ ಸೊ ಐ ಸೀನ್ ಅವರ್ ಹೇರ್ ದೆನ್ ಆಲ್ಸೋ ಟೀಕೆ ಓಕೆ ಬಕ್ ಜಾಸ್ತಿ ಆಪ್ಷನ್ ಇಜ್ಜಿ ಪಂಡ ಅಲ್ಲ ಅಣ್ಣೆ ಬಕ್ಕೆ ಮೋನೆ ಬರೋದು ತುಜಾಲು ಫಸ್ಟ್ ಮೋನೆ ಬರ ಆಲ್ ಮಸ್ತ್ ನಾಚಿಕೆದಾಲು ಬತ್ತಲು ಇಂಚದಿ ಎಲ್ಲ ಸೀದಪ್ಪ ಸೊ ಓಕೆ ಓಕೆ ಬೊಕ್ಕ ಆಯ್ತು ಬೊಕ್ಕ ಏ ಪೈರ್ ಒಂದು ಹೆಂಗೆ ಇರ್ನ ಎಂಗೇಜ್ಮೆಂಟ್ ಫಿಕ್ಸ್ ಆಗಿ ಕೂಡಲೇ ಬೊಕ್ಕ ಇರ್ ಕೂಡ ರಿಟರ್ನ್ ಏರ್ಫೋರ್ಸ್ ಪೋಯಾರ ಆಯ್ತು ದುಮ್ಮೆ ಮದಿಮೆ ಆಯ್ತು ಪೋಯಿನ ಇದು ಅತ್ತು ಯಾರು ಅವೇ ಜಾತಕ ಧ್ವಜಾರ ಪಣ್ಣಗೆ ಪಂಡೇರು ಈ ಸರ್ತಿ ಮದ್ಮೆ ಆಪು ಹೆಂಗೆ ಈ ಸರ್ತಿ ಆವಡು ಏನು ರಜೆಟ್ ಮಲ್ಲಿ ಈ ಜಾಬ್ ಟ್ರೈ ಮಲ್ಪೆ ಮಂಡೆ ತೂಕೆ ಟ್ರೈ ಮಲ್ಪಕ್ಕೆ ಬಂದ್ರೆ ಸಮ ಆಯ್ಜಿ ಸೊ ನೆಕ್ಸ್ಟ್ ಇಯರ್ 76 ಬತ್ತೆ ಕೂಡ ವಿತ್ ರಿಟೈರ್ಮೆಂಟ್ ಮ್ಯಾರೇಜ್ ಬಕ್ಕ ಮದ್ಮೆ ಅದು ಬಕ್ಕ ಒಟ್ಟಿಗೆ ಎಲ್ಲ ತುಂಬೋಯ ಗೌಹತಿಗೆ ವಿ ಹ್ಯಾಡ್ ಎ ನೈಸ್ ಟೈಮ್ ಇನ್ ಗೌಹತಿ ಅಪ್ಪಂಜ ಬೈಕ್ ಇಡ್ತಂಡು ಪುರ ತಿರ್ಕೊಂಡು ಕೆಲವು ಪದ ಬಂದ ಪಂಡದು ಅವು ಆರುಜ್ಜಿರುತ್ತೆ ಮಿಸಸ್ ವೈದಿಜ್ಜಿರು ಓಕೆ ಅಪ್ಪ ದ ಟೈಮ್ ಇಟ್ಸ್ ಗುಡ್ ಫುಲ್ ಎಂಕಲಿಗೆ ಅಪ್ಪಗ ಪೆಟ್ರೋಲ್ ಧರ್ಮದ ಐತಿಂದು ಸೊ ಬೈಕ್ ಇಡ್ತಂದು ಸೊ ಯು ಕ್ಯಾನ್ ಇಮ್ಯಾಜಿನ್ ಅಸ್ಸಾಂ ಗೌಹತಿ ಏರಿಯಾ ವೆರಿ ನೈಸ್ ನ್ಯಾಚುರಲ್ ಮತ್ತು ಎಡ್ಡೆ ಟೈಮ್ ಪಾಸ್ ಆತನು ಓಕೆ ಇತ್ತ ಒಂಜಿ ಫ್ಯಾಮಿಲಿ ಮ್ಯಾನ್ ಆಯ್ಬೊಕ್ಕ ಇರ್ನ ಲೈಫ್ ಪಾರ್ಟ್ನರ್ ಆದಿಪ್ಪು ಮತ್ತು ಒಂಜಿ ಫ್ಯಾಮಿಲಿ ಮ್ಯಾನ್ ಆಯ್ಬೊಕ್ಕ ಅಕ್ಲು ಒಂಚೂರು ಆರ್ಮಿ ಏರ್ಫೋರ್ಸ್ ಅಂತ
ಪಿರಜಾರ್ರೆ ಬರ್ಪೇರು ದಾಯ್ ಪಂಡ ಫ್ಯಾಮಿಲಿ ಆದಿಪ್ಪುಂಡು ಲೈಫ್ ಪಾರ್ಟ್ನರ್ ಇಪ್ಪೇರು. ಸೊ ಇರ್ನ ಲೈಫ್ ಪಾರ್ಟ್ನರ್ ಇರಕ್ದಲ್ಲ ಪಂತ್ ಜರ ಇರು ಏರ್ಫೋರ್ಸ್ ಯಾವು ನನ್ನ ಅಂತೆ ಬುಡ್ಲೆ ಫ್ಯಾಮಿಲಿ ಫೋಕಸ್ ಕೊರ್ರಿ ಪಂಡಲ ಪಂತಿನ ಅಜ್ಜಿ ಪಂಡ ಕೇಣುಳ ಅಜ್ಜಿ ಎಂಕ್ಲು ಎಂಕ್ಲು ವಿಕಟದ ಎಂಕಲ ಇದು ಆ್ಯಕ್ಚುಲಿ ಪಂತಜಿರ್ ಅಬ್ಜೆಕ್ಷನ್ ಅಂಚನ ಒಂದಲ್ಲ ಇತ್ತು ಆ್ಯಕ್ಚುಲಿ ಇತ್ತನಲ್ಲ ದೇರ್ ವಾಸ್ ನೋ ಪ್ರಾಬ್ಲಮ್ ಎಂಕ್ಲು ಮತ್ತು ಅವಿನ ಇನ್ನೂ ನೆಜ್ಜಿ ಎಂಕ್ಲು ವಾರಪ್ಪು ಅಥವಾ ಡಿಫೆನ್ಸ್ ಲಂಚಪ್ಪು ಅಂಚೆ ದಾಲ ಹೆಚ್ಚು ಐ ವಾಂಟೆಡ್ ಟು ಸಿ ದ ಸಿವಿಲ್ ಲೈಫ್. ಸೊ 15 years ಐ ವಾಂಟೆಡ್ ರಿಟೈರ್ ಬೊಕ್ಕ ಆಂಡ ಬುಡ್ಜೇರ್ ಸ್ಪೆಷಲಿ ಟ್ರೈನ್ಡ್ ಇನ್ ಸಮ್ ಆಫ್ ದಟ್. నాకు 18 years ಕಂಪಲ್ಸರಿ ಮಲ್ಕೊಟ್ಟು ಬಂಡೇರು 18 years ಕಂಪಲ್ಸರಿ ಮಲ್ತದೆ ಬತ್ತೆ ಐ ವಾಸ್ ಇನ್ ಹೈದರಾಬಾದ್ ಇತ್ತಪ್ಪಾಗ NSS. ಓಕೆ ಅವಿಡ್ದು ಮೆಲಾಂಕ್ ಅಡಿತಂದು ಸಮಯ ಯಲಂಕ ಆಲ್ಸೋ ವಿ ಹ್ಯಾಡ್ ಎ ಮುಂಜಿ ಲೈಫ್ ಯಲಂಕ ಅಡುಪುನಾಗ ಇನ್ ಬಿಟ್ವೀನ್ ಐ ಟೆಲ್ ಯು ಒನ್ ಇಸ್ ಇನ್ಸಿಡೆಂಟ್. ಕೊಚ್ಚಿಂದ ಡಕೋಟಾ ವಿ ಆರ್ ಸರ್ವಿಸಿಂಗ್. ಓಕೆ ದೆನ್ ಒನ್ ಏರ್ಕ್ರಾಫ್ಟ್ ವಾಸ್ ಇಂಜಿನ್ ಸೀದಾತನು ಬಾಂಬ್ ಹಿಡಿತನು. ಸೊ ಎಂಗ್ಲು ಯಲಂಕ ಕಡ್ದು ಬಾಂಬೆಗೆ ಪೋಯ ಬೇತೆ ಏರ್ಕ್ರಾಫ್ಟ್ ವಿತ್ ಕ್ಯಾರಿಂಗ್ ಒನ್ ಇಂಜಿನ್. ಅವ್ರು ಹೋದ ಇಂಜಿನ್ ಸರ್ವಿಸ್ ಮತ್ತು ಮಲ್ತದೆ ಅವಿನ ಇನ್ಸ್ಟಾಲ್ ಮಲ್ತದೆ. ಆ ಏರ್ಕ್ರಾಫ್ಟ್ ಎಂಕ್ಲು ಬರೋದಿತ್ತ ವಿತ್ ಆಲ್ ಈ 16 ಜನ ಇತ್ತು ಎಂಕ್ಲು ಪ್ಲಸ್ ಒಂದಿನ ಇಂಜಿನ್ ಫುಲ್ಲಿ ಲೋಡೆಡ್ ಪ್ಲಸ್ ಇಕ್ವಿಪ್ಮೆಂಟ್ಸ್ ಗ್ರೌಂಡ್ ಇಕ್ವಿಪ್ಮೆಂಟ್. somewhere an instrument I noticed some problem with the gauge, fuel gauge ಆಯ್ತಾ ಯಾರು ಪೈಲಟ್ ಪಂಡೆ ಡೋಂಟ್ ಡಿಪೆಂಡ್ ಆನ್ ದ ಗೇಜ್ ಇದು ಕ್ರಾಸ್ ಫೀಡ್ ಮತ್ತು ಮಲ್ತದ್ದು பிடிச்சிட்டு ಹೋಗಿ ಪಂಡೇರು ಬತ್ತ ಸುಮಾರು ಇನ್ ಬೆಲ್ಗಾವ್ ಏರಿಯಾ ಬಂದಾಗ ಮಿಡ್ವೇ ಒನ್ ಇಂಜಿನ್ ಸಡನ್ಲಿ ಬಂದಾಂಡು ಇಂಜಿನ್ ಬಂದಾಂಡು ಒಂತ ಬರ್ತಾನೆ ರೆಡ್ ಇಂಜಿನ್ ಬಂದಾಂಡು. ಸೊ ಏರ್ಕ್ರಾಫ್ಟ್ ಕೇಮ್ ಸ್ಟಾರ್ಟ್ ಡಕೋಟತೆ ಇಟ್ ಗ್ಲೈಡ್ಸ್. ಸೊ ಬತ್ತಿರೋ ರೋಡ್ ಕ್ರಾಶ್ ಆತನೈತೆ ಉತ್ಪತ್ತಿದ್ದೇನೆ ಇತ್ತ ಒಳ್ಳೆದೆ. ಸೊ ಅವೇ ಇಸ್ ಎ ಗ್ರೇಟ್ ಒಂದು ಸರ್ವೈವಲ್ ಹಿಂಗೆಲ್ಲ. ಓಕೆ ಇದು ಬರ್ತಾರೆ ಫುಲ್ಲಿ ಲೋಡೆಡ್ ಅತ್ತೆ. ಇಟ್ ವಾಸ್ ಕಮಿಂಗ್ ಲೈಕ್ ಎ ಸ್ಟೋನ್ ಆಲ್ಮೋಸ್ಟ್. ಅಫ್ಕೋರ್ಸ್ ನಾಟ್ ಡ್ರಾಪಿಂಗ್ ಡೌನ್, ಗ್ಲೈಡಿಂಗ್ ಮಾತು ಬಾಬೆ ಬಾಡೆ ಕೆಲ ಇಂಗ್ಲಿಗೆ ಸ್ಪೀಡ್ಗೆ ಬಂದಿತ್ತೀರಿ ಕಾಡ್ಗೆ ಬಂದಿತ್ತೀರಿ ಕೆಲವರು ಜೊತ್ತೊಂದಿತ್ತೀರಿ ಮಾತೆಲ್ಲ ಹಕ್ಕದ ಬಾಬೆ ಬಾಡೆ ಬಂದು ಯಾ ನಮಗೆ ಬಂಡೆ ಹೋಗ್ಯಾರಿ ದೋಲಾಕ ಹಾಗೆ ಅಂತ ತೈತನ 2 ಲಕ್ಷ ಅದಕ್ಕೊಂಡು ತಾಳ ಬೋಡೆಚ್ಚಿ ಕಲಂಪಿದ್ದಾನು ಹೆಂಗೆ ಮಕ್ಕಳು ಆಕರೆ ಬರ್ತದೆ ಆಗಲ್ ಹೋಗಿ ನಂಗೆ ಸೈಯೊಂದು ಲಮ್ಮಿ ತೈತಂದಿಲ್ಲ ಗಮ್ಮತ್ತು ಮಾಡ್ತಂದು. ಓಕೆ ಏಜನ ಬಂದು ನಥಿಂಗ್ ಬಟ್ ಲಕ್ ವಾಸ್ ಸಚ್ ಅವು ಯಾರು ಕ್ರಾಸ್ ಫೀಡ್ ಆಯ್ತಾ ಫ್ಯೂಲನು ವಿಂಗಡ್ ಆಯ್ತಾ ಫ್ಯೂಲ್ ಮತ್ತೆ ಯು ಕ್ಯಾನ್ ಸೆಲೆಕ್ಟ್ ಆ ಗೇಜ್ ಒಂದು ಮಕ್ಕಳಿಗೆ ಸೆಲೆಕ್ಟ್ ಮಾಡಿದೆ ಬಟ್ ಈಸ್ ಫಾರ್ಗಟ್ ಟು ಪುಟ್ ಇಟ್ ಬ್ಯಾಕ್ ಪೈಲಟ್ ಬೊಕ್ಕ ಇಮಿಡಿಯೇಟ್ಲಿ ಅಫ್ಕೋರ್ಸ್ ನಾರ್ಮಲಿ ಯಾರು ರೆಡ್ ಇಂಜಿನ್ ಬಂದಾಂಡ ಚಾನ್ಸಸ್ ಆರ್ ಸ್ಟಾರ್ಟಿಂಗ್ ಇಸ್ ವೆರಿ ರಿಮೋಟ್ ಬಟ್ ಒಂಜಿ ಪನಡು ಬಂಡ ಇದೊಂಜಿ ರೆಡ್ ಪೂರ ಇಟ್ಲಿ ಸೇಫ್ ಆನ್ ದ ವೈದರ್ ಇದು ಸ್ಟಾರ್ಟಿಂಗ್ ಅದೊಂದು ಯಾವ ಅನ್ಪಿನಿ ದ ಪರ್ಸನ್ ಹೂ ಕೆನಾಟ್ ಡೈ ಅಂಚ ಮೆನಿ ಟೈಮ್ಸ್ ದೇರ್ ಆರ್ ಮೆನಿ ಇನ್ಸಿಡೆಂಟ್ಸ್ ವಿಚ್ ಸರ್ವೈವ್ಡ್. ಅವು ಏನು ಐ ಟೆಲ್ ಯು ಒನ್ ಬೈ ಒನ್ ಅವಂತ ಇಂಟ್ರೆಸ್ಟಿಂಗ್ ಅಂತ ಇತ್ತ ಒಂದಿಂಚ ಅನ್ಕೊಂಡ ಅದೇ ಆಲ್ಮೋಸ್ಟ್ ಕೇಮ್ ಅಬೌಟ್ 4,000 feet. ಬೊಕ್ಕ ಎತ್ತು ಬರ್ತುಂಡು ತಯ್ಯರೆ ಒಂದೇ ಬರ್ತು. ಅವು ಒಂದು ಇಂಜಿನ್ ಕುಕ್ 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 ಒಂದು ಇಂಜಿನ್ ಸ್ಟಾರ್ಟ್ ಆಂಡು. ಮೈ ಗಾಡ್ ವಿ ಆರ್ ಆನ್ ಶೌಟಿಂಗ್ ಎಂಚಿನ ಬೊಕ್ಕ ಹೊರ ಒಂಚೂರು ಸ್ಟಾರ್ಟ್ ಒಂದು ಇಂಜಿನ್ ಸ್ಟಾರ್ಟ್ ಆಂಡು ಬೊಕ್ಕ ರೆಡ್ ಇಂಜಿನ್ ಸ್ಟಾರ್ಟ್ ಆಂಡು ಸ್ಲೋಲಿ ಆಲ್ಮೋಸ್ಟ್ ಒಂದು ಗ್ರೌಂಡ್ ಹಿಡಿದು ಒಂಜಿ ಆಡ್ಲಿ ಒಂಜಿ 2,000 feet ಪೂರ ಇಜ್ಜ ಅಂದು ಅದ್ರ ಮೇಲೆ ಎಲ್ಲ ಬರ್ತದೆ ವಿ ಲ್ಯಾಂಡೆಡ್ ಬ್ಯಾಂಡ್ ಬತ್ತು ಮೂಲತನಾಗ ಒಂದು ಟೈಮ್ ವಾಸ್ ಫ್ಯೂಮಿಂಗ್ ಪಂಡ ಗೊತ್ತಾಯ್ತು ಖಾಲಿ ಅದು ಯಾರು ಬಂಡ ಸೀನಿಯರ್ಸ್ ಅಂದ್ರೆ ಬಡ ಇಂಕೆ ಮಾತ್ರ ಗೊತ್ತು ಇನ್ಸ್ಟ್ರುಮೆಂಟೇಷನ್ ಅಂತ ಹೆಂಗೆ ನಾನು ಗೊತ್ತು ಇರಬೇಕು ಯಾರು ಪಂಡ ಐ ಗೋಯಿಂಗ್ ಟು ಪುಟ್ ಆಫ್ ದ ಮ್ಯಾಟರ್ ಕನ್ವರ್ಟ್ ಮಾಡ್ಬೋದು. ಇಟ್ಸ್ ನಾಟ್ ಎ ಜೋಕ್ ಎಂಕ್ಲ ಜೋಕ್ ಅದಕ್ಕೆ ತಂಡಲ್ಲ ಬಿಕಾಸ್ ಇಟ್ ಸರ್ವೈವ್ಡ್ ಅಥವಾ ಅವ್ರು ಡೈಡ್ ಅದಕ್ಕೆ ಬೇಕಾದ್ರೆ ರಿಕ್ವೆಸ್ಟ್ ಮಾಡ್ತೀವಿ ಸರ್ ಅಂತೆಲ್ಲ ಬಚ್ಚಿಗೆ ಭಗವಾನ್ ಸವಿಜಾಸಿ ಅಭಿ ಚೋಡ್ದು ಕ್ಯಾ ಕರ್ನೆ ಕಾ ಅಂಚೆ ಅಂತ ಮಾಡ್ತಿದ್ದೆ ಬೊಕ್ಕ ಪೋಂಡವು ಲೆಂಚಲ್ ಬದುಕಿದೆ ಬಡ ಜೀವ ಬಣ್ಣ ಬತ್ತ ದಾದಾಂಡಲ ಇರಡು ಒಂಜಿ ಎಡ್ಡೆ ಬೇಲೆ ಆವರ ಇಪ್ಪು ಐಕೋಡ ದಾದಿಪ್ಪು ಬರ್ಪೇನೆ ಇಡೆ ಬೊಕ್ಕ ಎಂದುಗಾನ ಬರ್ಪೆಂದು. ಸೊ ಅವು ಒಂಜಿ ಅವು ಎಲ್ಲ ಕಡಪುನಾಗ ಓಕೆ ಯಾರು ನಮಗೆ ಮಾಡಿದ ಮೇಲೆ ಜೋಕುಲು ಬಡ ಇತ್ತು ಇರ್ಲಾಡು ಸೊ ಬೈದು ಜನ ಹೋತು ಅಂಚಿನಿ. ಸೊ ಇತ್ತೆ ಇದು ಇಂಡಿಯನ್ ಏರ್ಫೋರ್ಸ್ 18 years ಇರ್ನ ಕಂಪ್ಲೀಟ್ ಆಂಡ್ ಸೊ ಈ ಬ್ಯಾರಿನಿಡ್ಲ 7 ವರ್ಷ ಅಂದು ಏರ್ಫೋರ್ಸ್ ಹಿಡಿತಾರೆ. ಸೊ ಒಂದು ಎಂಚ ಕನೆಕ್ಷನ್ಸ್ ಬ್ಯಾರಿನ್ ದೇರ್ ವಾಸ್ ಎ ಕಾಲ್ ವಾರ್ ಇತ್ತದು. ನಾನು ಆ್ಯಕ್ಚುಲಿ ಏರ್ಫೋರ್ಸ್ ಬಿಡ್ದು ಹೆಂಗೆಲ್ಲ ಏರ್ಪೋರ್ಟ್ದ ಟ್ಯಾಕ್ಸಿ ಇತ್ತು ಟ್ಯಾಕ್ಸಿ ಎಲ್ಲ ಚಲ ಒಂದಿತ್ತೆ ಮ್ಯಾಂಗ್ಳೂರು.
ಸೊ ಒಂದು ಅಡ್ವರ್ಟೈಸ್ ಇತ್ತುಂಡು ಬ್ಯಾರಿನ್ ಏರ್ಫೋರ್ಸ್ಗೆ ಬಾಂಬೆಡೆ ರಿಕ್ರೂಟ್ಮೆಂಟ್ ಇತ್ತುಂಡು. ಸೊ ಅಲ್ಲಿ ಇಂಟರ್ವ್ಯೂ ಕೊಡ್ದು ಸೆಲೆಕ್ಟ್ ಆಗಿರು ಬ್ಯಾರಿನ್ ಬರ್ದೆ. ವಿ ಆರ್ ಸರ್ವಿಂಗ್ ಆ್ಯಸ್ ಬಾಂಬೆಡ್ ಆಯ್ತು ಅಲ್ಲಿ ತಿಳಿದು ಆಡೆ ಬೋದು ವಿ ಆರ್ ಸರ್ವಿಂಗ್ ಆ್ಯಸ್ ಎ ನಾನ್ ಯೂನಿಫಾರ್ಮ್ಡ್ ಪರ್ಸನಲ್. ಯೂನಿಫಾರ್ಮ್ ಇತ್ತು ಜಂಕ್ಲೆ ಯೂನಿಫಾರ್ಮ್ ಪಾಕಿಸ್ತಾನದಾಗಲೇ ಕೂಡ ಹೋಗ್ತಿರಿ ಜಂಕ್ಲೆ ಕೂಡ ಹೋಗ್ತಿದ್ದೀರಿ. ಹೌದಾ? ಈಗ ನಮ್ಮ ಇಂದಿರಾ ಗಾಂಧಿ ನಾವು ಕಂಡೀಷನ್ ಇತ್ತು. ಸೊ ಇಟ್ಟು ದುಮ್ಮ ಕೂಡ ಹೋಗ್ತೀರಿ ಬಕ್ಕ ಕ್ಯಾನ್ಸಲ್ ಮಾಡ್ತೀರಿ. ಬಟ್ ವಿ ಆರ್ ಡೂಯಿಂಗ್ ಆಲ್ ದ ಜಾಬ್. ಅವು ಲ್ಯಾಕ್ ಆಫ್ಟರ್ನೇ ಜಾಬ್ ಅಂತ ಇತ್ತು ನಾವು. ವಾರ್ ಬ್ರೇಕ್ ಔಟ್ ಆ್ಯಕ್ಚುಲಿ ಇಟ್ ವಾಸ್ ಪ್ರೀ ಪ್ಲ್ಯಾಂಡ್. ಅಕ್ಲೆ ವಾರ್ ಹಾಪಣ ಎಲ್ಲ ಒಂಜಿ ಶೇಕೀಸ್ ಏರ್ಬೇಸ್ ಎಂದು ನಿಮ್ಮಲ್ತಿತ್ತೀರಕ್ಲ ಅವ್ರು ಓನ್ಲಿ ಓವರ್ ಸೈಡಿಗೆ ಒಂದು ಎಂಜಿನ ವಾರ್ ಎಂಡ್ ಆಫ್ ದ ವಾರ್ ಮುಗಿನ ಆಲ್ಮೋಸ್ಟ್ ಹಾಗೆ ಮುಗಿದ ಎಂಕ್ಲದನ್ ಇಟ್ ವಾಸ್ ಡಿಕ್ಲೇರ್ಡ್ ವಾರ್ ಡಿಕ್ಲೇರ್ ವಾರ್ ಸೀಸ್ ಫೈರ್ ಡಿಕ್ಲೇರ್ ಆ್ಯಂಡ್ ಒಂದು ಎಂಕ್ ಮತ್ತೆ ಖುಷಿ ಇಟ್ಟಿತ್ತ ನೈಟ್ ಎಂಕ್ ಮತ್ತೆ ಅನ್ನೊಂಜಿ ಟೇಬಲ್ ಮಿತ್ತಿ ಜೊತೆ ಎಂಕ್ಲೆ ಮತ್ತೆ ಆ್ಯಂಟಿ ಕೆಮಿಕಲ್ ಸೂಟ್ ಮತ್ತೆ ಕೊಡ್ದಿತ್ತೀರಿ ಫುಲ್ ಕಾರ್ಬನ್ ಉಳ್ಳಾಯ್ಡು ಪೂರ ಕಪ್ಪು ಕಪ್ಪೆ ಪಾಡ್ನ ಇತ್ತಿತ್ತ. ನೈಟ್ ಅಬೌಟ್ ಒಂದು 2 ಗಂಟೆ ಆನಾಗ ಸೈರನ್ ಶುರು ಆನಾಗ ಮಾತು ಪಿದಾಯ ಪೂರ ಎಂಗ್ಲ ಕೆಮಿಕಲ್ ಬಾಂಬ್ ಪಾಡು ಇರಂದಾಕ್ಲಿ ಪುಡಿ ಕಟ್ಟ ಇದ್ದೀರಿ ಪಿದಾಯ ಬರ್ರೆ ಪೋಯ್ಜಿ ಎಂಗ್ಲಿ ಸ್ಮಲ್ಲ ಸೌಂಡ್ ಉಂಟು ಹೆವಿ ಬಾಂಬ್ ಮಾಡಿ ಎಂಗ್ಲಿ ಬಾಂಬದ ಗೊತ್ತುಂಡದೆ ಯಾಂತಿರ್ತು ಟೇಬಲ್ ಹಿಡ್ದು ಪೋಡ್ದು ವಾವ್ ಈಗ ಇದು ಪಂಡದಲ್ಲ ಎಂಗ್ಲ ಬಲ್ಪರ್ಲು ಉಪಯೋಗಿ ಕೆಮಿಕಲ್ ಥ್ರೆಟ್ ಇತ್ತು ಕೆಮಿಕಲ್ ಬಾಂಬುದ ಬಕ್ಕ ತುನೆ ಎಂಜಿನ ಉಂಡ ಸ್ಕಡ್ ಕೇಮ್ ಫ್ರಮ್ ಇರಾಕ್. ಇಟ್ ಕೇಮ್ ಪಿನ್ ಪಾಯಿಂಟ್ ಫುಲ್ ದಟ್ ಟೆಕ್ನಾಲಜಿ ಸೋ ಪರ್ಫೆಕ್ಟ್ GPS ಮುಖಾಂತರ ಅವ್ರು ಬುಡೆ ಬರೋದೈತೆ ಮಂಡ ಎಂಗಲ್ಲ ಈ ಬಾಂಬ್ ಡಮ್ ಮಲ್ದಿರತ್ತೆ ಮುಳ್ಳು US ಮೆರೀನ್ ದಾಖಲೆ ಕಂಪ್ಲೀಟ್ ಎಮ್ಯುನಿಷನ್ ಮುಳ್ಳು ಡಂಪ್ ಮಲ್ದಿನ ಹ್ಯೂಜ್ ಏರಿಯಾ ಇಟ್ ಈಸ್ ಮತ್ತು ಐಕ್ ಪಿನ್ ಪಾಯಿಂಟ್ ಬರೋದೈತೆ. ಸೊ ಹಾರ್ಡ್ಲಿ ಅಬೌಟ್ 2-3 ಈಜಿ 2 ಕಿಲೋಮೀಟರ್ +-2 odd ಕಿಲೋಮೀಟರ್ ಇಟ್ ವಾಸ್ ಶಾರ್ಟ್ ಡೌನ್ ಲಕ್ ಪ್ಲೇ ಮಂದಕ್ಕೆ ಬೊಕ್ಕ ಗೊತ್ತಾಯ್ನಿ ಅದು ಗೊತ್ತಾಯ್ಜಿ. Patriot missiles were normally 4 missiles are there in one rocket pod. 2 ಜನ ಹೋಗ್ತಾರೆ ಒಂದು ವೆಹಿಕಲ್ ಉಪ್ಪು 2 ಜನ. ಸೊ ಆಕ ಮತ್ತೆ ವಾರ್ ಮುಗಿದನ್ನೋದು ಜತ್ತು ಹೋಗ್ತಾರೆ ಒರಿಯಾಗಿ ಪಡ್ಕೆ ಬಂದ್ರು ರಾತ್ರಿ. ಸೊ ಇಲ್ಲ ಅದು ಹೌ ಸರ್ವೈವಲ್ ಹ್ಯಾಪನ್ಸ್ ಒರಿಯಾಗಿ ಪಡ್ಕೆ ಬಂತು ಲಕ್ಕನಾಗ ಸಡನ್ಲಿ ತೋನಾಗ ಸ್ಕಡ್ ಅದು ಆಲ್ರೆಡಿ ಇನ್ಸೈಡ್ ಅವರ್ ಬೇಸ್ ಕ್ರಾಸ್ ಆತಂಡು ಈಗ ಪ್ಯಾನಿಕ್ ಅದು ನಾರ್ಮಲಿ ದಟ್ ಪೇಟ್ರಿಯಟ್ ಇಸ್ ಫೈರ್ಡ್ 1 by 1 ನಾರ್ಮಲಿ ಆ 4 ವರಾನೆ ಒತ್ತು ಬಿಡಿ ಫುಡ್ ಇಂಪ್ಯಾಕ್ಟ್ ಅದು ಲಕ್ಕಿಲಿ 1 ಪೇಟ್ರಿಯಟ್ ವೆಂಟ್ ಅವು ಪಂಡ ಕೈ ತಲ್ಬೋದು ಎಕ್ಸ್ಪ್ಲೋಡ್ ಆಗಿ ಹೀಟ್ ಸಿಗಿಂಗ್ ಟೈಮ್ ಅವು ಇಟ್ಕೊಳ್ಳೋದು ಅವು ಶಾಟ್ ಡೌನ್. ದಟ್ ಸ್ಕಡ್ ವಾಸ್ ಶಾಟ್ ಡೌನ್ ಜಸ್ಟ್ ಅಬೌಟ್ 2.5 kilometers away from that target. And we all survived. Had it hit the target, today yarn ಆಗ್ತದೆ even Barrin would have been at in the map. How much many people are not aware of this, but a publicity maldijeeri. As I was involved in the base itself, then pannalle balle gottu jenk, but now it is too late. Then not be. That was incident. That was a survival of not only me, the whole of Barrin itself, because of that one person who has got up in the midnight. Incident situation almost telecast ಆಪುಜಿ ಟೆಲಿಕಾಸ್ಟ್ ಮಲ್ಪುಜೇರಿ ಕೆಲವೊಂದು ಇಶ್ಯೂಸ್ ಮಲ್ಪುಜೇರಿ ಮಲ್ಪರೆ ಬಲ್ಲೆ ಗೊತ್ತಿಜ್ಜಿ ಮಲ್ಪರೆ ಬರ್ಪುಜೇರಿ ಬಟ್ ಏನು 12 ಗೊತ್ತಿಜ್ಜಿ ಬಟ್ ಇಲ್ಲ ಕೇಂಡ ಐ ಕ್ಯಾನ್ ಆನ್ಸರ್ ಸ್ಟಿಲ್ ನೋ ಪ್ರಾಬ್ಲಮ್ ಅಂಡ್ ಐ ವಾಸ್ ಪರ್ಸನಲಿ ಇನ್ವಾಲ್ವ್ಡ್ ಇತ್ತೀನಿ ಇಟ್ ಅತ್ರ. ಸೊ ಅಂಚ ಬಾರಿನ ಒರಿಂಡು that was one of my another incident, survival incident. Onjau Bokara, then once we were flying from Guwahati to Bagrogra, then our aircraft hit by lightning. Lightning it turned out the normal aircraft, it is sophisticated carry board. Survival rate very rare, but we have survived. Somehow they could manage the aircraft, lift all to the survey, but landed in Bagrogra. And that was another incident of my Air Force. In Barrin Air Force. Barrin Air Force, Barrin Air Force. Undu Indian Air Force. Indian Air Force. Carry board. Avu vinche battevara anchidu. Okay, no issue. Ite Indian Air Force udu work malidinaklu. For as a very Indian, nanonji country the Air Force gu join apina ಒಂದು possible. It depends. The whole local country the ಮಿತ್ತೆ ಉಪ್ಪುನಕಲ್ಲ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ಸ್ ನಮ್ಮ ಇಂಡಿಯನ್ ಗವರ್ನಮೆಂಟ್ ನೆಟ್ ದಲ್ಲ ಪರ್ಮಿಷನ್ಸ್ ದಲ್ಲ legally ದಲ್ಲ it legally and
allowed packed up Naruto. See, so it's Muscat if you go, there are uniformed Indians who are serving there in Muscat Air Force. Army, like Air Force. irita Indian Air Force odi iru work malnar And ಅಂಚಾದಿರೇನೆ ಬ್ಯಾರಿಂಗ್ ದಕ್ಕಲ್ಗೆ ತೊಂದಿಪ್ಪೇರು ಸೊ ವಿದೌಟ್ ದಾಲ ವರ್ಕ್ ಮಾಡಲು ಜೇಮ ಆಲ್ರೆಡಿ ಇಂಟ್ರೆಸ್ಟ್ ಇಸ್ ನಾಟ್ ಪಾಸಿಬಲ್. Recruitment itself they ask specifically experienced ex Air Force people. So directly they will be on job. Otherwise they don't go for training and all. Training that kind of local number. So normally limited age limit for a age definitely. I retired and very big ate. Below 8 I think 18 30 36 30 84 and I thought 70 37 years retired ಆತ 37 38 retirement ಆಯ್ತು. Okay, after next equally fit fitness report. Okay, next directly join to Barin. And right at in between there is a time gap. I Barin poine 89 84 day 5 years gap was there. 5 years different varieties of profession I took up after retirement. First helicopter itti navulu Kudirmukh helicopter Mangalore Kudirmukh helicopter angale kai talilladegavu aita maintenance maltoitte. All of a sudden taxi dakkalna problem mandavulu akle boroppe day paditte. So ancha aita akalunditte taxi budiye ಒಂದು ಸಮಯ ಅಕಲ್ನೊಟ್ಟಿಗೆ ಬೊಕ್ಕ ಅಕಲ್ನಾವೇ ಅಕಲ್ನ ಆರ್ಗನೈಸ್ ಮಲ್ತೆ ಬೊಕ್ಕ ಬ್ಯಾರಿನ ಪೋಯೆ ಬ್ಯಾರಿನ ಪೋಂಡಲ್ಲ ಬತ್ತನಲ್ಲ ಐ ವಾಸ್ ಇನ್ ಟಚ್ ವಿತ್ ಟ್ಯಾಕ್ಸಿ ಅಕ್ಲೈನ ಬುಡ್ನೇಜ್ ಲಾಸ್ಟ್ 41 years I am with them. ಇತ್ತೆಲ್ಲ ಉಲ್ಲೆ ಆಫ್ಟರ್ ರಿಟೈರ್ಡ್ ಆರ್ಮಿ ಆಫ್ಟರ್ ರಿಟೈರ್ಡ್ Air Force ಇತ್ತ ಇರ್ ಪಂಡರು ಬಜ್ಪೆ ಟ್ಯಾಕ್ಸಿ ದಕ್ಲನೊಟ್ಟಿ ಇತ್ತ. ಸೊ ಅಲ್ಪ ಈರೊಂಜಿ ಟ್ಯಾಕ್ಸಿ ಯೂನಿಯನ್ ಒಂಜಿ ಸಂಘ ಕಟ್ಟುವರು. ಸೊ ಟ್ಯಾಕ್ಸಿ ದಾಕ್ಲೆಗೆ ಒಂದು ಫೈನಾನ್ಷಿಯಲಿ ಅಕ್ಲೊಂಚೂರು ಸ್ಟ್ರಾಂಗ್ ಅವರ ಸ್ಟೇಬಲ್ ಅವರ. ಸೊ ಈ ವಾರ್ ರೀಸನ್ಗೆ ಇದು ಕಟ್ಟಿರ ಅಲ್ಪ ಅಕ್ಲನ ಸಿಚುವೇಶನ್ ಏಂಚ ಇತ್ತು ಆ ಟೈಮ್ ಅವೇ ಯಾನು ಒನ್ ಫೈನ್ ಡೇ ಯಾನು ಬೈಕ್ ಇರ್ತನಪ್ಪಾಗ ಯಾನು ಡ್ಯೂಟಿ ಪೋದಿತ್ತೆ ಏರ್ಪೋರ್ಟ್ ದೊಲೈ. ಸೊ ಐ ಫೌಂಡ್ ಮಕ್ಕಳು ರಡ್ಡು ಪೊಲೀಸ್ ವ್ಯಾನ್ ಬರ್ತದೆ ಈ ಟ್ಯಾಕ್ಸಿ ಹಾಕ್ಲಿ ಪೂರ ಪಿದಾಯ್ ಪಡ್ದಿತ್ತೀರು ದೇವ್ರನ್ನ ಪಂಡ ಐ ಟ್ಯಾಕ್ಸಿ ತುಂಬ ಇದೆ ಗೊತ್ತಪ್ಪರೆ ಒಂಜಿ ಮಂಜಲ್ ಬೇಕಾಗ ಕಪ್ಪು ಟ್ಯಾಕ್ಸಿ ಮೀಟರ್ ಟ್ಯಾಕ್ಸಿ ಒಂಜಿ ಟೂರಿಸ್ಟ್ ಟ್ಯಾಕ್ಸಿ ಸಿಂಗಲ್ ಕಲರ್ ಅವಾಗ. ಸೊ ಸಿಂಗಲ್ ಲೈಕ್ ಪರ್ಮಿಟ್ ಕಂಡೀಷನ್ಸ್ ಆರ್ ಡಿಫರೆಂಟ್ ಫಾರ್ ಟ್ಯಾಕ್ಸೀಸ್ ಆ್ಯಂಡ್ ಟೂರಿಸ್ಟ್ ವೆಹಿಕಲ್ಸ್. ಟ್ಯಾಕ್ಸಿ ಹಾಕ್ಲೆ ಓರ್ಲ ಬಾಡಿಗೆ ಮಲ್ಪೊಲಿ ಬಿಸ್ನೆಸ್ ಒಲ್ಪಲ್ಲ ಮಲ್ಪೊಲಿ ಟೂರಿಸ್ಟ್ಗಳ ಅಂಚತ್ತು ಅಕ್ಲ ಬಿಸ್ನೆಸ್ ಪ್ಲೇಸ್ ಸ್ವಲ್ಪ ಕೊರ್ಪೇರು ಪರ್ಮಿಟೆಡ್ ಅಲ್ತೆ ಮಲ್ಪೋಡು ಅಕ್ಲೆ ಅಪ್ ಆ್ಯಂಡ್ ಡೌನ್ ಅಕ್ಲೆ ಚಾರ್ಜ್ ಜಾಸ್ತಿ ಅಕ್ಲನ ಪಾಯಿಂಟ್ ಟು ಪಾಯಿಂಟ್ ಪೋದು ಅಕ್ಲೆ ಡ್ರಾಪ್ ಟ್ಯಾಕ್ಸಿಗಳ ಅಂಚತ್ತು ಅಕ್ಲೆಗೆ ಸ್ವಲ್ಪ ಪೋಯ್ನಾತಿ ಚಾರ್ಜ್ ಆಗಲ್ಲ. ಬಟ್ ಬೋತ್ ವೆರ್ ಡೂಯಿಂಗ್ ಟ್ಯಾಕ್ಸಿ ಅಕ್ಲೆಗೆ ಅಂಡ್ ಜನಕ್ಲೆಗೆ ದೇ ಆಪ್ಟ್ ಫಾರ್ ಟೂರಿಸ್ಟ್ ಟ್ಯಾಕ್ಸಿ ವೆನ್ ಬಾಡಿಗೆ ಒಂಜೆ ಲೆಕ್ಕ ಪುನಗ ದೇ ಆಪ್ಟ್ ಫಾರ್ ಎ ಟೂರಿಸ್ಟ್ ವೆಹಿಕಲ್ ಒಂದು ಸಿಂಗಲ್ ಕಲರ್ ಹೊಸ ಲೇಟೆಸ್ಟ್ ವೆಹಿಕಲ್ ಅಂತ ಒಪ್ಪುಟ್ಟು ಅಕ್ಲೆ ಅಂಚೊಚ್ಚೂರು ನಾವು ಇತ್ತು ಅಕ್ಲು ಅಂತ ಇಂಚಕ ಉಲಾಯಿ ಅಂತ ಇನ್ಫ್ಲುಯೆನ್ಸ್ ಇತ್ತಿನ ಅಕ್ಲೆ ಏರ್ಪೋರ್ಟ್ ಡೈರೆಕ್ಟ್ ಸೀನಿಯರ್ ಆರ್ಡರ್ ಆಫೀಸರ್ಗೆ ಕಂಪ್ಲೇಂಟ್ ಮಾಡ್ತದೆ ಪೊಲೀಸ್ ಕಂತದ್ದು ಈ ಟೂರಿಸ್ಟ್ ವೆಹಿಕಲ್ ದಕ್ಲೆ ಪೂರ ಪಿದಾಯಿ ಪಡ್ದೀರು ನಿಕ್ಲು ಮೂಲ ಬಿಸ್ನೆಸ್ ಮಲ್ಪರಿಜ್ಜಿ ನಿಕ್ಲು ಓಲು ಜಾಗ ಕೊಡ್ತಾರೆ ಅವ್ಲು ಮಲ್ಪಲೇನು ಅಂತ ಯಾನ್ ಪೋನಾಗ ಮುಕ್ಳು ಮಾವತ್ತು ಬತ್ತೆ ನನಗೆ ಆರಾಮ ಮಲ್ತೀರಿ ಜಾಂತನ್ನ ಪಂಡ ಎನ್ನಲ್ಲಿ ಒಂಜಿ ಟ್ಯಾಕ್ಸಿ ಇತ್ತಿಲ್ಲ ಒಂಜಿ ಬ್ಯಾಗಿಟ್ಟು ಒಂಜಿ ನಾನು ರಿಟೈರ್ಡ್ ಆಸ್ತಿಗೆ ಒಂಜಿ ಟ್ಯಾಕ್ಸಿಗೆ ತಂದು ಏರ್ಪೋರ್ಟಿಗೆ ಪಡಿದ್ದೆ ಡ್ರೈವರ್ ಬಂದಿತ್ತೆ ಪೂರ ಬತ್ತ ಅಡ್ಡ ಹೊಂತೀರು ಜಾಂತನ್ನ ಎಂಗ್ಳು ಪಿದ ಪಡ್ದು ಎಂಗ್ಲೇ ಗತಿ ಇಜ್ಜಿ ಬಂದು ಬಂದಿಲ್ಲ ಬೊಕ್ಕ ಈ ಪೊಲೀಸ್ ತಕಲ್ ಮತ್ತು ಹರಾಸ್ಮೆಂಟ್ ಮತ್ತು ಇತ್ತನಪ್ಪ ಹಾಕ್ಲಿ ಮಸ್ತ್ ಏನು ಬರ್ಲಿತ್ತೆ ವ್ಯಾನ್ ಪೋಯೆ ದಾದ ಉಂಟು ಇಂಚ ಉಂಟು ಏನು ಆಫೀಸ್ ಪೋಯೆ ಲೀವ್ ನೋಡಿ ಪಾಡ್ದು ಬತ್ತದ ಅಲ್ಪ ಮಲ್ಲ ಕುಕ್ಕುದ ಮಾರುಂಟು ಏರ್ಪೋರ್ಟ್ ಇದು ಇತ್ತೆಲ್ಲ ಉಂಟು ಆಯ್ತು ಆಡಿಟ್ಟು ಮತ್ತೆ ಸೇರಿಯರು ಏನೋ ಅಲ್ಪ ನಂಜಿ ಪ್ರೆಸಿಡೆಂಟ್ ಮಲ್ತೀರಿ ಆಯ್ತು ಆಗಲ್ಲ ಏನೇನು ಮಾಡ್ತೀವಿ ಅಲ್ದೇನು. ಸೊ ಸೇಮ್ ಡೇ ಏನು ಪೋದು ಲೆಟರ್ ಮತ್ತು ಡ್ರಾಫ್ಟ್ ಮಲ್ತದ್ದು ಕೊಡ್ಲಾಗ್ಬೋದು ಸೇಮ್ ಡೇ ಹೌದು ಮಲ್ಲ ಒಂಜಿ ಅಚೀವ್ಮೆಂಟ್ ಆರ್ ಟಿ ಐ ಮೀಟಿಂಗ್ ಕಂಡಕ್ಟ್ ಮಲ್ಪದು. ಆರ್ ಟಿ ಐ ಮೀಟಿಂಗ್ ಬಂದ DC SP PW ಇಂಜಿನಿಯರ್ RTO ಬೊಕ್ಕೊಂಜಿ RTO ಎರಡು ಅಂಚ ಮಕ್ಕಳು ಒಂಜಿ ಗ್ರೂಪ್ ಉಂಡು ಅಕಲ್ ಒಂಜಿ RT ಹೂ ಮೇಕ್ಸ್ ದ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ಸ್ ಆಯ್ತಾ ಕನ್ಸರ್ನ್ ಲೋಕಲ್ ಏರಿಯಾ ಅವು ಕಂಡಕ್ಟ್ ಮಲ್ಪದು. ಬಗ್ಗೆ SP ಅಂತ ಗುರ್ತಾಯ್ತು ನಿಂಗೆ ಅಪ್ಪ ಒಂಜಿ ಕಸ್ತೂರಿ ರಂಗನಂದು ಇತ್ತೀರಿ ಸಾರೇನ ಗುರ್ತಾಯ್ತಂಡು ಆರು ಹೆಂಗೆ ಪಂಡಿಗೆ ದಾಯ ನೆಕ್ಕೆ ಮತ್ತೆ ಬೈತೀರಿ ಟ್ಯಾಕ್ಸ್ ಹಾಕೊಂಡು ಈಗ ಇದರ ಕೆಲಸ ಸಜ್ಜೆ ಅಂಡ್ ದಾದ ಸರ್ ಏರ್ಲ ಇಜ್ಜಾರ ಹಾಕೊಂಡು ಏರ್ ಹೆಲ್ಪ್ಲೆಸ್ ಮತ್ತು ಡ್ರೈವರ್ಸ್ ಅತ್ತೆ
ಮೀಟಿಂಗ್ ಸ್ಪೆಷಲ್ RTI ಮೀಟಿಂಗ್ ಕಂಡಕ್ಟ್ ಮಲ್ಪದು ಬೈಯದುಲೈ ಸಮರ್ ಬಿತಿನ್ 5:30 or 6 ಬಿಫೋರ್ ದ್ಯಾಟ್ ಮಾತ್ರ ಟೂರಿಸ್ಟ್ ಟ್ಯಾಕ್ಸಿ ಉಂಡತಿ ಇತ್ತುಂಡು ಪಿದಾಯ ಪಾಡ್ದಿನಾಗಲ್ಲ ಆಕಲ ಪೂರ ಪರ್ಮಿಟೆಡ್ ರೆಡ್ ಇಂಕ್ಟೆಡ್ ಬರೆಪಾದ್ ದೀಸ್ ನಂಬರ್ ವೆಹಿಕಲ್ಸ್ ಆರ್ officially permitted to do business in the airport, Mangalore airport ಪಂಡದು ಬರೆಪಾದಕ್ಕಂಥದ್ದು ಪೊಲೀಸ್ ಅಂಗನ ಎದುರುಡೆ ಪೂರ ಗಾಡಿದಾಗಲಿ ಉಳಾಯಿ ಕೊನೋದು ಕಿಟ್ಟು ಮಲ್ತೆ ಉಂಟು ಅದಿತ್ತೆ ಆ ಟೈಮ್ ಹದಿನೆಟ್ಟು ಒಂದೇ ದಿನ ಹತ್ತ ಕೆಲಸ ಸೊ ದಟ್ ಬಿಕಮ್ಸ್ ಅಫಿಷಿಯಲ್ ದೆನ್ ನೋಬಡಿ ಕ್ಯಾನ್ ಸೆಂಡ್ ದೆಮ್ ಔಟ್ ಆತ್ಪಡು ನನ್ನ ಎಂಟು ಟ್ಯಾಕ್ಸ್ ಹಾಕ್ಲಿಕ್ಕೆ ಕಡಿಮೆ ಮಕ್ಕಳು ಪಿದಾಯಬಾರ್ದು ಟ್ಯಾಕ್ಸ್ ಹಾಕ್ಲಿಕ್ಕೆ ಅಪ್ಪಾಗ 37 ರೂಪಾಯಿ 47 ರೂಪಾಯಿ ಕುಟ್ಲಾಗ ಟ್ಯಾಕ್ಸ್ ಟೂರಿಸ್ಟ್ ಹಾಕ್ಲಿಕ್ಕೆ 80 ರೂಪಾಯಿ ಸೊ ಮಕ್ಕಳು ಪೊಲೀಸ್ ಹಾಕಲು ಬಂದರೆ ನಿಕ್ಕ 47 ಕೊಡೋದು ಹಾಕಿ 40 ಹೆಂಗಿಲ್ಲ ಬೇಬಿನಿ ಅದು ನಿಕ್ಕಲ್ಲ ಟ್ಯಾಕ್ಸಿ ಅಪ್ಪ ಅಕ್ಕಲು ಬತ್ತೆ ಅಕ್ಕಲು ಹೆಂಗೆ ಒಟ್ಟು ಸೇರಿ ವಿಜಿ ಎಂಕಲ್ಲ ಬಬ್ಬು ಚಂಡು ಅಂಚೆ ಪಕ್ಕ ರಡ್ಡ ಏನೋ ಕೊನೋದು ಅವರು ಪಕ್ಕ 25 ಇತ್ತೆಲ್ಲ ಪೋಂದಿರ್ಲೇರು ಇತ್ತೆಲ್ಲ ಪಿದಾಯ ಪಾಡಿಜಾರು ಹಾಕ್ಲಿ ಅಂಚ ಪೋಯಿನಲ್ಲಿ ಒಂದು ಸಮಯ ಇತ್ತೆ ಬೊಕ್ಕ ಗಾಡಿ ಇತ್ತು ಎನ್ನಕ್ಕೆಲ್ಲ ಡ್ರೈವರ್ ಬಂದಾಯಿ ಬೊಕ್ಕ ನಾವು ಡಿಸೈನ್ ಮಲ್ತು ಒಂದು ಟ್ಯಾಕ್ಸಿ ಬಿಡಿ ಎನ್ನ ಟ್ಯಾಕ್ಸಿ ನಾನೇ ಬಿಡ್ರೆ ಹೆಸರು ಮಲ್ತೆ ಬೊಕ್ಕ ಒಂದು 2 ಬೆತ್ತ ಟ್ಯಾಕ್ಸಿ ಬಂದ ಗೆತ್ತನಿಯ ಅಂಚ ಸೊ ಸಿನ್ಸ್ ದೆನ್ ಐ ಆಮ್ ವಿತ್ ದೆಮ್ ಐಡ್ ಬೊಕ್ಕ ಫೈನಾನ್ಷಿಯಲಿ ಬೊಕ್ಕಲೆ ಟ್ಯಾಕ್ಸಿಗೆ ಒಂದು ಲೋನ್ ಕೊರಗೇನು ಜೀರು ಓಕೆ ಪರಗಾಡಿಗೆ ಲೋನ್ ಕೊರಕೇನು ಜೀರು ಲೋನ್ ಕೊರನೆಲ್ಲ ಕೊರ್ಪಿನ ಹೊಸ ಗಾಡಿಲ ಕೊರ್ಬೇಕೇನು ಜೀರು ಕಟ್ಟು ಜೀರು ಅಪ್ಪ ಟ್ಯಾಕ್ಸ್ ಆಗಲು ಜಿ ದೆನ್ ಹೆಂಗೆ ಕೋಪರೇಟಿವ್ ಒಂದು ಮೂಮೆಂಟ್ ಅಂತ ನನ್ನ ಫ್ರೆಂಡ್ ರೀತಿರಿ DR ಅದು ಕೋಪರೇಟಿವ್ ಸೊಸೈಟಿ ಅದನ್ನ ಏನು ಆರ್ಲದು ಎಕ್ಸರ್ವಿಸ್ ಮೆನ್ ಅದನ್ನ ಮಾಡಿದ್ದು ದೆನ್ ವೈ ನಾಟ್ ಟು ಡೂ ಸೊಸೈಟಿ ಮಲ್ತದ್ದು ಬ್ಯಾಂಕಿಂದ ಬ್ಯಾಂಕಿಂಗ್ದ ಮಲ್ಕು ಬಂದು ಒಂದು ಸೊಸೈಟಿ ಏರ್ಪೋರ್ಟ್ ಟೂರಿಸ್ಟ್ ಆ್ಯಂಡ್ ಟ್ಯಾಕ್ಸಿ ಡ್ರೈವರ್ಸ್ ಅಸೋಸಿಯೇಷನ್ ಮಾಡೋದು ಕೋಪರೇಟಿವ್ ಸೊಸೈಟಿ ಮಲ್ತದ್ದು ಮಕ್ಕಳು ಎಕ್ಸ್ಕ್ಲೂಸಿವ್ ಫಾರ್ ಡ್ರೈವರ್ಸ್ ಬ್ಯಾಂಕ್ ಮಲ್ತದ್ದು ಫಂಡ್ ಕಲೆಕ್ಟ್ ಬರ್ತದೆ ಪಿದ ಹಿಡಿದು ಕಾಸು ಬೇಕಲ್ಲ ಮಕ್ಕಳ ಕಾಸು ಬೋಲು ಆತ ಕಾಸಿಗೆ ತಂದು ಡಿಪಾಸಿಟ್ಗೆ ತಂದು ಅಕ್ಲಿ ಇಂಟ್ರೆಸ್ಟ್ ಕೊಡ್ತೀನಿ ಈ ಕಾಸನ್ನು ಮಕ್ಕಳಿಗೆ ಲೋನ್ ಹೋಗಿ ಮತ್ತು ಮಕ್ಕಳ ಫೆಸಿಲಿಟಿ ಮಾಡ್ತದೆ ಅಕ್ಲಿಗೆ ಲೋನು ವೆಹಿಕಲ್ಸ್ಗೆ ಬೊಕ್ಕ ಎಜುಕೇಷನ್ಗೆ ಜೋಕ್ಲಿಗೆ ಇಲ್ಲಿ ಕಟ್ಟಾರೆ ಮಾತಕ್ಲ ಹೆಲ್ಪ್ ಮಾಡ್ತದೆ ಇಟ್ ಗ್ರೋ ನಾವು ಇಟ್ 100 crores ಟರ್ನ್ ಓವರ್ ಹೆಂಗಲ್ಲ ಆ ಸೊಸೈಟಿ ಇಟ್ಸ್ ವೆರಿ ಸ್ಟ್ರಾಂಗ್ ನಾವು ಪ್ರೆಸೆಂಟ್ಲಿ ಉಂಟು ಸೊ ಅವು ಅಕಲೇ ಮಲ್ತಿನ ಆ್ಯಂಡ್ ಬೊಕ್ಕ ಮೇನ್ ಪ್ರಾಬ್ಲಮ್ ಉಂಡ ಏರ್ಪೋರ್ಟ್ ಬೊಕ್ಕ ಉನ್ನಾಡು ಪ್ರೀಪೇಯ್ಡ್ ಮಲ್ಪೋಡು ಒಫಿಷಿಯಲ್ ಇತ್ತೆ ಒಫಿಷಿಯಲ್ ಆಂಡ್ ಎಂಕ್ಲೆ ಇಲ್ಲ ನಿಕ್ಲು ಮುಲು ನಾಗ ಎಂಕ್ಲೆ ಇಲ್ಲ ಕೊರೋಡು ಪಂಡ್ಯಾರ ನಿಕ್ಲೆ ಹಾಕೋರ್ಪ ಎಂಕ್ಲು ಏರ್ಪೋರ್ಟ್ ಅಂಚೆ ಒಂದು ಮಲ್ತೀರು ಬೊಕ್ಕ ಟೆಂಡರ್ ಪಾಡು ಒಂದಾಂಡು ಟೆಂಡರ್ ಪಾಡು ಎಂಕ್ಲೆ ದಿಕ್ಕುಜಿದೆ ಎನಿಬಡಿ ಕ್ಯಾನ್ ಟೇಕ್ ಇಟ್ ಅವು ಒಂಜಿ ಪ್ರಾಬ್ಲಮ್ಸ್ ಶುರುವಾಂಡು ಐಕ್ ಬೊಕ್ಕ ಡೆಲ್ಲಿಗೆ ಸುಮಾರು ಪೋಯ ಹೈಕೋರ್ಟಿಗೆ ಪೋಯ ಆಕಲೆ ಮತ್ತು ಪೋದು ಅವಳು ಒಂಜಿ ಚೇರ್ಮನ್ ಬಾರಿ ಎಡ್ಡೆತ್ತೀರು ಬಂದು ಒನ್ಸ್ ಮಕ್ಕ ಮೇರ ಏವಿಯೇಷನ್ ಮಿನಿಸ್ಟರ್ ಮಲ್ತದ್ದು ಮೆನಿ ಕಪಲ್ ಆಫ್ ಇಯರ್ಸ್ ಸಾಗಲಿ ಬಿಕಾಸ್ ಎವ್ರಿ 2 years ಬರೋದಿತ್ತು ನಾವು ಇದು ಕ್ಲಾಸಿ ಏರ್ಪೋರ್ಟ್ ಇದ್ದು ಮ್ಯಾಂಗ್ಳೂರು ಕ್ಲಾಸಿ ಏರ್ಪೋರ್ಟಿಗೂ ಟೆಂಡರ್ ಬಿಡ್ತಿಂದು ಅಂಕೆಲ್ಲ ಅವು ಸಕ್ಸಸ್ ಆಂಡ್ ಬಿಡ್ತಿಂದು ಎಂಕ್ಲೆ ಬೊಕ್ಕ ಅಂಚು ಅಪ್ಗ್ರೇಡ್ ಆಂಡ್ ಕ್ಲಾಸ್ ಬಿ ಆಂಡ್ ಕ್ಲಾಸ್ ಬಿ ಯಾಕಂದ್ರೆ ಕಮರ್ಷಿಯಲ್ ಮ್ಯಾನುವಲ್ ಕ್ಲಾಸ್ ಬಿಗೆ ಟೆಂಡರ್ ಪಾಡು ಪಂಡೀರು ಕ್ಲಾಸ್ ಬಿ ಟೆಂಡರ್ ಪಾಡಿರು ಕೂಡ ಪೋಂಡು ಕೂಡ ಪೋದು ಕೂಡ ಅವಳೊಂಜಿ ಕಮರ್ಷಿಯಲ್ ಬೋರ್ಡ್ ಉಂಟು ಹಾಕಲ್ಲ ಐಟ್ ಚೇರ್ಮನ್ ಏವಿಯೇಷನ್ ಮಿನಿಸ್ಟರ್ ಚೇರ್ಮನ್ ಕಮರ್ಷಿಯಲ್ ಡೈರೆಕ್ಟರ್ ಕಮರ್ಷಿಯಲ್ ಕೊಂಚ ಫೈನಾನ್ಷಿಯಲ್ ಡೈರೆಕ್ಟರ್ ಅಕಲ್ ಒಂಜಿ ಬೋರ್ಡ್ ಉಂಟವು ಕ್ಯಾಬ್ ಪನ್ಪಿನೇಕ್ ಕಮರ್ಷಿಯಲ್ ಅಡ್ವೈಸರಿ ಬೋರ್ಡ್ ಹೂ ಮೇಕ್ಸ್ ಕಮರ್ಷಿಯಲ್ ಮ್ಯಾನ್ಯುವಲ್ ಫಾರ್ ದ ಏರ್ಪೋರ್ಟ್ ಅಥಾರಿಟೀಸ್ ಅವಳು ಬೋದು ಅಕಲ್ಡ ಮಾತಿರ್ದು ಬೋರ್ಡ್ ಮೀಟಿಂಗ್ ಎಂಕ್ಲೇ ಬೋಡದು ಬೇತನೆ ಮೀಟಿಂಗ್ ಮಲ್ಪದು for Mangalore airport will be treated as class C only the purpose of prepaid taxi. ಇದು ಪ್ರೀಪೇಡ್ ಟ್ಯಾಕ್ಸಿ ಹಾಕ್ಲಿಕ್ಕೆ ಎಂಗೆಲ್ಲ ಮ್ಯಾಂಗ್ಳೂರ್ ಏರ್ಪೋರ್ಟ್ ಪರ್ಮನೆಂಟ್ಲಿ ಫಾರ್ ಕ್ಲಾಸ್ ಸಿ ಅವು ಬಟ್ A B ಎಂಚೆಲ್ಲ ಉಂಡಲ್ಲ ಸೊ ದಟ್ ದೇ ಶುಡ್ ನಾಟ್ ಟೆಂಡರ್ ವಿತೌಟ್ ಟೆಂಡರಿಂಗ್ ದೇ ಹ್ಯಾವ್ ಟು ಗಿವ್ ದಸ್ ಲೈಸೆನ್ಸ್ ಟು ಹಸ್ಬೆಂಡ್ ಅಂತ ಇಟ್ ಇಸ್ ಕಂಟಿನ್ಯೂಯಿಂಗ್ ಅಡ್ಡಕ್ಕೆ ಓಲಾದಕ್ಕೆ ಮತ್ತು ನನಗೆ ಕೂಡ ಹೈಕೋರ್ಟ್ ಕೇಸ್ ಮಾಡಿದೆ ರಿಟ್ ಮಾಡಿದ್ದೆ ಎಂಗ್ಲಿ ಕೂಡ ಪಾಡ್ದು ಬಟ್ ಐಟ್ ಕೋರ್ಟ್ಲು ಎಂಗ್ಲೇ ಆಡ್ಬಿಡು ಮಕ್ಕಳು ಲ್ಯಾಂಡ್ ಲೂಸರ್ಸ್ ಸೆಲ್ಫ್ ಅದಕ್ಕೆಲ್ಲ ಮತ್ತೆ ಕ್ಲಾಸ್ ಪಾಡ್ದಿತ್ತೆ ಸೊ ಐಕ್ಲ ಒಂಜಿ ಕವರಿಂಗ್ ಎಂಗ್ಲಿ ಕೊಡ್ತೀರಿ ಮಕ್ಕಳೇನು ಇಷ್ಟಮಲ್ಲ ಬರಲಿ ಮಕ್ಕಳು ಮುಲ್ ತಗ್ಲೇ ಪಣದು ಸೊ ಅಂಚ ರೆಡ್ ಇತ್ತಿನಿಟ್ ಹತ್ರ ಫಾರ್ ಆಲ್ ದೀಸ್ ಇಯರ್ಸ್ ಹೈಕೋರ್ಟ್ಲ ನಿಕ್ಲೆಗೆ ಹೈಕೋರ್ಟ್ಲ ಮುಂದುಕೊಂಡು ಒಂಜಿ ಆರ್ಡರ್ ಕೊಡ್ತೀವಿ ಉಂಡು ಬೊಕ್ಕ ಒಂದೊಂಜಿ ಉಂಡೆ ಕ್ಯಾಬ್ದ ಓಕೆ ಅಂಚ ಉಂಡ ಸೊಸೈಟಿ ಉಂಡು ಇಟ್ಸ್ ವೆರಿ ಸ್ಟ್ರಾಂಗ್ ಬಟ್ ಪ್ರಾಬ್ಲಮ್ ಉಂಡ ಬೊಕ್ಕ ಇತ್ತ ಜನಕ್ಲೆಂತ ಕಾಸು ಆಡೆಡ್ಡೆ ಇತ್ತ ಸ್ಟ್ರಾಂಗ್ ಆತೇರ ಜಯಂತ ಇರ್ಬಿಟ್ಟು ಚಕ್ಲಿಗೆ ಉಂಡು ಗೊತ್ತು ಹೊಸ ಹೊಸ ಜನರೇಷನ್ ಚೇಂಜ್ ಆಂಡು ಚೇಂಜ್
ಒರಿಜಿನಲ್ ಜನಕ್ಕಲು ಅಂತ ಕಡಿಮೆ ಆಪುನು. ಸೊ ಲೈಕ್ ದಟ್ ಒಂಜಿ ಅಕ್ಲಿ ಮಲ್ತೇನೆ ಎನ್ನ ಒಂಜಿ ಅಚೀವ್ಮೆಂಟ್ ಲೈಫ್ ಬೊಕ ನಾಟ್ ಓನ್ಲಿ ದಟ್ ಸಿಂಗಲ್ ಕಲರ್ ಟ್ಯಾಕ್ಸಿ ಟೂರಿಸ್ಟ್ ಬಗ್ಗೆ ಟ್ಯಾಕ್ಸ್ ಮಸ್ತ್ ಪ್ರಾಬ್ಲಮ್ ಇತ್ತುಂಡು. ಅದಕ್ಕೆ ಕರ್ನಾಟಕ ಗೌರ್ಮೆಂಟ್ಗೆ ಅಪ್ಲೈ ಮಾಡ್ತಿದ್ದು ಒಂದಲ್ಲ ಥ್ರೂ MLA ಮತ್ತೆ ಪೋದು ಅದಕ್ಕೆ ಸಿಂಗಲ್ ಕಲರ್ ಬಂದ್ಬಿಡುದು. ಇತ್ತ ಪೂರ ಒಂದೇ ಕಲರ್ ಟ್ಯಾಕ್ಸಿ ಇಜ್ಜವ್ರು ಬಟ್ ಇಟ್ಸ್ ಆಲ್ ಟ್ಯಾಕ್ಸೀಸ್ ಓನ್ಲಿ ಬಟ್ ಸಿಂಗಲ್ ಕಲರ್ ಟ್ಯಾಕ್ಸಿ ಅವು ಮಲ್ತುಂಡು. ಬೊಕ್ಕ ಏರ್ಪೋರ್ಟ್ಗೆ ಸಪ್ರೇಟ್ ಫೇರ್ ಬೋರ್ಡ್ ಒಂದು ವೈಟ್ ಮಲ್ತದ್ದು ಗವರ್ಮೆಂಟ್ ಹಿಡಿದು ಮತ್ತೆ ಮಲ್ತದ್ದೆ ಅವಾಗ ಫೈಟ್ ಮಾಡ್ತಾರೆ ಆರ್ಮಿಡ್ ವರ್ಕ್ ಸೊ ದಲ್ ಥಿಂಗ್ಸ್ ಹ್ಯಾಪನ್. ಓಕೆ ಸೊ ನೆತ್ತ ಹೊರಟು ಒಂಜಿ ರೀಸೆಂಟ್ ಆದ ಒಂಜಿ ಕುಡ್ಲಾಡ ಒಂಜಿ ಇಶ್ಯೂ ಅಂಡ್ ನೆಲ್ಲಿದಡಿ ಗುತ್ತದ. ಎಸ್ ನೆಲ್ಲಿದಡಿ ಗುತ್ತದ ಇಶ್ಯೂ ಬರ್ನ ಈ ಸೋಷಿಯಲ್ ಮೀಡಿಯಾಡ್ ಒಂಜಿ ವಾಯ್ಸ್ ರೈಸ್ ಮಲ್ಪಾರು ಎನ್ನ ಜೀವ ಬೋರ್ಡ್ ಅಂಡಲ ನೆಲ್ಲಿದಡಿ ಗುತ್ತು ಕೊರ್ರೆ ಅಂತ ತಯಾರು ಇಲ್ಲ ಪಂಡದು ಈತು ಮಲ್ಲ ದುನ್ನದ ಪಾತಿರ ದಾಯಕ್ ಬೋಡದು ಈ ಪಂಡದು ಬೇಸಿಕಲಿ ಎಂಗ್ ರಡ್ಡ ಅಮ್ಮೇರು ಗೊತ್ತಂಡಿ ಒಂಜನ್ನ ಪುಟ್ಟದಿರ ಬಯಾಲಜಿಕಲ್ ಅಮ್ಮೇರು ಬೊಕ್ಕೊಂಜಂಗೆ ಜೀವ ಗೊತ್ತಿನ ಅಮ್ಮೇರು ಅವು ಜುಮಾದಿ ನೆಲ್ಲಿದಡಿತ ಸರ್ವೈಲ್ ಅವು ಏನ ಎಕಡೆ ಸ್ಟಾರ್ಟ್ ಮಲ್ತೆ ಬಟ್ ವಿ ಕುಡ್ ನಾಟ್ ಕಂಪ್ಲೀಟ್ ಯಾನು ಒಂಜಿ ಮೇ ಬಿ 1.5 ಇಯರ್ ಪುನಗ ಏನನ್ನು ಪಿದಾಯಿ ಒಂಜಿ ಪಜೆ ಪಾಡ್ದು ಗಬ್ಬರೆ ಬಡ್ದಿತ್ತೇರಿಗೆ ಇಲ್ಲಾಡ್. ಸೊ ಸಡನ್ಲಿ ಆಫ್ಟರ್ ಸಮ್ ಟೈಮ್ ವಾಯ್ಸ್ ಇಜ್ಜಿ ಪತ್ತು ಪಾರ್ ಬತ್ತುನಾಗ ಯಾನು ಕಂಪ್ಲೀಟ್ ಬ್ಲೂ ಆದಿತ್ತೆಗೆ ಬ್ಲೂ ಆದು ಸೈತ ಲೆಕ್ಕ ಇತ್ತಿಜಿ ಡಾಕ್ಟ್ರ್ ಬತ್ತೀರು ಸುದ್ದಿ ಪೋಂಡು ಡಾಕ್ಟರ್ ಬಜ್ಪದ ಭಾಸ್ಕರ್ ರಾವ್ ನಿತ್ತೀರು ಅವಾಗ ಮಲ್ಲ ಡಾಕ್ಟ್ರ್ ಆರು ಬತ್ತೇರು ಅರ್ಧ ಬಂಡೇರು ಒಂದು ಟೂ ಲೇಟ್ ಅಂಡ್ರು ಪೋದಾತನ ಬಂಡೇರಿಗೆ ಪೋದಾತನ ಮಣ್ಣು ಬಾಡ್ಲಿ ಪೊತ್ತಾರೆ ಆಪುಜಿದೆ ಇಲ್ಲೇ ಬಲ್ಲೆತ್ತ ಮಣ್ಣು ಕೊಂಬುಲೆ ಬಂಡದು ಆರು ಪೋಯಿರು ಪೋದು ಅಮ್ಮೀರೆ ಹಿಂಗೆಲ್ಲ ಬತ್ತದಾರಿನ ಬಿಡ್ದು ಪಿದ ಬಣ್ಣಕ್ಕೆ ಬೊಬ್ಬೆ ಹೊಡಿ ಜೋರು ಇಲ್ಲಡ ಅಭ್ಯಾಸ ಏನು ಇಲ್ಲ ಬಲ್ಲ ಅವಾಗ ಬಾರಿ ಪುರ್ಲಿತ್ತಾಗೆ ಏನು ಮಾತಿರಲ್ಲ ಮೋಕೆಗೆ ಅಂಚಾಯ್ತು ಬೊಬ್ಬೆ ಹೊಡೆಯ್ತೇರು ಅಪ್ಪಾಗ ಅಮ್ಮೀರಿಗೆ ದಾದನ ಗೊತ್ತಾಂಡು ಅಪ್ಪ ಹಿಂಗೆಲ್ಲ ಅವು ಕೈತಲ್ಲ ಐದ ನೆಲ್ಲಿದಡಿತ ಆರು ಕೈ ಮುಕ್ಕಿದ್ದು ಅಡೆಗೆ ಜುಮಾದೆ ಏನು ಬಾಲಿರಂಜಿ ಉತ್ಪಾದ ಕೊರ್ಲ ಪಂಡದು ಜಾಲದ ಮಣ್ಣನ್ನು ಗೆತ್ತು ಒಂದೇ ನಿನ್ನ ಪ್ರಸಾದ ಪಂಡು ಎನ್ನ ಬಾಯಿಗೆ ಪಾಡಿಯರು ಮಣ್ಣನ್ನು ಆ ಮಣ್ಣು ಪಾಡಿನಿಟ್ಟೆ ಒಂತೆ ಬಿಡ್ತಾನಾಗ ಸ್ಲೋಲಿ ಬ್ರೀದಿಂಗ್ ಸ್ಟಾರ್ಟ್ ನನಗೆ ಬೊಕ್ಕ ಇಕ್ಕ ಒಂದು ಕಲರ್ ಮಾತ ತಿಲ್ಲಿಯರ್ ಸರ್ವಾಂಡ್ ಬ್ಲೂ ಇತ್ತಿನ ನಾರ್ಮಲ್ ಐದಾರು ಶುರುವಾದ ದೆನ್ ಐ ಸರ್ವೈವ್ಡ್. ಸೊ ಅಂಚ ಈ ಎನ್ನ ಕೊಡಂಜಿ ಫಾದರ್ ನೆಲ್ಲಿದ್ದಾಡಿ. ಸೊ ಐ ಓವ್ ಟು ಹಿಮ್ ಅಂಚ ಒಂಜಿ ವೇಳೆ ಇನ್ಕನ್ಸ್ ಮಾದಿ ಅವಿನ ಅಕ್ಲು ದೆಪ್ಪುರಿಂದ ಅಂಡ ಇನ್ ಕೇಸ್ ಸ್ಯಾಕ್ರಿಫೈಸ್ ರಿಕ್ವೈರ್ಡ್ ಐ ಕ್ಯಾನ್ ಸ್ಯಾಕ್ರಿಫೈಸ್ ಮೈ ದಿಸ್ ಲೈಫ್ ಫಾರ್ ಹಿಮ್ ಸೇಕ್ ಬಿಕಾಸ್ ಇಟ್ ಜಸ್ಟ್ ಗಿವನ್ ಬೈ ಹಿಮ್ ಓನ್ಲಿ. ಅಂಚ ಜುಮಾದಿಗೆ ಬೊಡಾದು ಆರೆ ಕೊರ್ನೆ ಜೀವ ಅರೆ ಬೋಡಾದ ಕೊರ್ಪಣಿಗೆ ಇಟ್ಸ್ ಎ ಗ್ರೇಟ್ ಏನು ಪುಣ್ಯದ ಕೆಲಸ ಎನ್ನುವ ಇತ್ತೆಲ್ಲ ಅಂಚ ಏನು ಪೋದಿತ್ತೆ ಗೊತ್ತುಜಿ ನಲ್ಲ ಗೊತ್ತಿತ್ತ ಸರ್ಕಾರ ಇಂಜ ಮಲ್ಪೇರು ಬಟ್ ಅವೇ ರೀಸೆಂಟ್ ಆದ ಒಂಜಿ ಇಶ್ಯೂ ಬತ್ತುಂಡು ಅಡೆಗ್ ಒಂಜಿ ನೆಲ್ಲಿದಡಿ ಗುತ್ತುಗು ಪೋದು ದೈವಗು ದೀಪನ ಅಥವಾ ಪೂನೀರ ಅದನ್ನೆಲ್ಲ ಒಂಜಿ ಫ್ಯಾಮಿಲಿ ಬೋದು ದಿಯೋಡುಂಡ ಅಲ್ಪದ ಲೋಕಲ್ ಗೌರ್ಮೆಂಟ್ ಲೋಕಲ್ಸ್ ಪರ್ಮಿಷನ್ಸ್ ಗೆತ್ತೊಂದು ಪೋಡು ಪೋಡು ಪನ್ಪಿನ ಒಂಜಿ ಅಕ್ಕಲ ಒಂಜಿ ಅಪೀಲ್ ಇತ್ತನು ಅವು ಬುಡ್ಪೂಜೆ ಪೋರಣೆ ಬುಡ್ಪೂಜೆ ಐಕ್ಯತೆ ಒಂದು ಪೂರ್ ಕಂಪ್ಲೀಟ್ ಫೆನ್ಸಿಂಗ್ ಪಡೆದಿರು ಈ ತಡೆ ಪೋಡಂಡ MRP ಅದು ಉಲಾಯಿಡ್ದ ಅದು ಆ ಸೆಕ್ಯೂರಿಟಿ ಹೋಲ್ಡ್ ಏರಿಯಾ ಪೋದು ಬೊಕ್ಕ ಉಲಾಯಿ ಪೋಡಾಡಿ ಪೋಪುಂಡ ಅವು ಅಕ್ಲು ಬುಡ್ಪೂಜೆ ಮಕ್ಳು ಸೂರು ಅಪ್ಲಿಕೇಶನ್ ಕೊರುಡು ಎಂಕಲ್ಲ ಫಂಕ್ಷನ್ ಉಂಡು ಆಗ ಬರ್ರೆ ಅಕ್ಲು ಬೊಕ್ಕ ಆಧಾರ್ ಕಾರ್ಡ್ ಚೆಕ್ ಮಲ್ತದ್ದು ಅದನ್ನೊಂದು ಇದು ಆಯ್ತು ಕಾಪಿ ಗೆತ್ತದ್ದು ಇದು ಬೊಕ್ಕ ಪೋರೆ ಬಿಡ್ಪಿನಿ. ಲಾಸ್ಟ್ ರೀಸೆಂಟ್ಲಿ ಇಚ್ಛೆ ಅನ್ಪಂಡ ಅಕ್ಕಲ ಒಂದು ಮ್ಯಾನೇಜ್ಮೆಂಟ್ ಸಂಬಡಿ ಚೇಂಜ್ ಮೆಡ್ರಾಸ್ ಏನಾದ್ರು ಪಂಡದು ಈ ಸೈಡ್ ನೋ ಮೋರ್ ಇನಫ್ ಈಸ್ ಇನಫ್ ಪಂಡದು ಆಲ್ರೆಡಿ ಒಂದು ಎಕ್ವೈರ್ ಆತನತ್ತೆ ದಟ್ ಏರಿಯಾ ಇಸ್ ಎಕ್ವೈರ್ಡ್ ಅಂಡ್ ಸಪ್ರೇಟ್ ಪ್ಲೇಸ್ ಇಸ್ ಗಿವನ್ ಅದು ಜುಮಾದಿ ಪೋರೆಕೇನು ಜಲ್ತಿರೋದು ಪೋರೆಕೇನುಜಿ ಅವು ಪಂಡ ಜುಮಾದಿನ ದಾದ ಪಂಡ ಲಾಸ್ಟ್ ಟೈಮ್ ಒಂಜಿ ಎಲ್ಲ ತುಯ್ಯ ನುಡಿಗೆ ಕೊರಿಯನು ಜುಮಾದಿನ ನುಡಿಗ ಟೆನ್ಷನ್ ಎತ್ತನು ಪಂಡ ಎನ್ನ ಮನೆ ಮಂಚವನು ನಿಕಲು ಕೊನವಲಿ ಅಂಡ ಮೂಲು ವಿಷ ತಗ್ಗವನು ಗುಯಲನು ಕೊನ ಸಾಧ್ಯನಾ ಆಕ್ಚುಲಿ ವಿಷದ ಗುಯಲ್ ಉಂಡು ಬೊಕ್ಕ ಮಣ್ಣೆ ಒಂಜಿ ವಿಷದ ದೆಪ್ಪುನ ಐತ ಒಂದು ಐಕ್ ಬ್ಯಾಕ್ ಗ್ರೌಂಡ್ ಸ್ಟೋರಿ ಉಂಡು ಒಂಜಿ ಆತಿನ ದುಂಬು ಅವು ಎಂಚ ಪಂಡ ಅವು ಆತಿನೇ ಒಂಜಿ ಕುಡಂಜಿ ಗುತ್ತು ನಾವು ಬತ್ತಿನಿ ಪೆರ್ಮುದ ಅಲ್ಪರ್ದ ಒಂಜಿ ಇಲ್ಲಡ್ದು ಇತ್ತಿನ ಮುಲ್ತ ಒಂಜಿ ಜನ ಪೋಯಿನಾರು ಅರ್ನ ಹುಟ್ಟುಗೆ ಬರೋಡಕ್ಕೆ ನೆಕ್ ಬರೋಳಿ ಬರ್ಪ ಎಂಚಿನ ಅಂಕಲ್ಗೆ
ರಕ್ಷಣೆ ಮಾಡ್ಕೊಂಡು ದೇವಣ್ಣ ಬರೋಳಿದ್ದು ಅಂಚಾರನೇ ಪಿರಾಡ್ ಬರ್ತದೆ ಬತ್ತದ ಅಕ್ಕನ ಇಲ್ಲಡಿತ್ತವ್ರಿಗೆ ಇಲ್ಲಡ ಬೊಕ್ಕ ಯಾನು ಊರ್ದ ದೈವ ಅವಡು ಹೆಂಗೆ ಪಂಡಕ್ಕೆ ಅಲ್ತಿಟ್ಟು ತಾರಾಯಿನ ಪಾರಾಯರಿಗೆ ಹಾಕ್ಲಿ ಯಾರು ಇಲ್ಲದಾರು ಗುರ್ಕಾರಿ ಗುರ್ಕಾರಿ ತಾರ ಅದು ಅವು ತಾರಾಯಿ ಬೋರ್ರಿ ಅಲ್ಪ ಪೋಪುನಾಗ ಒಂಜಿ ಪಿಲಿಲ ಪೆತ್ತಲ ಒಟ್ಟು ಜೊತ್ತೊಂದು ಪಾತೆರಂದಿಲ್ಲ ಇತ್ತ ಸೊ ಆ ಜಾಗ ನಾವು ನಿಲ್ಲಿದ ಮರ ತಡಿಟ್ಟು ಸೊ ನಿಲ್ಲಿದ ತಡಿ ಪಂಡ ಆಯ್ಕೆ ಪುದರ್ ಬೈತು ಅಂಚ ಆಯ್ಕೆ ಅವ್ಲು ಇತ್ತ ಬಕ್ಕ ಅವೇ ಜಾಗನ ಸೆಲೆಕ್ಟ್ ಮಾಡ್ತೀರಿ ಸೆಲೆಕ್ಟ್ ಮಾಡ್ದ ಆಯ್ಕೆ ಕೆಸರುಗಲ್ಲ ಪಾಡ್ರೆ ಒಂಜಿ ಬಾರಿ ಮಲ್ಲ ಮೇರು ಮರ್ದು ಕೊರ್ಪಿನಾರು ವೈದ್ಯರು ಅರಡ ವಿಷತ ಕಲ್ಲಿತ್ತು ಒಂಜಿ ಕಲ್ಲ ಇವಳು ತಿಬಾರುಡ ಅನ್ನ ಗುಯಲ್ ಪಾಡ್ದೇರು ಅವು ಇತ್ತಲ್ಲ ನೀರು ಬಾರಿ ಪವಿತ್ರ ಅಂಚ ಬೊಕ್ಕೊಂಜಿ ಕಲ್ಲನ್ನು ಕೆಲವೊಂದು ಪೇರ ಆಯ್ಕೆ ಪಂಚಾಂಗ ಪಾಡ ಇಟ್ಟು ಪಾಡ್ದಿರೋದು ಕೆಲವೊಂದು ಗುಯಲ್ದ ನೀರಿಡ ಪಾಡ್ದಿರಂದು ಮೂಲು ಅಂತೂ ಅಲ್ಪ ಕಲ್ಲು ಪಾಡ್ದು ಬೊಕ್ಕ ಅಲ್ತ ಅವಿನ ಲಕಾಯಿ ಮಧ್ಯೆ ದೈವ ಮೂಲ ಪ್ರತಿಷ್ಠೆ ಮಲ್ತದ್ದು ಇಡೀ ಊರಿಗೆ ಒಂಜಿ ದೈವ ಅದು ಯಾರು ಮೇರೇನೆ ಏರು ಜುಮಾದಿ ಅಂದ್ ಸೊ ಅವು ಇತ್ತ ಮಕ್ಕಳನ್ನ ಉಳ ಹಿಂಡು ಮಕ್ಕಳು ಬೇತೆ ಜಾಗ ಬರ್ತೀರಿ ದೈವ ಪೋರಕೇನುಜಿ ಪಂಡ ಒಂಜಿ ಬರಣಿ ಪ್ರಶ್ನೆದ ಏನಾಗಲ್ಲ ಅಂಚನೆ ಬತ್ತಂಡು ಒಂಜೇ ಮಲ್ಲಿಗೆ ಮೂಲು ತೆಡಿಲು ಬುಡ್ದು ಅಂಚನೆ ಒಂಜಿ ಪ್ರತಿ ಜನ ಭೂಕಂಪ ಬಿನೆ ಆದು ಪೋಡತ್ತಂದೆ ಯಾನು ಪೋಂಡಲ್ಲ ನಿಕ್ಲು ಪೋರೇನಲ್ಲ ಯಾನು ಕೂಡ ಇದೇ ಮೂಲು ಬರುವೆ ನಿಕ್ಲು ಎನ್ನಾಯಿರು ಯಾನು ಪೋತಂದು ನಿಕ್ಲು ಎಣ್ಣೆ ಇರಡಲ್ಲ ಹಿಂಗೆ ಅನ್ಕೋಬುಜಿ ಅಂಚ ಬತ್ತು ಬಕ್ ಮಸ್ತ್ ಡ್ಯಾಮೇಜ್ ಮಾತಾಡ 2-3 ತೂ ಮತ್ತು 3-4 ಬರೀತ ಬಿಲ್ಡಿಂಗ್ ಮತ್ತು ಪ್ರಾಪರ್ಟಿ ಬಕ್ ಹೈಟ್ ಕಟ್ಟರೆ ಬಿಟ್ಟು ಪೂಜೆ ಅವು ಅಂಚ ಅವಂದೇ ಉಂಟು ಸೊ ರೀಸೆಂಟ್ಲಿ ಹಾಕಿ ಬಂದು ಮಾಡ್ತೀರಿ ನಿಕ್ಲು ಪೋರೆ ಹಾಕಿ ಬಿಡ್ಪು ಜನ ಪೋರೆ ಅಪ್ಪಾಗ ಮತ್ತಂತೆ ಗಲಾಟೆ ಪೂರ ನನಗೆ ಬೊಕ್ಕ ಟೆಂಪರರಿ ಬಿಟ್ಪ ಹಿಂಗ್ಲು ಬೊಕ್ಕ ಇನ್ನು ಡಿ ಸಿರ ಮತ್ತು ಮೀಟಿಂಗ್ ಆದು ಅವು ಡಿನೋಟಿಫಿಕೇಶನ್ ಮಲ್ಪರೆ ಹೆಂಗ್ಲು ಗೌರ್ಮೆಂಟ್ದ ಪಾತಿರುವ ವೈಕ್ಲ ಜನಕಲು ಒಟ್ಟ ಅವಡು ಇತ್ತೆ ಒಂದು ಒಟ್ಟಾದಿನಿ ಪಬ್ಲಿಕ್ದಾಗ್ಲಿ ಪಬ್ಲಿಕ್ ಒಟ್ಟಾತೀನಿ ಆ ಇಲ್ಲದಕ್ಲು 14 ಇಲ್ಲು ಉಂಡಟಿ ಗೊತ್ತು ಆಯ್ತು ಆಯ್ಕೆ ಸಂಬಂಧ ಪಡೆಯಿನ ಅಕ್ಲು ಒಟ್ಟಾದ ಪೋಯರಡ ಇಟ್ ಇತ್ತೆ ಇಟ್ ಹಸ್ ಗೌನ್ ಔಟ್ ಆಫ್ ದೇರ್ ಆ್ಯಂಡ್ ಪಬ್ಲಿಕ್ ಮಾತ್ರ ಒಟ್ಟಂಡ ಬಿಡ್ಪೂಜಾರಿ ಇತ್ತೆಲ್ಲ ಇನ್ ಕೇಸ್ ದೇ ರೂಟ್ ಎಲ್ಲ ಪಬ್ಲಿಕ್ ಜನ ಒಟ್ಟ ಎರಡ ಆಪುಜಿಂದ ಇಜ್ಜಿ ಜನ ಜನ ಬಲೈತಿನ ಲೋಕಲ್ಸ್ ಸಪೋರ್ಟಿವ್ ಅದೊಂದು ಸಪೋರ್ಟ್ ಮಾತ್ರ ಅವಲಿ ಒಪ್ಪಡೊಂದೇ ಉಂಟು ಎಂಕ್ಲೆ ಇಲ್ಲ ಮತ್ತು ಅವಲಿ ಆ ಮಂಡ ಬತ್ತಿನ ಮೇಲೆ ಉಪ್ಪಂದಿತ್ತು ದೈವ ಅಂತ ನಾರ್ಮಲ್ ದೈವಕ್ಕೊಂದು ಪ್ರತಿಷ್ಠೆ ಬೇತೆ ಒಂದು ಬೇತೇನೆ ಒಂದು ವಿಷಯ ಬೇತೆ ಆಕ್ಲು ಸುರುಟ್ಟು ಮತ್ತು ಅವೇನು ಇಗ್ನೋ ಮಲ್ತೆ ಜಂಡ ಸುರುಟೆ ಆತೋಡವು ಅವು ಮಾತ್ರ ಮಲ್ದಿಜೀರು ಕಾಸು ಸಿಕ್ಕನಾಗ ಬೇಲೆ ತಿಕ್ಕನಾಗ ಅವು ಮತ್ತೆ ಬೆನಿಫಿಟ್ಗೆ ತಂದಿರು ಅಂಚೆ ಅದು ಪುನಃ ಅವು ಅಂಚೆನೆ ಪೋಂದಿತ್ತು ಇತ್ತ ಮಕ್ಕಳು ಬಂದ ಮಲ್ತೇನೆ ಜನಕ್ಕೆ ಕಳ್ಕೊಂಡಿರು ದೈವ ಪೋರಕೇನು ಜೊತೆ ದೈವರ ಪೋರಕನ ಪನ್ನಗ ದೈವ ದಾಯ ಪೂಜೆ ಮನ್ ಪೇರು ಕೆಲವರು ಆಗ್ಲಿ ದಾಯ ಪೂಜೆ ದಾಯ ಇದ್ದಾನೆ ಮಾತ್ರ ಜನ ಮಲ್ದಿನ ತಕೊಂಡು ಅತಿ ಬುದ್ಧಿವಂತ ಅಂಡ್ ಆಯ್ತು ಅಂದು ಅತಿ ಒಂದೇ ಬುದ್ಧಿವಂತ ಇರುತ್ತೆ ಎಂಕಲ್ಲಕ್ಕೆ ಜಮಂಟ ಎಂಕಲಿಗೆ ಅವೇ ಜಾಗ ಬೋಡು ಆ ಜಾಗಡು ಏತೋ ಕಾರಣಗಳು ಆತಂಡು ಸುಮಾರು ಒಂದು ಎನ್ನ ಒಂಜಿ ಇನ್ಸಿಡೆಂಟ್ ಆಗ್ತದೆ ಮೆನಿ ಇನ್ಸಿಡೆಂಟ್ಸ್ ಸೊ ಅಕ್ಲೆ ಮತ್ತು ಅವೇ ಜಾಗ ಹಿಡಿತಾನೆ ಭಾರಿ ಅನುಕೂಲ ಅಲ್ಲ ಅವ ಬರೆಗೆತ್ತೆರಡ ಈ ಬಾರಿ ಮುಟ್ಟಲ್ಲ ಹೋಲಿ ಖಂಡಿತ ಮೇನ್ ಅವೇ ಅಕ್ಲೇನ ಲೀಗಲಿ ಫೈಟ್ ಮಲ್ಬೋಡು ಅಲ್ಪದ ಲೋಕಲ್ಸ್ ಮಲ್ಪೇರು ಸಿ ಲೋಕಲ್ಸ್ ಏರ್ಲ ಇತ್ತು ಮಾತ್ರ ಲೋಕಲ್ಸ್ ಅದು ಮಾತ್ರ ಜನ ಸೇರಿದೆ ರೀಸೆಂಟ್ ಮೀಡಿಯಾ ಅಡ್ವರ್ಟೈಸ್ ಮಾಡ್ತದೆ ಕಂಡಬಟ್ಟ ಜನ ಸೇರಿಯರ ಆತ ಜನ ಸೇರಿ ಮಕ್ಕಳಿಗೆ ಆಪುಜಿ ಬಂದ್ರೆ ಆಪುಜಿ ಇಟ್ಸ್ ನಾಟ್ ಪಾಸಿಬಲ್ ಇದು ವಾಟ್ ಎವರ್ ದ ರೀಸನ್ ಐಟ್ ಅಕ್ಲು ಒಗ್ಗಟ್ಟು ಪಡು ಪಂದೆಗುಲ್ಲಲ್ಲ ದೈವನಾದ್ರು ಕೊನಾರೆ ಪಬ್ಲಿಕ್ ಮತ್ತು ಸೇರಿನ ಇವನ್ ಗವರ್ಮೆಂಟ್ ಹ್ಯಾಸ್ ಟು ಬೆಂಡ್ ಲಾಭ ಕೋರ್ಟಿಗೆ ನೋಡಿಗೆ ಜಲ್ಲಿಕಟ್ಟು ತಮಿಳ್ನಾಡು ಸುಪ್ರೀಂ ಕೋರ್ಟ್ ಸೂಪರ್ಸೀಡ್ ಮಾಡ್ತೀವಿ ಅಕ್ಲ ಜಡ್ಜ್ಮೆಂಟ್ನು ವೇವರ್ ಮಾಡ್ತದೆ ಅಕ್ಲೆ ಬಿಡ್ದು ಕೊರ್ಜೀರ ಸೊ ಜನ ಅಕ್ಲ ಆತ ಒಟ್ಟಾಯಿರಿ ಜನ ಸ್ಟ್ರೆಂತ್ ಇತ್ತು ಯಾರು ಮಾಡಿ ಅವಲ್ಲ ಪಂಡೆ ನೆಲ್ಲಿದ ಇಟ್ಲ ಸರಿ ಮುಂಚಿನ ಮತ್ತು ಆತನ ಆಪುಜಿಂದ ಪನ್ వచ్చిನ ದಾಯ ಆಪುಜಿ ನಮ್ಮ ಮುಲ್ತ ಜಾಗ ನಮ್ಮ ಇತ್ತ ಮುಲ್ತ ಇತ್ತಿನಕ್ಲು ಅವಾಗ ಆಮೇಲೆ ತಪ್ಪಾತ ಮಸ್ತ್ ಜನ ತಪ್ಪ ಅದು ಪರ್ಯಾವ ಬಟ್ ಐತಾರ್ಸದ ಹೆಂಗ್ ತಪ್ಪು ಅಂತ ಹೆಂಗ್ಲಿಕ್ಕೆ ಪಾಚಿಗೊರಡೊಂದೆಲ್ಲ ಇದ್ದಿದೆ ತಪ್ಪಾದ ಪರ್ಯಾವ ಅಂಡ ದೈವನ ಇರ್ತನ್ನ ಕೆಲಸ ನಮ್ಮ ಮಾತೆಲ್ಲ ಒಟ್ಟಂಡ ದಾಯ ಕೊನಪಿದ ದೈವ ನಮ್ಮನೆ ನಮ್ಮ ಡ್ರೈವ್ ಗಟ್ಟಿಜಿಡ ನಮ್ಮನೆ ಅರ್ಧ ಮನಸ್ಸು ಮಲ್ತಂದ ದೈವ ಅದು ಮಲ್ಪುನು ದೈವ ಅನ್ಪುಡಿ ಅನ್ಪ ಪೂಜಿ ತೂಕದು ನೀಕಲ್ ತುಂಬಲ್ಲಿ ಅನ್ನ ಸಾಗಾರ ಉಣ್ಣದು ಮನ್ಪುಡು ಕಂಚ ಒಂಜಿ ಉಂಟು ಎಂಕ ಬಂಡ ಪರ್ಸನಲಿ ಅನ್ನ ಒಂಜಿ ಆಸೆ ಒಲಿಪೋಡು ಕೈಕದಲ್ಲ ಅಜ್ಜಿ ತುಳುನಾಡು ಸೃಷ್ಟಿಯೇ ಅಂಚೆನೆ ಪರಶುರಾಮನ ಸೃಷ್ಟಿಯೇ ದೈವ ದೇವರನ್ನ ಅವು ಅಂಚೆನೆ ನಮ್ಮಿ ನಕ್ಲಿಗೆ ಎಂಬು ನಮ್ಮಿ ನಕ್ಲಿಗೆ ಆಯ್ತಾ ಬೆನಿಫಿಟ್ ಆಗ್ಲೇ ಗೊತ್ತು ಆಯ್ತಾ ಸೀಕ್ರೆಟ್ ಬಾಕಿದಾಗ ಗೊತ್ತಾದ್ರೆ ಮರೆ ಪಕ್ಕಡೆ ಹಾನಿ ಜುಮಾದಿ ಒರಿಪಾದಿ ನೀರಿನ ಏರ್ಫೋರ್ಸ್ ಹುಡ್ದಾರ ಬೇರೆ ಮಲ್ಪರೆಗೆ ಮೆನಿ ಟೈಮ್ಸ್ ಏತೋ ಸರ್ತಿ ಅನ್ನೋ ಟೈಪ್ನ ಏನು ಬದುಕಿದೆ 100% ಇವರ ಅವೇ ಒಂಜೆ ಅವೇಂಡೆ ಐಡ್ ಬಕ್ಕಲ್ಲ ಹೊರ ನೆಟ್ಟು ಮಾರಾಟ ಹೊರಜಿ ಪುರ್ಬು ಏನನು ಅವು ನಂಬು ಜರ್ಕಲ ಸೈತಿನ ಸೈತಿನ ಹಾಕ್ಲೇನು
ಪತ್ತೊಂದು ಒಂಜಿ ಮರಟ್ಟು ಏನಾನು ಕುಡ್ದು ನುಂಗುದು ಪಾಡ್ದು ಯಾನ ಒಂಜಿ 10-20 ಫೀಟ್ ಹಿಡ್ದು ತಿರ್ತು ಬೂರ್ದು ದಾಲ ಒಂದೇ ಬತ್ತದು ಬೊಕ್ಕ ಒಂಜಿ ಈ ಮತ್ತೆ ಪನ್ಪೇರತ್ತೆ ತೈತಿನ ಬತ್ತನ ಲೆಕ್ಕ ಒಂಜಿ ಮಂತ್ರವಾದಿ ಬತ್ತು ಬುಡ್ಪಾದು ಹುಷಾರತೆ ಅವು ದೇವರನೇ ಒಂಜಿ ದಯನೇ ನೋಡಿ ದಯ ಪನ್ಪೇನ ಆಯ್ತು ನೆಕ್ಸ್ಟ್ ಎಂಜ ಉಂಡ ಆನೆ ಯಾನ್ ಪಂಡೇರಿ ಯಾನಂತೆ ಪಬ್ಲಿಕ್ ಮ್ಯಾನ್ ಮಾತೆ ಹುಡುಗೆ ಪುನಗ ಮಾತೆಲ್ಲ ಕೆಲಸ ಮಲ್ಪರೆ ಐಕ್ಯನಿಕ್ ಮಾತೈಕ್ಲ ಲೆತ್ತು ಲೆಪ್ಪಿರು ಕಟ್ಪುಡುವಿರು ಸೊ ಇತ್ತೆ ಆನೆ ಆ ಪುರ್ತುಡು ಎನ್ನ ಭಯಂಕರ ವಿಪರೀತ ಬೊಬ್ಬೆ ಪಾತ್ರೆನ ಮತ್ತು ವಾಯ್ಸ್ ಮತ್ತು ಬೇತಿನಿ ಚೇಂಜ್ ಮಲ್ಲ ವಾಯ್ಸ್ ಇತ್ತದು ಬೊಬ್ಬೆ ಹೊಡೋಯ್ತೆ ಸೊ ನೇಬರ್ಸ್ ನೋನ್ ಪೀರ್ ಮಾತ ಬತ್ತೆ ಎಲ್ಲ ಸುತ್ತೈತೆ ಆ ಪ್ರೊಸೆಸ್ ಆನಾಗ ಓ ಈ ಮೇಟ್ ಪತ್ತಿನೇ ಬಿಡ್ಪಾನ ತೈತಿನೇ ಪತ್ತನೇ ಬಿಡ್ಪಾನ ಟೈಮ್ ಇಡು ಒಂಜಿ ಜನ ಎಂಕಲ ನೇಬರ್ ಕ್ರಿಶ್ಚಿಯನ್ ಜನ ಎಂಕಲ ಅಪ್ಪ ಎಲ್ಲಿಯ ಗೇಟ್ ಆ ಗೇಟ್ ಇಟ್ಟು ಬತ್ತೊಂದು ಹೋಯ್ತಿಂದು ತೂವರೆ ಮಸ್ತ್ ಜನ ಇತ್ತಿರು ಆ ಜನ ಬತ್ತಿ ಬೈದಿಂಡು ಏನ ಮತ್ತು ಅಂಡು ಏನು ಫ್ರೀ ಆಯ ಪಂಡ ಎಂಗೆ ಗಡಿ ಗಡಿ ಬುರೋನು ಇತ್ತೇನು ತೆಕ್ಕರ್ ಬರ್ತದೆ ಎಂಕಲ ಭಜನೆ ಹಾಪುಂಡು ಇಲ್ಲಾಡು ಭಜನೆ ಕೇಂದ್ರ ಹ್ಯಾಪಿನ ಇಜ್ಜಿ ಇಂಕ ಬುರೋನು ಮತಿಗೆಟ್ಟು ಲೆಕ್ಕ ಕೇನುಂಡು ಮತ್ತ ಅಂಡ ದಾಲ ರಿಯಾಕ್ಷನ್ ಇಜ್ಜಿ ಅಂಚಾವ ಇತ್ತಿಂದು ಸೊ ಒಂದು ಆಪ ಕ್ಲಿಯರ್ ಅಂಡು ವರ ಇಲ್ಲಾಡು ಬೊಕ್ಕ ಆ ಜನ ಇಲ್ಲಡು ಗೇಟ್ ಇಡೇ ಉಂಟು ಇತ್ತು ಆ ಜನಗಳನ್ನ ಅವು ಬೊಕ್ಕ ಗೊತ್ತಿಂಗ್ಲೆ ಮಾತ್ರ ಎಂಗ್ಲ ಅಮ್ಮ ಮತ್ತು ಬೊಕ್ಕ ಗೊತ್ತಾಯ್ನಿ ಆ ಜನ ಇಲ್ಲಡೆ ಹೋಗಿ ಬೊಕ್ಕ ಯಾರ ಮೂಲ ಎಂಚ ಮಲ್ತು ಇತ್ತ ಇರಲಿ ಅಂಚೆನ ಆ ಜನ ಹೊರಬಂಡು ಸರಿ ಅವು ಒಂದು ಪಾಯಿಂಟ್ ನಾವು ಆರಂಚೆ ಮಲ್ತೀರಿ ಆಕಲ್ದಾನೆ ಮಲ್ತೀರಿ ಗುರುಕುಲನೆತ್ತ ಮತ್ತೀರಿ ತೀರ್ಥದಲ್ತೀರಿಗೆ ತಲಾಯಿಜಿ ಬೊಕ್ಕ ಕಂಕನಾಡಿಗೊಂದು ಬಾಡಿರು ಕಂಕನಾಡಿ ಆರ್ಲಿ ಒಂದು 3-4 days he has died ಸೈತದ ಆ ಜನ ಸೈತ ಆದ ಬೊಕ್ಕ ಅಂತ ನೋಡ್ಬೇಕು ಅಂಚಿನ ಪಾತ್ರೆ ನಂಗೆ ಅಮ್ಮ ಮತ್ತು ಅಮ್ಮ ಅಂತ ಗೊತ್ತೇನೇ ಬರಂಕಲ್ಲ ಆರು ಪಾತ್ರನಕ್ಕೆ ದಾದ ನೀರು ಕಂಡನಗೆ ಅತ್ತಲ್ಲ ಪರಬೆತ್ತದ ಮಸ್ತ್ ಹೆಲ್ದಿ ಇತ್ತೀರಿ ಅಂಜಿ ಆನೆ ಜಯಂತಾಗ ಅವಳು ಆತಿನತ್ತಿ ಆನೆ ಬತ್ತಿದ್ದು ಇಲ್ಲಡೆ ಬತ್ತದಿತ್ತು ಬೈದಿತ್ತೀರ ಅಲ್ಪ ಅದು ಬತ್ತಿನ ಎಂಚಿನಾತನ ಗೊತ್ತು ಮಾರ್ರೆ ಗಡಿ ಗಡಿ ಇಂಚಾಯರು ಒಂದು ಮಲ್ತೀರಿ ಆಸ್ಪತ್ರೆ ಪಾಡಿಯ ಸಾಯ್ತು ಬೋಯರು ಅನ್ಪೀರು ಅಪಗ ಮಕ್ಕಳು ಗೊತ್ತಾಂಡು ಓದ್ತೀರಿ ಅವಂಜ ಆನೆ ಆಪುಜಿದ ಆನೆ ಅನ್ನಲ್ಲ ಅವಸ್ಥೆ ಆವತ್ತೆ ಅಥವಾ ಸೊ ಅವು ಇನ್ಸಿಡೆಂಟ್ ಪೊಕ್ಕರ ತಾರೆಡು ಅಪಗಂಚ ಹೊತ್ತು ನಾನು ಯಂಗೇಜಿಡು ಸರ್ವಿಸ್ ಮಲ್ಪನಾಗ ಎಂಗೆ ಮಿತಾರ್ರೆ ಆವಂದಿನ ತಾರೆಲಜ್ಜಿ ಮರಲಜ್ಜಿ ಜಪ್ಪರವಂದಿನ ಗೋಯಲ್ಲಜ್ಜಿ ಅಂಚೈತೆ ಆತ ಆಕ್ಟಿವಿಟಿ ಆತ ಬೊಕ್ಕ ಸ್ಟಾಮಿನಾ ಮತ್ತೆ ಇತ್ತೇನೆ ಸ್ಪೋರ್ಟ್ಸ್ ಮತ್ತೆ ಹೋಯ್ತೀನಿ ಹತ್ರ ತಾರೆಗೆ ಅನ್ನ ರಜೆಟ್ ಮತ್ತೆ ಪೊಂಡ ತಾರೆ ಮರಕು ಗೋಯಲ್ ಕ್ಲೀನ್ ಮಲ್ಪುನು ಗೋಯಲ್ ಜತ್ತದು ಕೆಸರು ದಿಪ್ಪನ ಕ್ಲೀನ್ ಮಲ್ಪುನು ತಾರೆಗೆ ಮತ್ತೆ ಪೋದು ತಾರೆ ಕಬ್ಬೆಯಿಂದ ಕ್ಲೀನ್ ಮಲ್ಪುನು ಇನ್ಸಿಡೆಂಟ್ಲಿ ಮಾಡಿ ಎಂಗ್ಲ ಮಾರ್ಗ ಬರೀಟೊಂಜಿ ಮಲ್ಲ ತಾರೆ ಎತ್ತನು ಆಯ್ತ ಮಡಲು ಹೈ ಟೆನ್ಷನ್ ವೈರ್ ಉಂಡು ಆಯ್ತ ತಿರ್ತಿಡು ಅವು ಮಡಲ ಐಕ ಬಗ್ಗದು ತಾಗದುಂಡತೆ ಅವು ಕಿಡಿ ಮಾಡ್ತಾರೆ ಸ್ಪಾರ್ಕಿಂಗ್ ತಾವು ಯಾನ ಇನ್ನದು ನೆನ ಕಡ್ಪು ಗೊತ್ತಾನ ಕಟ್ಪಂಡ ಸುಲಭ ಇದೆ ಪವರ್ ಪಂಡದು ಆಫ್ ಪ್ರೊಸೀಜರ್ ಲೈವ್ ಕರೆಂಟ್ ಅಂದ್ ಲೈವ್ ಕರೆಂಟ್ ಅಂಚ ಒಂಜಿ ಕತ್ತಿ ಮತ್ತು ಪುರ್ಲು ಹುಡುಕೊಂದು ಶಾರ್ಪ್ ಮಲ್ತದು ಬಲೆ ಒಂದು ಪತ್ತೊಂದು ಪೋಯ ಮಿತ್ತು ಹೋದ ಅವಿನ ಪಂಡ ನಾರ್ಮಲ್ ಟೈಮ್ ಇಟ್ಟು ತಾಗುಜವು ಒಂದು ಎತ್ತರ ಪುಂಡು ಗಾಳಿ ಬಂದಾಗ ತಾಗೊಂದಿತ್ತು ಹೋದು ಅವನ ಇಂಚೆನೆ ಒಂತೆ ತಿರ್ತದ ಇಂಚೆ ಮಲ್ತದು ಒಂಜೇ ಪೆಟ್ಟು ಕಟ್ಟಡು ಬೂರ್ನ ಗೊತ್ತುಂಡವು ಬೂರ್ನ ಶಾಕ್ ಆಪುಜೆ ಪಂಡ ಒಂಜೇ ಪೆಟ್ಟು ಕಟ್ಪೊಡ್ದು ಕಟ್ತದಾನಾಗ ಅವು ಜಸ್ಟ್ ಒಂಜಿ ತಿಕ್ಕೊಂದು ಆಯ್ತು ಮಿತ್ತೆ ಬೂರುಂಡು ಸೊ ಐ ವಾಸ್ ಥ್ರೋನ್ ಔಟ್ ಯಾ ಅಂಚೆನೆ ಎಂಚ ಕುಬೇಟ್ಟು ಕುಲ್ದಲ್ಲಿ ಅಂಚೆನೆ ಮಿತ್ತು ಹೋದು ಕೂಡ ಬಂದು ತಿರ್ತು ಬರೋಡು ಕುಡ್ದು ಅವು ಪೊತ್ತೊಂದು ಉಂಡು ಕರೆಂಟ್ ಶಾಕ್ ಆವೊಂದುಂಡು ಕರೆಂಟ್ ಪಾಸ್ ಅಂದು ಅವಳ 440 ವೋಲ್ಟ್ 230 ಲತ್ತು ದೇವರನ ಕಾರಣಿಕನ ಆತು ಜುಮಾದಿನ ಕಾರಣಿಕನ ಎನ್ನ ಲೆಕ್ಕ ಗೊತ್ತು ಜಿಂಕ್ ದೆನ್ ಪ್ರೆಸೆಂಟ್ ದ ಮೈಂಡ್ ಆ ಮಿತ್ತು ಪೋದೆ ತಿರ್ತು ಬಂದಾಗ ಬರ್ಪಿನ ಆ್ಯಕ್ಷನ್ಲ ಆ ಕಾರ್ ಒಂಜೆ ಪಿಟಾಯಿನ ತೋರ್ತೇನೆ ತರ್ತದ್ದು ಅವು ತಿರ್ತು ಬರೋದು ಡಿಸ್ಕನೆಕ್ಟೆಡ್ ಬಟ್ ಲಕ್ಕಿಲಿ ಜನ ಅವೇ ಇಂಚ ಮಿತ್ತು ಬರ್ತದೆ ಅಂಚೆನೆ ಬತ್ತ ಅಲ್ಪನೆ ಬೂರಿಯೇ ಕುಬಲ್ರಿ ಚೂರು ಅಂಚೆ ಚಪ್ಪಣ ತಿರ್ತು ಮಲ್ಲ ತಾರೆ ಅವಾಗ ಕಲ್ಲು ಗಿಲ್ಲು ಮತ್ತು ಬರೆ ಮತ ಸರ್ವೈವಲ್ ಚಾನ್ಸ್ ಇಸ್ ವೆರಿ ರಿಮೋಟ್ ಸೊ ಸರ್ವೈವಲ್ ಅಂಡ್ ಬಟ್ 2 hours ಐ ಟುಕ್ ಟು ರಿಕವರ್ ಆ ಶಾಕ್ ರಿಕವರಿ ಅವರೇ ಬೊಂಡ ಬರ್ಕೊಂಡ ಕತ್ತಿಲ್ಲ ಜಿಕ್ ತಿರ್ತು ಬರುತ್ತುಂಡು ಬೊಕ್ಕ ಬಲ್ಲು ಇಲ್ಲು ಪೂರ ತಿರ್ತು ಬರುತ್ತಂತ ಅಲಜ್ಜಿ ಸುಮಾರು ಇನ್ಸಿಡೆಂಟ್ ಸುಮಾರು ಉಂಟು ದೈವದ ಮೂಜಿ ಎಪಿಸೋಡ್ ಮಲ್ಪಲೆ ಬಟ್ ಏನನಾಗ ಲಾಸ್ಟ್ ಕ್ವಶನ್ಸ್ ಇತ್ತ ಈರೊಂಜಿ ಆಸ್ ಎ ಏರ್ಫೋರ್ಸ್ ಒಂಜಿ ಪರ್ಸನ್ ಆದ ಆರ್ಮಿದಾರ ಆತು ಇದಕ್ಕೆ ರೀಸೆಂಟ್ಲಿ ಕೊಡ್ಲಾಡ್ ಪುರ ಒಂತ ಕಮ್ಯುನಲ್ ಇಶ್ಯೂಸ್ ಪುರ ಬರಂದಿಪ್ಪುಂಡು ಸೊ ಇರೇ ಗೊತ್ತಿತ್ಲೆಕ್ಕನೆ ಉಂದೇನು ನಿಕ್ಲೆ ತೂನಾಗ ಒಂಜಿ
ಬೇಜಾರದ ಫೀಲಿಂಗ್ಸ್ ಆಪುಜಿ ಸಜಾವ್ದು ಎಂಕ್ಲೆಗ್ ಸಹಜಾವ್ದು ಆಪುಂಡು ಅಂಡ ನಿಕ್ಲು ಏರ್ಫೋರ್ಸ್ ಬೇಲೆ ಅನ್ನ ನಿಕ್ಲೆಗ್ ಎಂಕ್ಲೇರ್ದ ಜಾಸ್ತಿ ಆವಡು ದಾಯಪಂಡ ನಿಕ್ಲು ವಾರ್ಡ್ ತನ್ನ ಜೀವ ಫ್ಯಾಮಿಲಿ ಇಬ್ರದ್ದು ಅಲ್ಪ ನಿಕ್ಲನ ಜೀವ ಬೊಪ್ಪಿನಲ್ಲ ಸಾಧ್ಯತೆ ಇಪ್ಪುಂಡು ದೇಶಕ್ಕೆ ಬೋಡದು ಮೂಲ ಕಾರಣದ ಅಂತೆ ಎಂಚಿನ ಕ್ಯಾಪಿರು ಸೊ ಈರ್ನ ದಾದ ಪನಲಿ ಸರ್ ಈಗ ಆ್ಯಕ್ಚುಲಿ ಇದು ಅನ್ಫಾರ್ಚುನೇಟ್ ಒನ್ ಥಿಂಗ್ ಅವರೇ ಬಲ್ಲಿತ್ತಿನ ಪಡ ತುಂಬ ಮತ್ತು ಇತ್ತೀಜಿ ದ ಹಾರ್ಮನಿ ವಾಸ್ ಕಮ್ಯುನಲ್ ಹಾರ್ಮನಿ ವಾಸ್ ವೆರಿ ಗುಡ್ ರೀಸೆಂಟ್ ಡೇಸ್ ಅವನುಂಡು ಗೊತ್ತುಜಿ ಐಕೆ ರಾಜಕೀಯ ಕಾರಣ ಅದು ಪರ್ಯಾವು ಬೆತ್ತದಾದ ಕಾರಣ ಪಡ ಎಂಕ್ಲೆ ತೂವರೆ ಮಾತ್ರ ಆಪುಜಿ ಬಟ್ ಪರ್ಸನಲಿ ಇಫ್ ಯು ಆಸ್ಕ್ ಮಿ ಇಟ್ ಇಸ್ ಮೋಸ್ಟ್ ಅನ್ಫಾರ್ಚುನೇಟ್ ಅವರೇ ಬಲ್ಲಿ ಇದಾಯಪಂಡ ಒಂಜಿ ಜನಕ್ಲೆಡ್ ನೆಮ್ಮದಿ ಜೀವನದ ಪರಿ ಸಾಧ್ಯ ಪಡಂಡ ದಾದಂಡು ದೇಶಡು 20 years back ಎನ್ನ ಏರ್ಪೋರ್ಟ್ ಇಸ್ ಅಂಡರ್ ವಿ ಏರ್ಪೋರ್ಟ್ ಹತ್ತು ಸಾರಿ ಯಾಕಲ್ಲ ಟ್ಯಾಕ್ಸಿ ಎನ್ನ ಟ್ಯಾಕ್ಸಿಡ್ ಏರ್ಲ ಒರಿ ಹಿಂದೂಗ ಆವಡು ಅವ್ರು ಮುಸ್ಲಿಮ್ ಆವಡು ನಾನ್ ಕಮ್ಯುನಲ್ ವಿಷಯ ಪಾತ್ರ ನಾನು ಅಟ್ಲೀಸ್ಟ್ ಒಂಜಿ ವಾರ ಬಿದ್ದಾಪಡುವೆ ಅಕ್ಲೆ ಎಂಗ್ಲೆ ಕ್ಯೂಗೆ ಬತ್ತಿರಂಡ ಸಮಾಪೆ ಒಂಜಿ ವಾರ ಬೊಕ್ಕ ರಾಜಕೀಯ ಪಾತ್ರ ಹೆಜ್ಜಿ ಪಾರ್ಟಿ ತೆನ್ನ ಪಾರ್ಟಿ ಬೆತ್ತ ಪರಿ ಇರ್ನ ಪಾರ್ಟಿ ಬಟ್ ಅವಳು ಪಾತ್ರ ಹೆಜ್ಜಿ ಅದು ಸೋ ಸ್ಟ್ರಿಕ್ಟ್ ಅಂಚಾದ ಅವಳದೆಲ್ಲ ಪ್ರಾಬ್ಲಮ್ ಇತ್ತೆಲ್ಲ ಅವಳು ಏರ್ಲ ಪಾತ್ರ ಏರ್ಲ ಒಂಚೂರು ತೊಂದಂಡ ಇವನ್ ರೀಸೆಂಟ್ಲಿ ಒರಿ ಮೇ ಬತ್ತ ಮತ್ತೆ ಒಂಜಿ ಕಾರ್ಗೆ ಮತ್ತ ಇರ್ನ ಕೇಸ್ ಹರಿಗಿದ ಮತ್ತ ಸ್ಟಿಕ್ಕರ್ ಐಕರ್ ಮತ ಬತ್ತೆ ಕೊಂಡು ಬೆದ ಬಾಡಿಗೆ ಮತ್ತು ಕೇಂದ್ರ ಬತ್ತಿರಿ ಅಂದರೆ ತೆಟ್ಟು ಕೊರಿಯರಿ ಹೆಂಗೆ ತೂಪ ಇರು ಹಿಂದೂ ಅದು ಇಂಚ ಯಾಣ ಹಿಂದೂ ಮಾತ ಬೆತ್ತ ಬೊಕ್ಕ ಅವಳು ಏರ್ಪೋರ್ಟ್ ಹುಡುಗಲಿ ಇದಾಯ ನಿಕ್ಲಿ ಜಾಸ್ತಿ ಪಾಡಿಗೆ ಊರ್ಪೇರ ಹೌದಾ ಪಾಡ್ನ ಇಜ್ಜತ್ತ ಸೊ ಹೌದಾಯಕನ ಪಿನಿಕ್ಲಿ ನಿಕ್ಲಾಗಲು ಎಲ್ಲ ಪಚ್ಚದ ಬಾಡುವಿರು ಬೇತಾಕಲು ಸೊ ಕೊಡ್ಚಿದ್ದು ಮಸ್ತ್ ಕಲ ನಾವು ಇಲ್ಲಡೆ ಪೋಟಿಗೆ ಹೊಟ್ಟೆ ಬತ್ಕೊಟ್ಟು ಬಲ್ಲಿ ಬೆಡಿ ಉಂಡೆ ನೋಡ 2 ಜನ ದೆಪ್ಪುವೆ ನಿಕ್ಲು ಬಲ್ಲಿ ಹೌದು ತೆಟ್ಕೋರ್ರೆ ಸರಿ ಅಂಡ ಏರ್ಪೋರ್ಟ್ ಮಾತ್ರ ಬಾರಿ ಉಟ್ಬಿಜೆ ಅವು ದೆತ್ತದೇ ಬರೋಡಾಯಿ ಬೊಕ್ಕ ಅಂಚೆಲ್ಲ ಮತ್ತು ಪನ್ನೆಡು ಇಜ್ಜಿ ಮಾತ್ರ ಅಕ್ಕೇನು ಜಾಜನ ಅಂಚೆ ಮಾಡಿದ್ದು ಬೊಕ್ಕ ದೆತ್ತದೇ ಬತ್ತಿರು ಬೊಕ್ಕ ಕೊರಿ ಹಾಕಿ ಚಿಂಡ ಕೊರ್ಬುಜಿ ಅಂಚ ಇಜ್ಜಿ ಬಟ್ ನಂಗೆ ಊರು ಕಂಟ್ರೋಲ್ ಮಾಡಿ ಬರೋ ಹಾಕೊಂಡ ಇಟ್ಸ್ ವೆರಿ ಮತ್ತೆ ಬರ್ಪೇರು ಇತ್ತಲ್ಲ ಕೋಡ್ಲ ಬಂದಾಗ ಮತ್ತೆ ಬತ್ತಿರು ಎಂಗ್ಲ ಮೋರ್ ದೆನ್ 60 to 65% ಮುಸ್ಲಿಮ್ಸ್ ಉಪ್ಪು ಏರ್ಪೋರ್ಟು ಡ್ರೈವರ್ಸ್ ನಕ್ಲು ಹೆಚ್ಚಾಗಿ ತಗಲೈತೆ ಬರ್ಪಿನಿ ಬಾಕಿದೆಲ್ಲ ಬರ್ಪುಜರು ಹಿಂದೂ ಸಿಜ್ಜರು ಅಂಡ್ ಅವು ಅಂಜೆ ಡಿಫ್ರೆನ್ಷಿಯೇಟ್ ಮಲ್ಪರೆ ಎಂಗ್ಲಿ ಬಿಟ್ಪೂಜ ಊರು ನಿಂಚ ಕಂಟ್ರೋಲ್ ಮಲ್ಪನು ಸ್ಪೆಷಲಿ ಬಿಕಾಸ್ ಆಫ್ ದಿಟ್ ಪಾಲಿಟಿಕ್ಸ್ ಒಂದು ಜಾಸ್ತಿ ಆಗಿದೆ ಎನ್ನುವೆ ದಯಪಂಡ ಓಟು ಬಾಡೋದು ಮತ್ತು ಮಲ್ಪಡು ಅಂತಂದೆ ಪೀಪಲ್ ಇನ್ಸ್ಟಿಗೇಟ್ ದೆಮ್ ಅಕ್ಲೆಗೆ ಅಂಚನೆ ಬೋರ್ಡ್ ಅದನ್ನ ಜನಕ್ಕಲು ಗಲಾಟೆ ಮಲ್ತಂದೆ ಬಿಡೋದು ಇದನ್ನ ಏತು ಹಾರು ಮಾಡಿ ಉಪ್ಪಲಿ ದಾದಾವಡು ಅಕಲಕ್ಕಲ ತೊಗೊಂಡು ಪೇರು ಬದುಕನ್ನು ಮಾತಾಡಲ್ಲ ಅಕಲೆಕಲೆ ಬೋಡೋದೇ ಬದುಕು ನನ್ನವರೇ ಬೋಡೋದೇ ಎಲ್ಲ ಬದುಕು ಸೊ ನಮಗೆ ಅವಾಯ್ಡ್ ಮಲ್ಪೋಡಂಡ ಒಂದು ಇಂಚಿನ ಇಶ್ಯೂಸ್ ನಮ್ಮ ಅವಾಯ್ಡ್ ಮಲ್ಪೋಡು ಪಂಡ ರಡ್ಡು ಕಮ್ಯುನಿಟಿ ದಕ್ಕಲ್ಲ ಈ ಒಂಜಿ ನೆಕ್ ಒಂಜಿ ಇನ್ವಾಲ್ವ್ ಆವಂದಿಲಕ್ಕ ಆವಡು ನಾನು ದಾದ ಒಂಜಿ ಆ್ಯಕ್ಷನ್ ದೆಪ್ಪಲಿ ನಮಗೆ ಲೀಗಲಿ ಅದು ಸೊ ಜನಕ್ಕಲು ಅಲರ್ಟ್ ಆವಡ ಇಂಚಿನ ವಿಷಯಗಳು ಜನಕ್ಕಲು ಯಂಗ್ಸ್ಟರ್ಸ್ ಎಲ್ಲ ಒಟ್ಟಾಡುದು ಜನಕ್ಕಲು ಸೀನಿಯರ್ ಜನಕ್ಕಲಿಗೆ ಮತ್ತು ಫೀಲಿಂಗ್ಸ್ ಭಾರಿ ಕಡಿಮೆ ಯಂಗ್ಸ್ಟರ್ಸ್ ಆಕಲಿ ಇಲ್ಲಿಡೆ ಅವನಿಗೆ ಪ್ರೀಚಿಂಗ್ ಕೊರೊಂದು ಪೋಡು ಇಲ್ಲಿಲ್ಲಡು ಪನೋಡು ಆಕಲ್ನ ಸ್ಕೂಲುಡು ಅಕ್ಲಿ ಕೊರಡು ಒನ್ ಸೈಡ್ ಪುರವಿಲ್ಲ ರೆಡ್ ಮೈಡ್ಲ ಪುಡು ರೆಡ್ ಕಮ್ಯುನಿಟಿ ರೆಡ್ ಸೈಡ್ ನೆಗೆಟಿವಿಟಿ ಅಕ್ಲಿಗೆ ಎಲ್ಲಿಡು ಬ್ರೈನ್ ವಾಶ್ ಮಲ್ಪರೆ ಬಲ್ಲಿ ನಮ್ಮ ಲಕ್ಕಲ ಅಂಚನೆ ಹಾರ್ಮೋನ್ ಇಡುತ್ತು ಮಾತೆಲ್ಲ ಸಿ ಪುಟ್ಟನಾಗ ಮಾತೆಲ್ಲ ಒಟ್ಟಿಗೆ ಅದೆ ಒಂಜದೆ ಪುಟ್ಟಡಿಗೆ ಏರ್ಲ ಹಿಂದೂ ಆಡು ಮುಸ್ಲಿಂ ಆಡು ಕ್ರಿಶ್ಚನ್ ಆದ ಪುಟ್ಟು ಏರು ಬೊಕ್ಕಸೆ ಮಲ್ಪಿನಿ ಸೊ ಅವೇ ಬ್ಲಡ್ ಮಾತೇನ ಒಂಜೆ ಲೆಕ್ಕ ಮೈಂಡ್ ಒಂಜೆ ಲೆಕ್ಕ ಬೊಕ್ಕ ಮೈಂಡ್ ಬ್ರೈನ್ ವಾಶ್ ಮಲ್ತದ ಹಾಕ್ಲೇನು ಈ ಅಂಚ ಹಿಂದೂ ಈ ಮುಸ್ಲಿಮ್ ಈ ಕ್ರಿಶ್ಚನ್ ಈ ಅಂಚ ಪುರ್ಣಿಕ ಆ ದೇವರಿಕ ಈ ದೇವರು ಪಣ್ಪಿನ ನಮ್ಮನೆ ಬಟವಾರ ಮಲ್ಪ ನಮ್ಮನೆ ಅತ್ತ ಅವೇನು ನಮ್ಮ ಸೀನಿಯರ್ಸ್ ನಕ್ಲಿ ಅವೇನು ಇಂಚ ಕಂಟ್ರೋಲ್ ಮಲ್ತದ್ದು ನನ್ನ ಜನ್ರೇಷನ್ ಕಾಣಲ್ಲ ಇಟ್ಲಿಟ್ಟು ಬಿಟ್ಟು ಬದುಕ್ಲಕ್ಕ ಟ್ರೈ ಮಲ್ಪಟ್ಟು ಬಂದು ಹೆಂಗಲ್ಲ ಒಂಜಿ ಆಸೆ ಅಡ್ವೈಸ್ ಮಾಂಡೆ ಎಡ್ಡೆ ಅದರ್ವೈಸ್ ಇದಾದ ಮಲ್ಪನು ಬೊಕ್ಕ ನಮ್ಮನೆ ಫಸ್ಟ್ ಅಕ್ಲೆ ಕಮ್ಯುನಲ್ ಪಂಪಿ ನಮ್ಮ ಊರ್ಲೆ ಇತ್ತೆ ಉಂಡು ದುಮ್ಮದ ಸಿಸ್ಟಮೇ ಇಜ್ಜಿ ಪೂರ ಓಲೋಲು ಇದು ಮದ್ಮೆ ಅದು ಪರ್ ಈ ಮೆಹಂದಿದ ಬರು ಮದ್ಮಲ ನಕ್ಲು ನಾವು ಒಂಜಿ ರಿಕ್ವೆಸ್ಟ್ ಪಂಡ ಪಬ್ಲಿಕ್ ಡೊಮಿನ್ಡ್ ಆ ಮದ್ಮೆದ ಒಂಜಿ ಇತ್ತದ ಸಿಸ್ಟಮ್ ಈತ ಹಾಲು ಮಲ್ದಿರ ನಮ್ಮ ಮದ್ಮಲ್ ಇತ್ಲಡೆ ಕಡೆ ಪಾತ್ರ ಇತ್ತ ಮದ್ಮಲ್ ಸ್ಟೇಜಿಗೆ ಬಂದಾಗ ಕೈ ಕಾರ್ ಮೇಲ್ತು ಮಲ್ತದ ನಲ್ತಂದು ಡ್ಯಾನ್ಸ್ ಮಲ್ತಂದು ಬರ್ಪಿನಿ ಮಂಡ ಸೊ ಅನ್ಫೋರ್ಡ್ ಈತ ಬೇಜಾರಾಗೊಂಡು ಮಾತ್ರ ಸೀನಾ ನಕ್ಲು ತೂದ್ರು 12 ರೂಪಾಯಿ 12 ಜೀರ್ ಯಂಗ್ಸ್ಟರ್ಸ್ ಜೀರ್ ಅಲ್ಲಿ ಮದ್ಮಲ್ ಹತ್ತಂದಲ್ಲ ಬೇರೆ ಲೆಕ್ಕ ಮಲ್ತಂದು ಬರ್ಪಿನ ಒಂಜಿ ಕಾನ್ಸೆಪ್ಟ್ ಬುಡ್ಚಿಂದು ಎನ್ನ ಮಾತಲ್ಲಿ ಹಿರಿಯರು ಅವನೊಂಜಿ ಸ್ಟಾಪ್ ಮಲ್ಪೊಡೆ ಆ ಮದ್ಮಲ್ ದುಂಬದನೇ ಪೊರ್ಲು ಆ ರೀಸೆಂಟ್ ಆದ ಮದ್ಮಲ್ ಲೆಕ್ಕನೇ ಬರೋಲ್ಲ ಅಂತಂದೆ ಅಲ್ಲಿ ಕ್ಯಾಬ್ರೆ ಡ್ಯಾನ್ಸ್ ಲೆಕ್ಕ ಬರ್ತದೆ ಮದ್ಮದ ಸ್ಟೇಜ್ ಹೋಗಿನ ಏತು ಪೊರ್ಲು ಅವಿನ ಮದ್ಮೆದ ಕಾನ್ಸೆಪ್ಟ್ ಬರ್ನಾಗ ಒಂಜಿ ಈ ಮದ್ಮೆದ ಕಾನ್ಸೆಪ್ಟ್ ಪಾತೇರ್ನಾಗ ಒಂಜಿ ನೆನಪಾಂಡು
ಈ ಮದರಿಂಗಿ ಪನ್ಪಿನ ಒಂಜಿ ನಮ್ಮ ಒಂದು ಕಾನ್ಸೆಪ್ಟ್ ಉಂಟು ಈ ಮದರಿಂಗಿ ಅತ್ತವು ಇತ್ತೆ ಮದರಿಂಗಿ ಬೇತೆನೆ ಆತಂಡು ಟೋಟಲಿ ಎಂಚ ಬೇತೆ ಆತಂಡು ಪಂಡ ಎಂಚ ಮದರಿಂಗಿ ಪಂಡ ಒಂಜಿ ಗಮ್ಮತ್ತು ಪಾರ್ಟಿ ಲೆಕ್ಕನೆ ಆತನತ್ತಂದೆ ಮದ್ಮೆದ ಕಾನ್ಸೆಪ್ಟ್ ಮದ್ಮೆ ವೆರಿ ಮೆದರಿಂಗಿ ಪಂಡ ಒಂಜಿ ಬಾರಿ ಹೋಲಿ ಕೆಲಸವು ಆ ಟೈಮ್ ಒಂಜಿ ಮದ್ಮೆದ ಒಂಜಿ ಪ್ರೋಸೆಸ್ ಅವು ಆ್ಯಕ್ಚುಲಿ ಮದ್ಮೆಡ್ ತುಂಬ ಆಪಿನ ಮದ್ಮೆಂಗ್ಲ ಐಕೆ ಈಕ್ವಲ್ ಐಕೆ ಒಂಜಿ ವ್ಯಾಲ್ಯೂ ಉಂಡು ಪಂಡ ಆ ಪೊಣ್ಣನ ಒಂಜಿ ತಯಾರು ಮಲ್ಪುನ ಆನಲ್ಲ ಉಂಡು ಆತತ್ತು ಪುಣ್ಣಲ ಗಿತ್ಲೆಗತ್ತು ಅಲ್ಲೇನು ಒಂಜಿ ದೇವರ ನೀರು ಮೀಪಾದು ಒಂಜಿ 4 ದಿನ ಅಲ್ಲಿಗೆ ಬಣ್ಣ ಮಂಜಲ್ ಪೂಜಿದು 4 ದಿನ ಪೂಜಿದು ಪಿದಾಯ ಬರಂದು ಲೆಕ್ಕ ಆಗ್ಲಿನ ಕಾತದು ಅಕ್ಲಿಗೆ ಆನಿ ದೇವರ ದೀದು ಅಲ್ಪ ತುಳಸಿ ಕೈ ಮುಕ್ಕಿದು ಆ ಮಾತೆ ಕಡೆದು ಮಾದರಿಂಗಿನ ಕಡೆದು ಮಾತೆಲ್ಲ ಮೈತಿದ ಅಲ್ಲ ಇನ್ನು ಕಡೆದು ರೆಡಿ ಮಲ್ತದು ತುಳಸಿ ಕಟ್ಟೆ ಹಿಡ್ದಿದ್ದು ಅದಕ್ಕೆ ಪೂಜೆ ಮಲ್ತದು ದೇವರ ಕೊಡಿಬೋದು ಪ್ರಾರ್ಥನೆ ಮಲ್ತದು ಇಲ್ಲಡ ಅಲ್ಲಿಗೆ ಮಾತೆಲ್ಲ ಮೈತಿದ್ದು ಹಿರಿಯರ್ನಕ್ಕೆ ಮಾತದು ಇದು ಮಲೆಗೆ ಒಂಜಿ ಶುಭ ಹಾರೈಸೋದು ಅಲ್ಲಿ ನಂಜ ಡೆಲಿಕೇಟ್ ಮಲ್ತದ ಅಂಜ ಮೊದಲು ಪಂಡ ಡೆಲಿಕೇಟ್ ಪುಣ್ಣ ಬಕ್ಕ ಸಂಸಾರಕ್ಕೂ ಪೋಪಿನಾಲ್ ಐಕಾತ್ರ ಮತ್ತು ಪ್ರೊಸೆಸ್ ಮಲ್ದಿ ನಾವು ದುಮ್ಮದಾಗ್ಲಿ ಇತ್ತ ಉಜ್ಜಿ ಎಲ್ಲ ಮಕ್ಕಳು ಎಂಜಿನ ಬ್ಯೂಟಿಷಿಯನ್ ಅಲ್ಲಿ ಬರ್ತದೆ ದೀರ್ ಮಕ್ಕಳು ಬಚ್ಚರಿ ದೀದ ಒಂಜಿ ಚೂರು ಪಾಡಿಯರು ಗಂಗಾ ಸರ ಬರೀ ನಲ್ತ ಬೇಡ ಕೊಂಚ ದಾದನ ಐತೆ ಅನ್ಪೋವಿನಜಿ ಮದ್ರಿಂಗಿ ಮತ್ತೆ ಸ್ಟಾಪ್ ಗೋಯಿಂಗ್ ಎಡ್ಡಾಪುಜಿ ಬೇಜಾರಾಪುಂಡು ಅವಸ್ಥೆ ಅತ್ತ ಈರೊಂಜಿ ಸೀನಿಯರ್ ಪರ್ಸನ್ ಅದು ಇದು ಒಂಜಿ ಧಾರ್ಮಿಕತೆ ಇಟ್ಲ ಒಂಜಾತ್ ಪಾಲು ಪಡೆಯಿನಾರೆ ಇದು ಅಲ್ಪ ಒಂಜಿ ಪೋಯಿನ ಅಲ್ಪ ಒಂಜಿ ಇಂಚ ಮಲ್ಪುಲೆ ಪಂಜ ನಿಖಲ್ ಒಂಜಿ ಮಾರ್ಗದರ್ಶನ ಪಂಡ ಮಲ್ತನ ಆತಂಡು ಟ್ರೈಡ್ ಬಟ್ ನೋ ಬಡಿ ಎಕ್ಸೆಪ್ಟ್ಸ್ ಯಂಗ್ಸ್ಟರ್ಸ್ ಕೇನು ಜೇರು ಆಯ್ರಿ ಪರಬೇರೆ ಯಾರೇ ಪನ್ಪೇರು ಬೊಕ್ಕ ಒಂತೆ 12 ಕೇನು ಲೆಕ್ಕ ಮಲ್ಪೇರು ಬೊಕ್ಕ ನಮ್ಮ ಪಣ್ಣೈತಿ ಲೆಕ್ಕನೆ ಅದೇ ಕ್ಯಾರಿ ಆನ್ ಆಗ್ಲಿ ಸ್ಟಾಪ್ ಸ್ಟೇಜ್ ಪೂಜೆ ತುಂಬ ಆವತ್ತು ಸಪೋಸ್ ಎಂಕಲ್ನ ಇಲ್ಲಡ ಅಂಡ ಇಸ್ ಬಿಚಿ ಅಂಡರ್ ಮೈ ಕಂಟ್ರೋಲ್ ಸೋಲ್ ಕಂಟ್ರೋಲ್ ಅಂಡ ಐ ಕ್ಯಾನ್ ಕಂಟ್ರೋಲ್ ಇಜ್ಜಿ ಮಲ್ಪರ ಆಪುಜಿನ್ ಬಂದು ಫಿನಿಶ್ ಫೋಟೋಗ್ರಾಫರ್ ನಕಲು ಪಿನಿ ಇತ್ತೆ ಸ್ಟೇಜ್ ಮದ್ಮೆ ಪಾಪ ನಮ್ಮ ಆ ಫೋಟೋಗ್ರಾಫರ್ ನಕಲು ಪೂರ ಅಕಲ್ನ ಒಂಜಿ ಪರೇ ದಿನ ಕೆಲವು ಜೀನ್ಸ್ ಪ್ಯಾಂಟ್ ಅಕಲ ಪ್ಯಾಂಟ್ ಜಾರದು ಅಂಡರ್ವೇರ್ ತೋಜುಂಡು ಅರ್ಧ ಪಿಂಕನ್ ತೋಜುಂಡು ಅವೇನು ಪೂರ ಉದ್ದ ಕುಂತಿರು ಎಂಕಲ್ ಮಂಗಲಕ್ಕೆ ಸ್ಟೇಜ್ ಹಾಲ್ಡ್ ಕುಲೋ ಒಂದು ತೂಡು ಅಕಲೇನೆ ದಾಲ ಫಂಕ್ಷನ್ ತೋಜಿಜಿ ಅಕಲ ಪನ್ನಂಡ ಅದೇ ಒಂದು ಕ್ಯಾರೆಟ್ ಆಲ್ ಪಂಡ ಇಂಚಿರ್ಬೋದು ಏರಕ್ಕೆ ಪನ್ನಲೆಕ್ಕ ಮಲ್ಪೇರು ಅಕಲೆ ಪಂಡ ಅಕಲ ಪಂಡ ಮನ್ಪೇರು ಇವನು ಮತ್ತೆ ಫೋಟೋ ಬೊಡ್ಚ ನಿಕ್ಲೆಗೆ ಎಂಗ್ಲು ಫೋಟೋ ಬೋರ್ಡು ಬೇತೇನೆ ಮಲ್ಪಲೆ ಬಟ್ ನಿಕ್ಲೆಂತವರೆ ಎಂಗ್ಲು ಬರ್ಪೇನೆ ಎಂಗ್ಲು ದಾಕಲು ಬರ್ತದೆ ಅಂಚೆ ಜನಕ್ಕೆ ಬರ್ಪಿನ ಬಾರಿ ಕಡಿಮೆ ಬತ್ತು ಕುಲು ಕಡಿಮೆ ಬರ್ಪೇರು ಕಾಯ್ಕೋರ್ ಪೇರು ಸೀದಾ ಹೋಗ್ಪೇರು ಪನ್ಪೇರು ಸೀದಾ ಹೋಗ್ಪೇರು ಪಕ್ಕ ಒಂದೇ ಪ್ರಾಬ್ಲಮ್ ದಾದು ತೋಡು ಸಪೋಸ್ ಇತ್ತು ಎಂಗಲ್ಲ ಮದ್ಮೇಲೆ ಅದೇ ನಮ್ಮ ಮಗನ ಮಾತಿದ್ರೆ ನಾನು ಸಿಟ್ಟು ಬಂತೆ ನಿಕ್ಲು ಫೋಟೋ ತೆತ್ತು ಇಲ್ಲ ಮಲ್ಲೆಜ್ಜಿ ಅಂಡ್ ಸ್ಟೇಜ್ ಬಬ್ಲು ಹಾಕ್ಮಲ್ ಬರೇ ಬರಲಿ ಪಂಡ ಕೇನು ಇರಗ್ಲು ಬಟ್ ಪನ್ಪಿನ ಮಾಡಪ್ಪು ನಂಕಲ್ಲ ಒಂಜ ಬೋಡುತ್ತಿ ನಮ್ಮ ಪನ್ಪಿನಕ್ಲಿ ಕೇರ್ನ ಜನ ಎಲ್ಲ ಬೋಡು ಕೇರ್ನಕಲ್ಲ ಬೋಡು ಕೇರ್ನಕ್ಲಿ ಇಜ್ಜಿರದಾಲ ಬರೀ ಜನಜಿದೆ ಅಂಚಿನ ಒಂದು ಲಂಚಿನ ಕೆಲವು ಪನ್ನೆ ಪೊಂಡ ಇದಾದ ಮಾರ್ರೆ ಅಂಚಿನ ಆ ಪುಂಡಲಿ ಮದ್ಮಲಿನ ಅಂಚೆ ನಾನು ಮಲ್ಪುಂಡು ಪಂಡ ಏರ್ಕೇನು ಬೇರು ಈತ ಸ್ಟೈಲ್ ಏವನ್ ಪೇರು ನಂಗೆ ಮಾತ್ರ ಸ್ಟೈಲ ಈತ ಬಾಕಿದಾಕಲ್ ಮತ್ತೆ ಮದ್ಮೆ ಅಲ್ಬುಜಾರ ಅಂಚ ಅವೇ ಟ್ರೆಡಿಷನ್ ನಮ್ಮ ಫೋಟೋ ಶೂಟಿಂಗ್ ಫೋಟೋ ಬಿಡ್ಲಿ ವಾಕಲ ಮಲ್ತೊಂಡು ಇರಂಕ್ ಬಟ್ ಒಂದು ಟೂ ಮಚ್ ಸ್ಟೇಜ್ ಬರ್ಕ ನಾವು ಮದ್ಮೇಲೆ ಲಂಚ ಮದ್ಮೇಲೆ ಪೋನ ಏನು ತೂಪೆ ಕೆಲವು ಪಿಲಿ ಡ್ಯಾನ್ಸ್ ಸ್ಟೇಜ್ ಇಡು ಮದ್ಮೆದ ಸ್ಟೇಜ್ ಇಡು ಅವಡಿಲ್ಲ ಹಿಂಗೆ ಗೊತ್ತಾಗ ಮದ್ಮೆದ ಕಾನ್ಸೆಪ್ಟ್ ಟುಡೇ ಒಂಜಿ ಪೊಣ್ಣು ಚಿದಿ ಕೊರ್ಪಿನ ಒಂಜಿ ಕ್ರಮ ಉಂಟು ಅಂದ್ ಯಾನು ಪೋಪೆ ಅಲ್ಪ ನಿಖಲ್ ದಾದ ಪನ್ಪರ್ ನಿಖಲ್ ಒಂಜಿ ಆಕ್ಚುಲಿ ಬುದ್ಧಿವಾದ ಪಾತ್ರ ಬಾರಿ ಟೈಮ್ ಪೊಣ್ಣುಲ ಅಂಚೆನೆ ಈತೆ ಡ್ಯಾನ್ಸ್ ಮಲ್ತಿರ ಪೊಣ್ಣು ಈ ಮಾಯ ಉಚ್ಚಿ ಕೊರ್ನ ಇಂಚನ ಪನ್ಪೆಂದು ಕೇನಾಯಲ್ಲ ಅಲ್ಲ ಮಂಡೇಡ್ ಬೇತೆ ಇಂಚ ಏನ ಸ್ಟೆಪ್ ಎಂಚತ್ತನೆ ಅನ್ನೋ ಪೋಸ್ ಎಂಚತ್ತ ಅವೇ ಮಂಡೇಡ್ ತಿರುಗುಣ ಅಲ್ಲಿ ಬೇತೆ ನಿಜವಾದ ಮದ್ಮಲಾದ ಪೋಯಿನ ಪೊಣ್ಣಾಗ ಅಲ್ಲಿ ಇಂಚ ಪನ್ಪೇರು ಇಂಚ ಮಲ್ಪೇರು ಪೂರ ತೂಪಲ್ ಸಪ್ತಪದಿ ಇಂಚಿನ ಬಟ್ರು ಇಂಚಿನ ಮಂಡೇರು ಓ ಮಾತ ನಂಕ್ಲಿಗೆ ಅಗತ್ಯ ಉಂಡ ಏನು ಮಾತ ಕೇನುವೇರು ಅಕ್ಲೆಗೆ ಒಂಜಿ ಒರಿಯುಂಡು ಮೈಂಡೆಡ್ ಅಂಜನ ಉಚ್ಚಿದ ಕೊನಲ್ಲ ಅಂಚೆನೆ ಎಂಕ್ಲು ತುಲ ನಿಕ್ಲು ಈತ ನೀನಾನು ಪುಟ್ಟಾದು ನೀನಾನು ಮದ್ಮೆ ಮಲ್ಲೆ ಮಲ್ತದು ನಿಕ್ಕೆ ವಿದ್ಯಾಬುದ್ಧಿ ಕೊರ್ದು ನೀನಾನು ಒಂಜಿ ನಿಕ್ ಅನುರೂಪಾಯಿನ ವರನ ಆಡ್ದು ನಿಕ್ ಮದ್ಮೆ ಮಲ್ತ ಕೊರೊಂದುಲ್ಲೇರು ಈ ಪೊಸ ಇಲ್ಲಡೆ ಪಾಪ ಇನ್ನ ಅಪ್ಪೆ ಮನೆ ಇಲ್ಲತ್ತೆ ನನ್ನ ಪುಪ್ಪನ ಸಂಸಾರ ಬೇತೇನೆ ಪೊಸತ್ತೆ ಅಕಡೆ ಎಂಚ ಉಪ್ಪೋಡು ಅಕಲ್ನ ಅಪ್ಪೆ ಮಾಡ ನಿನ್ನ ಮಾಮಿ ತಮ್ಮಲ್ಲಿ ಇಂಚಪ್ಪೋಡು ಅಂಚೆನೆ ನಿನ್ನ ಕಂಡನಡೆ ಇಂಚಪ್ಪೋಡು ಕಂಡನ ಉಭಯ ಸಂಕಟ ಆಗ ಅಪ್ಪೆ ಮೇಲೆ ಬೋಡು ಬಡದಿಲ್ಲ ಬೋಡು ಅಕ್ಲಿಗೆ ನಿಕ್ಕೆ ಅನುರೂಪಾದ ಎಂಚ ಉಪ್ಪೋಡು ನಿಕ್ಲು ರಡ್ಡಿ ಇಲ್ಲಡೆಗ್ಲ ನಿಕ್ಲು ಎಂಚ ಪುದರ್ಕ ನೋಡಿ ಈ ಅಕಲ್ನ ಬಾಲೆ ಅದುಪ್ಪೋಡು ಎಂಕ್ಲೇನ ಮರಪೆರವಲ್ಲಿ ಅಂಚ ಮಾತ ಪಂಡದ ಅಕ್ಲೆ ಮತ್ತೆ ಮನಸ್ಸು ಬರಿಡು ಅಂಚನೆ ಅಕಲ್ನ ತಮ್ಮಲಿಗೆ ಮಾಮಿ ಅಪ್ಪನೆಗ್ಲ ತುಲೆ ಎಂಕ್ಲ
ಎಂಕಲ್ನ ಪುಣ್ಣು ಎಂಕ್ಲಿ ಇದು ಮೋಕೇಡು ನೆಲಟ್ಟು ತಿಂದಾಗ ಪಿಜಿನ ಕೊಂಡು ಮಿತ್ತೊಂಡ ಕಕ್ಕನ ಪುಣ್ಪೆಟ್ಟು ಬೋಡಿಗಿಡ ಅಲ್ಲಿ ವಿದ್ಯಾಬುದ್ಧಿ ಕೊಡ್ದು ಮಾತ ಎಡ್ಡೆ ಮಲ್ತ ಕಲ್ಪಾದ ಆಂಡ ತೆರೆದ ಇಚ್ಚೆ ಕಮ್ಮಿ ಅವರೇ ಅವು ಅವಿನ ಮಾಡಿ ನಿಕ್ಕಲ್ ಮಟ್ಟೆಲ್ ಆಡ್ದು ಅಲ್ಲಿನ ನಿಕ್ಕಲ್ನ ನಿಲ್ಲ ಬಾಲೆ ಹಾಪಣದು ಪೊರ್ಲುಡು ತೂಲಿ ತಪ್ಪು ಉಪ್ಪು ತಪ್ಪು ಆಂಡ ಅಲ್ಲಿನ ತಿದ್ದಿಲೆ ನಿಕ್ಕಲ್ನ ಬಾಲೆ ತೂಲಿ ರಡ್ಡು ಅಲ್ಲಿಗೆ ಕಂಡನಿಗೆ ಎಡ್ಡೆ 100 ರೂಪಾಯಿ ಬಡದಿ ಆಪಿಲಕ್ಕ ಅಲ್ಲಿಗೆ ನಿಕ್ಲು ಕಲ್ಪಾಲಿ ಅಂಚೆ ಅಕ್ಲೆ 100 ರೂಪಾಯಿ ಅಕ್ಲಿಗೆ ಅನುಮಲ್ತ ಕೊರ್ಲಿ ಎಡ್ಡೆ ದಾಂಪತ್ಯ ಜೀವನ ಅಕ್ಲೆ ಮೆರವು ಲೆಕ್ಕ ಮಲ್ಪಲಿ ರಡ್ಡು ಕುಟುಂಬನ ಒಂಜಾಪಿ ಲೆಕ್ಕ ಅಕ್ಲು ಒಂಜಿ ಸಂಕಾದ ಉಪ್ಪು ಇರು ಅವೇನು ಆಯ್ನಾತ್ ಮುಟ್ಟಾಕಂತದ್ದು ಎಡ್ಡೆಡ್ ಉಪ್ಪು ಲೆಕ್ಕ ನಿಕ್ಲು ತೂಲೆ ನಕ್ಕಳ ರಿಕ್ವೆಸ್ಟ್ ಪಂಪ ಆಣಗಳ ಅಂಚೆನೆ ಪನ್ಪ ಇಂಗ್ಲು ತುಲ ಬಲೆ ನಿಕ್ ಈತ ಪೊರ್ತ ಈ ಬಿಂದ ಸಿತ್ತಿನಿ ಅಪ್ಪೆಮ್ಮೆ ನಿಕ್ ಬೊಕ್ಕದ ಆತ ಈತ ಈ ಮದ್ಮೆ ಅದೊಂಜಿ ದಾಂಪತ್ಯ ಜೀವನ ಒಂಜಿ ಸಂಸಾರಿ ಆಪ ನಿಕ್ ಮಸ್ತ್ ಜವಾಬ್ದಾರಿ ಉಂಡು ಅಪ್ಪೆಮ್ಮ ನಿಕ್ ಭಾರಿ ಇಂಪಾರ್ಟೆಂಟ್ ಅಕ್ಲ್ಬೋಡು ಐತ ದಿನ ನಂಬದು ಬತ್ತಿನ ಪೊಣ್ಣಗಲ ಈ ಜವಾಬ್ದಾರಿ ಉಂಡು ಅವಿನ ಸಂಬಳ ನಿಕ್ ಭಾರಿ ನಿಕ್ ಜವಾಬ್ದಾರಿ ಉಂಡು ಅಯ್ನು ಮಾತ್ರ ನಿಭಾಯಿಸೋಡು ಇಂಚ ನಿಭಾಯಿಸೋಡು ಮತ್ತು ಒಂಜಿ ಪಂಡದು ಅವಾಗ ಹಾಗೆಲ್ಲ ಒಂಜಿ ಬೇತೆ ಮಾಡಿಡು ಅವೇ ಕೆನೊಂದು ಉಪಯೋಗಗಳು ಅವು ಅಟ್ಲೀಸ್ಟ್ ಒಂಜಿ 10% ಅಲ್ಲಿ ಕೇಂದ್ರ ಮನಸ್ಸು ಹೊರಿಂಡ ಸಂಸಾರ ಎಡ್ಡೆ ಎಡುಪುಂಡು ಖಂಡಿತ ಇಜಂಡ ಭಟ್ರು ಪನೊಂದು ಪೇರು ಮಂತ್ರ ಪನೊಂದು ಪೇರು ಆರ್ಲ ಭಟ್ರು ಕೆಲ ಪನ್ಪೇರು ಇತ್ತ ಬತ್ತ ಭಟ್ರ ಮದ್ನದೆ ಮೊದಲೇ ಕತ್ತು ಬೊಕ್ಕ ಬುಚ್ಚಿ ಕೊರ್ನ ಪನ್ಪೇರು ಅವು ಮತ್ತೆ ಒಲ್ಲು ಪೂಜೆ ಮಕ್ಕಳ ಮಾಡಿ ಬೇತೇನೆ ಪುಂಡು ಅವು ಎನ್ನ ಪೂ ಸೆಂಚ ಬತ್ತಂಡು ಇಂಚಂಡ ನಮ್ಮ ಎನ್ನ ಮೇಕಪ್ ಹಾಲಾಂಡು ಹೆಂಗೆ ಬೇಕಾರಂಡು ಎನ್ನ ಡ್ಯಾನ್ಸ್ ಹೆಂಚ ಪೋಸ್ ಆತಂಡು ಅವು ಎತ್ತಂದೆ ಮುಂದೆ ಪೂ ಪೂಜೆ ಮಾಡಿಡು ಸೊ ಅದು ಎಂಚ ಫೇಲಿಯರ್ಸ್ ಅತ್ತೆ ಮೋಸ್ಟ್ ಆಫ್ ದ ಮ್ಯಾರೇಜಸ್ ಫೇಲಿಯರ್ ಡೈವರ್ಸ್ ಒಂದೇ ಸೊ ನೀನು ಫಾಲೋ ಮಾಡ್ತೀರ ಅಟ್ಲೀಸ್ಟ್ ದೇ ವಿಲ್ ರಿಮೇನ್ ಅವು ಈಗ ಸ್ಟಾರ್ಟೆಡೇ ಬರೋಡು ಅವು ಇಲ್ಲದಕ್ಲ ಇಲ್ಲದಂಗೆ ಬಾಕಿದಕ್ಲ ಐತೆ ಪನ್ಪಿನ ಬಾಕಿದಕ್ಲಿ ಅಕ್ಲಂಚ ಮಲ್ಲ ನಮ್ಮ ಇಂಚ ಮಲ್ಪಿರೋದು ನಕ್ಲೆ ಗೊತ್ತು ನಮ್ಮ ತು ಪೂಜಾ ಇಸೇ ನಾವು ಪಾಯಿಂಟೆಡ್ ಮಲ್ಪರೆ ಭಾರಿ ಈಸಿ ಆ ಇಂಚ ಮಲ್ತೆ ಇಂಚ ಮಲ್ತೀರ ಅಕ್ಲ ಆಲಂಚ ಮಲ್ತಲೆಂದು ನಮ್ಮನ್ನ ತೂಪು ನಮ್ಮ ಕರೆಕ್ಟ್ ಮಲ್ಪು ಇದು ಮೊಬೈಲ್ ಲೆಕ್ಕನೆ ಜೋಕುಲು ಉಂಟು ಮೊಬೈಲ್ ಜೋಕುಲು ಅಕ್ಕಲು ತೂಪೇರು ಮುಕ್ಕಲು ತೂಪೇರಿಂದ ಮುಕ್ಕಲು ಪೋಯಿ ತೂಪೇರ ಅಜ್ಜಂದು ಗೊತ್ತು ಜೋಕುಲು ತೂದು ಕಲ್ಪನತೆ ಅದೇ ಅಕ್ಲು ಪಂಡದ ಕೆಲ್ಲು ಜೋಕುಲು ಏರ್ಲ ಪಂಡದ ಬುದ್ಧಿ ಬರ್ಪಿ ಮಾರಿ ಕಡಿಮೆ ತೂದು ಅಕ್ಲೆ ಕಲ್ಪುನು ಸೊ ಅಕ್ಲು ತೂನೇನೆ ಮಲ್ಪುನತ್ತೆ ಅಕ್ಲು ಸೊ ಅಕ್ಲು ಅಡ್ಜಸ್ಟ್ ಆಡತ್ತಂದೆ ಅಕ್ಲು ಕರೆಕ್ಟ್ ಆದ ಬೊಕ್ಕ ಜೋಕುಲನ್ ಕರೆಕ್ಟ್ ಮಲ್ಪಡತ್ತಂದೆ ಜೋಕುಲ ನಿಕ್ಕಲು ಕರೆಕ್ಟ್ ಅಲ್ಲಿ ಪಂಡ ಜೋಕುಲಿಗೆ ಏನು ಜೇರಿ ಒಬ್ಬ ಏನು ಸಜೆಷನ್ ಮಂಡ ಒಂಜಿ ಆ ಓಲ್ಡ್ ಕನ್ಸೆಪ್ಟ್ ಅಂತ ದೀವನ್ಲಿ ಒಂಜಿ ನಮ್ಮ ದುಂಬುಡಿ ನಡತ ಮತ್ತಿನ ಎಡ್ಡೆ ತನ ಉಂಡು ನಂಗೆ ಐಟೆ ಗೊತ್ತಾಪುಂಡು ಎಡ್ಡೆ ಸಂಸಾರ ಮಲ್ಪಡಾಂಡ ಎಡ್ಡೆ ಜೋಕುಲನ್ನು ಪಡೆಯೋಡಾಂಡ ಒಂದು ಮಾತವ ಅಗತ್ಯ ಉಂಡು ಅವಿನಂತೆ ಫಾಲೋ ಮಲ್ಪಲೆ ಬಂದು ಎಂಕಲ್ನ ಒಂಜಿ ಕಳಕಳಿದ ಒಂಜಿದೆ ವಿನಂತಿ ಮಾತಾಡಲ್ಲ ಮಸ್ತ್ ಥ್ಯಾಂಕ್ಸ್ ಇದಕ್ಕೆ ಹೆಂಗ ಎನ್ನ ಲೆಪ್ಪುಗು ಹೋಗೊಂದು ಬರ್ತಾರೆ ಸೊ ಇದು ಪೊರ್ತು ಪಾತೇರಿಯ ಉಡಲ್ದಿಂಜಿನ ಮಸ್ತ್ ಸೊಲ್ಮೇಲಿದೆ ಈಗ ಸೊ ನನ್ನ ದುಂಬುದ ಇರ್ನ ಜರ್ನಿ ಬಾರಿ ಪೊರ್ಲುಡು ಪೋವಡು ಸೊ ಪ್ರೆಸೆಂಟ್ಲಿ ಇತ್ತ ಈಡ್ ಬ್ಲೈಂಡ್ ಸೀರಿಯಲ್ ಕಂಪನಿ ರನ್ ಒನ್ ಆಟೋಮೇಷನ್ ಉಂಡು ಐಕ್ಲ ಮಾತೆಲ್ಲ ಬಾರಿ ಎಡ್ಡೆ ಪುದರ್ ಕರೆದೇರು ಎಂಕಲ ಮಗೆ ಶರತ್ ಎಡ್ಡೆ ನಿಯತ್ತುಡು ಎಡ್ಡೆ ಪುದರ್ ಉಂಡು ನಿಕಲ ಮಾತ ಸಹಕಾರ ಕೊರಡು ಪಣ್ಣದು ಇದೆ ನೆತ್ತ ಮಾಧ್ಯಮದ ಮುಖಾಂತರ ನಿಕಲದಕ್ಕೆ ಏನೊಂದುಲ್ಲೆ ಅಂಚೆನೆ ಎಂಕಲ ಒಂದು ಅವಕಾಶ ಕೊರನೇಕ್ ಲೆತ್ತದು ದೇರ್ ಮಾತ ಎಂಕಲ್ನ ದುಮ್ಮದ ಎಕ್ಸ್ಪೀರಿಯನ್ಸ್ ಇತ್ತಿನ ಕೂಡ ಎಂಕಲ ಕೇನ್ ನಕ್ಲು ಬಾರಿ ಕಡಿಮೆ ಎಂಕಲ ಪಂಡ್ರೆ ಮಸ್ತ್ ಪುಂಡು ಕೇರ್ನ ಪೇಷಂಟ್ಸ್ ಎರೆಗಲು ಪೂಜಿ ಸೊ ಎಂಕಲ ಅಂಚೆನೆ ಅವೇನು ಮಾತ ಎಂಕಲನೊಟ್ಟಿಗೆ ಉಲಾಯದಿದು ಇಂಚ ಒಂಜಿ ಆಪರ್ಚುನಿಟಿ ಬತ್ತಂಡ ಎಂಕಲ್ ಎಕ್ಸ್ಪೀರಿಯನ್ಸ್ ನೆಟ್ಲಿಗೆ ನನ್ನವರಿಗೆ ತೆರ್ಪಾವ್ ಲೆಕ್ಕ ಒಂಜಿ ಅವಕಾಶ ತಿಕ್ಕೊಂಡು ಅಪ್ಪಕಂಡು ಪೂರ ಬರ್ಪುಂಡು ಇದ್ರ ಕೇಂದ್ರ ಮಾತ್ರ ಎಂಕ್ಲಿ ಇತ್ತು ಪೊರ್ಲು ಕೇಂದ್ರ ಪಂಡ್ರೆ ಒಂಜಿ ಲಿಂಕ್ ಬತ್ತದೆಲ್ಲ ನಲ್ಲ ಮಸ್ತುಂಡು ಪನ್ಪುಂಡ ಕೇಂದ್ರ ಟೈಮ್ ಲೈಪುಜಿ ಆಡ ಕೇಂದ್ರ ಪುಂಡ ಪಂಡ್ರೆ ಮಸ್ತ್ ಬಿಡಿ ಇದು ಓಲ್ಡ್ ಏಜ್ ಹೋಮು ಪೋರ್ಡ ಇರು ಅಕ್ಲೆ ದಾಲ ಕಾಸು ಬಿಡ್ಚಿ ಮನಸ್ಸು ಬಿಡ್ಚಿ ದಾಲ ಬಿಡ್ಚಿ ಈ ಅಲ್ಪ ಕುಳ್ದು ಕಾಲ ಅಕ್ಕಲ ಒಂಜಿ ಎಕ್ಸ್ಪೀರಿಯನ್ಸ್ ಕೇಂದ್ರ ಅಕ್ಲೆ ಐತಾತ ಮಲ್ಲ ಸಂತೋಷ ಇದೆ ಇಜ್ಜಿ ಸೊ ಅಂಚೆನೆ ಎಂಕ್ಲೆಲ್ಲ ಒಂಜಿ ಇಂಚಿನ ಒಂಜಿ ಅವಕಾಶ ಕೊರಿಯರು ಮಸ್ತ್ ಎನ್ನ ಮಿಷನ್ ಪಂಡ್ರೆ ಇಂಕೊ ಪೂರ ಕೆಲವು ರೀಕಲೆಕ್ಟ್ ಆದ ಪಂಡ್ರೆ ಪೆಲ್ಲ ಐಕೆ ಮಸ್ತ್ ಇರೆಲ್ಲ ಇರ್ನ ಈ ಸಂಸ್ಥೆಗಳ ಮಸ್ತ್ ಧನ್ಯವಾದ ನರಲ್ಲ ಇಂಚೆನೆ ಯಾಕಂದ್ರೆ ಎಲ್ಲ ಇತ್ತು ನಕ್ಲೆಲ್ಲ ಇಂಚೆ ಎಕ್ಸ್ಪೋಸ್ ಮಲ್ಪಲಿ ಅನ್ನದು ಕೇಂದು ಕೊಡೋರ ಧನ್ಯವಾದ ಮಾತಿಲ್ಲ ತೂವಿನಕ್ಲೆಗಳ ಮಾತ್ರ ಧನ್ಯವಾದ ಪಂಡದು ಥ್ಯಾಂಕ್ಸ್ ಸೊಲ್ಮೇಲು ಬಂದುಲೆ ನನ್ನ ದುಂಬುದ ದಿನಟು ರಂಗಭೂಮಿ ಅಂಚೆನೆ ಯಕ್ಷಗಾನದ ಮಿನ್ಕ್ ದಿನ ಕಲಾವಿದರು ನಿಕ್ಲೆನ ದುಂಬು ದಿಕ್ಕಿಡು ಬರ್ರೆ ಇಲ್ಲೇರು ಆತನೆಟ್ಟ ನಿರೀಕ್ಷೆ ಇಡುಪಲೆ ಸೊಲ್ಮೇಲು.